ಬರೋಣ ఓ జిగ్గక్క దాదా జిగ్గయ్య ఇనియే ఫస్ట్ ಅಂದರ ಲೈವ್ ಅದ ಇಂತ ಪುರ ಇಲ್ಲಡ ಪಾಡ್ನ ಇಲ್ಲಡ ಎಡ್ಡೆ ಚೂಡಿದಾರ ಪುರ ಇಲ್ಲಗೆ ಸುಮಾರು ಜನ ಪನ್ಪೆರೆ ಕಾಲ್ ಮಂತದ್ದು ಈ ನೈಟಿ ಪಾರ್ದು ಲೈವ್ ಡ್ಯಾನ್ಸ್ ఒక ಶಾರ್ಟ್ ವಿಡಿಯೋ ಪೂರ ಮಲ್ಪೊರ್ಚಿ ಅಂಚ ಬಂದು ಪನ್ಪೆರೆ ಗೊತ್ತದ ಐಕ್ ಇತ್ತ ಪೂರದೆ ಡ್ರೆಸ್ ಪೂರ ಇಂಚಿ ಬಿದೈ ಬರಡು ಬರಡು ಬಿದೈ ಇಂದು ಅದೇ ಉಮೇಶ ದೀಪ ಕಾಡೆಯ ಉಮೇಶ ಲೈವ್ ಪೋತೀನಿ ಶೋಭಾ ಬೆಜ್ಜೆ ಅವು ಗರಗರ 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 ತಿರ್ಗುನು ತಿರ್ಗದು ಯಾನು ಪಂಡದು ಬತ್ತೆ ಆಯ್ ತಿರ್ಗೊಂದಿಲ್ಲ ಹೆಂಗೆ ಕಾಪು ಅಂತಾರೆ ಕಾಪೆರ ಅಂದು ಲೈಕ್ ಡನ್ ರಡ್ನೇತ ಅಜ್ಜಿ ಒಂಜಿ ಬತ್ತದ ಎದಾಲಕ್ಕೇನು ಉಮೇಶ ಓಲ್ಲ ಪಂಡದು ದೂರ ಪೋತೀನಿ ಉಮೇಶ ಕೊಕ್ಕ ಕೋರಿ ಕೋರಿ ನೂರಾರು ಹೂಗಳಿದ್ದರು ನಂದ ಬೇರೆ ಅವು ಒಂಜಿ ಸೈಪುನಲ ಇಜ್ಜತ ಪಾಪಯೇ ಅಂಜ ಬಂಡ್ರೆ ಬಲ್ಲಿ ಅತ್ತು ಗ್ರೀನ್ ಗ್ರೀನ್ ಮಸಾಲ ಪಾಪ ಅಜ್ಜಿ ಅಂದು ಬಾರಿ ಪಾಪ ಅಜ್ಜಿ ಜನನಿಗೆ ಇರ್ಪುಂಡು ಮಾರಿ ಪರಬು ಇತ್ತ ತೂಡ ಪಾರು ಬರ್ಪುಂಡು ಮಾತ್ರ ಪರಬು ಪಾರು ಬರ್ಪುಂಡು ಇತ್ತೆ ಪಾರು ಬರ್ತದು ಉಮಿ ಬಂದ್ಪುಂಡು ದಾನ ಉಮೇಶ ನೆಟ್ವರ್ಕ್ ತಿಕ್ಕುಜ ಉಮೇಶಗ ಅಜ್ಜಿ ಇತ್ತೆ ಬಿಜಿ ಅಂದ ಅಜ್ಜಿ ಇತ್ತೆ ಬಿಜಿ ಉಮೇಶಗ ನೆಟ್ವರ್ಕ್ ತಿಕ್ಕುಜ ಅವಳು ನೂರಾರು ಹೂಗಳಿದ್ದರು ನೀಂದ ಬೇರೆ ಅಜ್ಜಿ ಇತ್ತ ಬಿಜಿಗೆ ಅಂದು ಓಲೆರು ಮಾತಾಕಲ್ಲ ಹೆಂಗ್ ನೆಟ್ವರ್ಕ್ ಇಜ್ಜಿ ಭಯಂಕರ ಮಾರೆ ಮಧ್ಯಾಹ್ನ ಒಂಜಿ ಅನ್ ಲೈವ್ ಬತ್ತೆ ಮಾರೆ ಪಾತೆರ ಈ ಜನ ಇಜ್ಜಿ ಬಾರಿ ಬಿಸಿ ಆತ ಏನ ಲೈವ್ ಬರ್ರೆಗ್ಲ ಏರು ಮಾರಟೆ ಜನ ಒಪ್ಪುನ್ ಜಾಸ್ತಿ ಜನನೇ ಇಜ್ಜಿ ದಾದನ ಹಿಂಗ ಬಂಡೆ ಬರು ಬಿಂಗಿರಿ ಹೇಳ್ರು ಏರ್ಲಿಜ್ಜಿನ ಉಂತುಲೇ ಬರ್ಪೇರ್ ಏಪ ಅಜ್ಜಿ ನನ್ನಲ್ಲ ಮಲ್ತೊಂದೆ ಉಂಡ ದಾದೇನು ಅವ ಅಜ್ಜಿಡಕ್ಕೆ ನೋಡು ಬಂಗಾರ ರೈಸ್ ಇದು ಒಂದು ಬಂಗಾರ ಶೋಭಾ ಇದು ಬಂಗಾರ ಅಲ್ಲವಾ ನಾನು ಬಂಗಾರ ಹಾಕ್ಲಿಕ್ಕೆ ಟೈಮ್ ಆಗಲಿಲ್ಲ ಎನ್ನ ಟೈಮ್ ಆತಿಜಿ ಬಂಗಾರ ಬಾಟ್ನ ದೇಪ ಎತ್ತನು ದೇವಿ ಎತ್ತವೇ ಇರ್ತುಕ ಅಪ್ಪಗಯ್ಯ ಪಾಡ್ಗ ದಿತ್ತೆ ಇಚ್ಚಿ ಅಜ್ಜಿ ಲವ್ ಯುಗೆ ಪಾಪ ಮಾರ ఎండా ఎక్కడ బయదెళ్ళాలి ಫೋನಾಗ ಬಂಗಾರ ಪಾಡ್ವೇರಾ ಉಮೇಶ ಫೋನಾಗ ಏರನ್ನ ಬಂಗಾರ ಪಾಡ್ವೇರಾ ಇಜ್ಜತ ಫೋನಾಗ ಬಂಗಾರ ಪಾಡು ಚೇರು ಫೋನಾಗ ಪಾಡು ನೀ ಬೇತೇರಿ ಟುಗೆದರ್ ಇತ್ತು ನಂದು ಟುಗೆದರ್ ಇತ್ತು ನಾನು ತೂದು ಬಕ್ಕ ಪೋಯಾನು ಪಾಡ್ರೆ ಮೆಸೇಜ್ ಪಾಡ್ರೆ ಮಧ್ಯಾಹ್ನ ಪೋದಿತ್ತೆ ವರಾಯನು ಪಂದಿತ್ತೆ ಅಲ್ಲ ಇಲ್ಲ ಮನ್ಪುಲ ಅಂದು ಜ್ಞಾ ಮನ್ಪೆ ಪಂದಿತ್ತೆ ಟುಗೆದರ್ ಉಲ್ಲಲ್ ಅರ್ಜುನ್ ಟೈಗರ್ ಉಲ್ಲಲ್ ಅರುಣ್ ಬ್ಯಾಕ್
ಅಂಚನೆ ಒಂಜಿ ಲೈಕ್ ಕೊರ್ಲೆ, ಒಂಜಿ ಲೈಕ್ ಪಾಡ್ವೇರು ಆಂಡ పొత్తన్నగా తెప్పారు పొత్తన్నగా తెప్పారు దయపడిన ధర్మగత పోపును సంತೆ అంಡ కరంచు ಇಂದು ಸಂತೆ ಅತ್ತಾತ ಇನಿ ಮೊಲು ಅಲ್ಲ ಬುಧದ ವನಿತ ಬರ್ಪಿಸಿ ಬರ್ದಾರು ಏಕ ಇಚ್ಚೇರಿ ಜನ ಜನ ಬಾಯಂಗ ಅವನು ಕರ್ಮ ಮೆಂಡು ವೆಚ್ಚ ರಾಮಣ್ಣ ಹಾಯ್ ಲೈಕ್ ಕೊಡಿ ಆಯ್ತಾ ರಾಮಣ್ಣ ಅವರೇ ಒಂದು ಲೈಕ್ ಕೊಡಿ ವನಿತಕ್ಕ ಮಿಸ್ಸಿಂಗ್ ನೀನು ಇಜ್ಜಿ ಬಂತಲ್ಲತ ಅಯ್ಯೋ ಲೈಕ್ ಕೊಡಿ ಮಾರೆ ರಾಮಣ್ಣ ಪ್ಲೀಸ್ ಒಂದು ಲೈಕ್ ಉಲ್ಲಲ್ಲ ಅರುಣ್ ಕುಡ ಪಿಲಿ ಅರುಣ್ ಬ್ಯಾಕ್ ಆಂಡ್ ಮಾರ್ರೆ ಆಂಡ್ ಲೈಕ್ ಕೊರ್ಲೆ ಮಾರ್ರೆ ಇರ್ನ ಪಿಲಿ ಬರಡ್ ಲೈಕ್ ಕೊರ್ಲೆ ಈ ಉಲ್ಲಾಲಾರು ನಿತ್ತು ನೆಂಗೆ ಕೊಂಚ ಧೈರ್ಯ ಮಾರ ಎಂಕಲೆ ಕೊಂಚಿ ಪಲೆಯನ ಮೆಗ್ಗೆನ ಇತ್ತಿಲ್ಲಕ್ಕ ಏರ್ಲ ಬ್ಯಾಡ್ ಕಮೆಂಟ್ ಪಾಡ್ಡ ಅಪ್ಪಗನೆ ನೆರಡು ತಿಕ್ಕುಡು ಕೋಡೆ ಬೈದೊಡು ಮಾರ್ರೆ ಹಾಯ್ ನಮಸ್ತೆ ಅಕ್ಕ ಗೀತಾ ಗೀತಾ ಕಾನಾಯಡಿ ಎಂಥದ್ದು ಲೈಕ್ ಮಾಡಿ ಆಯ್ತಾ ಹಾಗೆ ಚಾನಲ್ ಸಬ್ಸ್ಕ್ರೈಬ್ ಆಗಲಿ ಅದರ ಸಬ್ಸ್ಕ್ರೈಬ್ ಆಗಿ ಗೀತಾಗ ಪಿನ್ ಮಲ್ತದ್ದು ಬ್ಲೂ ಕೊರ್ಲೆ ಇಂಬೇರೆಗ ಗೀತಾ ಚಾನಲ್ ಉಂಟಾ ನಿಮಗೆ ತುಳುಬಾರ್ಪುಂಡ ಕನ್ಯಾಡಿ ಅವು ಎಂಚಿ ಕನ್ಯಾಡಿಯಾ అందక ఓకే ఓకే బ్లూ కొరి ఏవేర్న ఏతుండిర్న ಚಾನಲ್ ಸಬ್ ಏತುಂಡು ನೆಡಿ ಉಜ್ಜಿರೆಗಿದ್ದು ಕನ್ನಡ ಉಜ್ಜಿರೆನಾ ಅಕ್ಕ ಎನ್ನಡ ಕತ್ತಿ ಉಂಡು ಪಲ್ನೆಕ್ಕ ಕತ್ತಿ ಅಂಚೆ ನಿಪ್ಪಾಡು ಬೀಜ ಹೊಡ್ಚಿ ಯಾನ್ ಪನ್ಪೆ ಅದಗದೆತ್ತಿ ಬೀಜ ನಾನು ಕೆಲವು ಈ ಭಾಷೆಗೆಟ್ಟಿನ ಈ ಮಾನ ಮರ್ಯಾದಿಜ್ಜ ಅಂದರೆ ಕೆಲವು ಬ್ಯಾಡ್ ಕಮೆಂಟ್ ಪಾಡುವೇರು ಅದಾಗ ಕತ್ತಿ ಬೀಜ ಅಂಡು ಅಂದಕ್ಕ ಓ ಆತಿಂಡಾ ಓಕೆ ಓಕೆ ಏರಾಂಡಲ ಮೂಲ ಪಿನ್ ಯಾನ್ ಪಿನ್ ಮನ್ಪೇನು ತೂಕ ಒಂಜಿ ಏರಾಂಡ್ಲ ಬತ್ತದು ಕನೆಕ್ಟ್ ಆಪ್ ನಕುಲಾಲೆ ಶೋಭ ಕನೆಕ್ಟ್ ಆಲ ಆಲ್ಲ ಗೀತಲ ಕನೆಕ್ಟ್ ಆಪೇರಿ ಎನ್ನ ಊರ್ದ ಕೈತಲಿಪ್ಪುನ ಓ ಅಂದ ಕೈತಲಿಪ್ಪುನವಾ ಓಕೆ ಮೂಲ್ ಪಿನ್ ಐಡಿ ಕೊರ್ತೆ ಒಂಚೂರು ಕನೆಕ್ಟ್ ಆಲೆ ಇರೇಗ ಬ್ಯಾಡ್ ಕಮೆಂಟ್ ಪಾಡ್ಡ ಪಲ್ಲೆಕ ಪನ್ಪೆ ಕೋಡೆ ಬೈದೊಡು ಮಾರೆ ಕೋಡೆ ಒರಿ ಬತ್ತಿ ಅದನ್ನ ಪೆದಂ ಪಾತಿರುಂದ ಎಂದೆ ತಕ್ಕ ದಾಂಡಿ ಅನ್ ಓಕೆ ಅಕ್ಕ ಥ್ಯಾಂಕ್ ಯು ಎನ್ನೆಕ್ಲ ಕನೆಕ್ಟ್ ಆಲೆ ಕನೆಕ್ಟ್ ಆದು ಒಂಚಿ ಎಂಕ್ ಕಮೆಂಟ್ ಪಾಡ್ಲೆ ಓ ಅಂಡಲ ವೀಡಿಯೋಗು ಕಮೆಂಟ್ ಪಾಡ್ಲೆ ಯಾನ್ ಲೈವ್ ಮುಗಿಬಕ್ಕ ಕಮೆಂಟ್ ತೂದು ಇರಿಗೆ ಯಾನು ಸಬ್ ಮಲ್ಪ ಯಾನ್ ಲೈವ್ ಎನ್ನ ಲೆಕ್ಕಲು ಸಬ್ ಕೊರ್ಪೇರಿ ಬೇತೆ ಕಮೆಂಟ್ ಪಿನ್ ಕೊರ್ಲ ಪೊಂಜವೆ ಅರ್ನ ಏನಕ್ಕಿಯ ದಾಲಾಪಜಿ 127 ಮೌನ ಬರ್ಪಲಿತ್ತೆ ಬರಡು ಏ ಶೋಭಾ ನೆಕ್ ಕನೆಕ್ಟ್ ಅಲ್ಲಯ್ಯ ಗೀತಾಗ 127 ಪುನ್ಗೆ ಈ ಅಂಜಾಲ ಅಡಿಗೆ 128 ಆಪುಂಡು ಬೊಕ ಅಡಿಗೆ ಆ ಒಂದು ಪೋಪುಂಡು ಏರಾಂಡಲ ಕಮೆಂಟ್ ಮಂತ್ರ ರಿಟರ್ನ್ ಮನ್ಪೇರು ಪಿನ್ ಐಡಿ ಕನೆಕ್ಟ್ ಅಲ್ಲಿ ಏರ್ಲ ಬೈಚೇರಿ ಜರ ಮಂತ್ ದೊಡ್ಡಿತ್ತು ಬರ್ಪೇರಪ್ಪು ನಾಗರಾಜ್ ಪೂಜಾರಿ ಅಕ್ಕ ಲೈಕ್ ಡನ್ ಥ್ಯಾಂಕ್ ಯು ನಾಗರಾಜ್ ಪೂಜಾರಿ ಬರ್ತೀರಿ ಹಾಯ್ ನಮಸ್ತೆ ಬ್ಯಾಡ್ ಕಮೆಂಟ್ ದ ಬಾಯಿಗೆ ಬೀಗ ಪಾಡ್ಯಾರ ಯಾನುಲ್ಲೆ ಓ ಪುಡುಜವೆ ಅಗತ್ಯಗಿಜ್ಜರ್ ಮಾರ ನೀವು ಯಾನೀತ್ ಖಾತೆ ಆತ ಕೋಡಂಜಿ ತತ್ತತ್ನೇ ಇರ್ತೇನೆ ಮಾತ್ರ ಅಕ್ಕ ಗುಡ್ ಮಾರ್ನಿಂಗ್ ನಾಗರಾಜ್ ಗುಡ್ ಮಾರ್ನಿಂಗ್ ಐರಿಗ ಅಕ್ಕ ಈರು ಹೇರ್ ಸ್ಟೈಲ್ ಮಲ್ಪುಲೆಕ್ಕ ಹೇರ್ ಸ್ಟ್ರೈಟಾ ಎಡ್ಡೆ ತೋಚಿ ಎಂಕುಂದು ಎಪೊರ್ಲು ತೋಜು ನಾಂದು ಎಂಕುಂದು ಎಪೊರ್ಲ ಅಂದು
ಹೇರ್ ಸ್ಟ್ರೈಟ್ ಬುರ್ಚಾ ಅಂತ ಹೋಜು ಈರು ತೂಪರ ಸೌಮ್ಯರ್ನ ಬ್ಲಾಗು ಹೊರ ತೂತೆ ಹೊರ ಪೋ ತೂತೆ ಏ ಈ ಕಡೆ ಬುಡ್ದಿನಾತ ಕಾಸು ತಿಕ್ಕಂಡು ಬಂಡದು ಕಾಸು ತಿಕ್ಕಂಡು ಬಂಡದು ಕಡೆ ಬುಡ್ದಿತ್ತ ಅವೇತಾ ಇವರ ಹೆಂಗ್ ಕಡಪುರ್ನ ಗೊತ್ತುಂಡಾ ಗೀತಾ ಐಡಿ ಇತ್ತೇನೆ ರಿಟರ್ನ್ ಕೊರಡ್ಚಿ ಎಲ್ಲ ಕೊರ್ಲೆ ಹಾಂ ಹಾಂ ಅಕ್ಕ ಬೇಡ ಓಕೆ ಎಂತ ಬೇಡ ಲೈಕ್ ಕೊಡ್ಡ ದಾದಿ ಗೊತ್ತುಂಡೆ ದಾದನ ಪಂಡ್ರೆ ಶೋಭಾ ಯಾನು ಈ ಹೆಂಗ್ ಹೊರ ಹಿಂಗೆ ಕಡಪುರ್ದ ಗೊತ್ತುಂಡಾ ಒಂಜಿ ಚಾನಲ್ ಉಂಡು ವನಿತಕ್ಕ ಮಿಸ್ಯು ಅಕ್ಕ ಬೇಡ ಅಕ್ಕ ಓಕೆ ಮಿಸ್ ದಾದ ಗೊತ್ತು ಇವರ ಹೆಂಗೆ ಕಡುಪುರ್ನಿ ಅರೆ ಕಾಸು ಬತ್ತಿನಿಗೆ ಪೊಸತ್ ಬಂದಿದೆ ಹಿಂಗೆ ಒಂದು ಚಾನಲ್ ಕಡುಪುರಿ ಲಿಂಕ್ ಅವೇ ಚಾನಲ್ ತೂಂದಿತ್ತೆ ಅಂತ ತೂಪುಚಿ ಯಾನು ಮೆಸೇಜ್ ಬಾರ್ದಿತ್ತೆ ಕನೆಕ್ಟ್ ಆಯ ಪಾಡ್ಲಿಂದ ಈಗ ರಿಟರ್ನ್ ಇಚ್ಚಿಗೆ ತಕ್ಕದು ಹಾಂ ಮಂದಿಜೇರು ಅಕ್ಕಲು ಮಲ ಮಲ್ಲ ಹಾಕಲತ್ತ ಅಂಚ ಮಂತನಲ್ಲ ಮನ್ಪುಜೇರು ಅಕ್ಲಿಗೆ ಏತ ಜನ ಬರ್ಪೇರು ಪಂಡ್ ಬಕ ಯಾನು ಪೋದು ಅನ್ಸಪ್ ಮಂತೆ ನಮಕ್ ತಿಕ್ಕುಜಿಗೆ ಬಗ ನಮ್ಮದೇ ಸಪ್ಪಾರ್ದು ಕುಲೋಡು ಮರ್ಲ ತೂತೆ ಹೊರ ಬರ್ತದೆ ಅದಿತ್ತು ಪಲಾಯನ ಅವಲ ತೂತೆ ಕಾಸು ಮಾತ ಬರ್ಪಿನ ಪೂರ ತೂತೆ ಅದು ಅವಿ ಅಕ್ಕ ಬಾಬಾ ಒಲ್ಲೆರು ಟಿವಿ ತೂಪುನಿ ಓಲ್ಯೆ ಪೆಟ್ಟು ತಲ್ವಾರಾಡು ಉಲ್ಲಲಾರು ಉಂಡು ತಲ್ವಾರು ಎಂಡ ಪಂಡೇರು ಕೋಡೆ ಯಾಕಂಡು ಎಂಡ ತಲ್ವಾರು ಉಂಡು ಬೀಜವೇ ಪಂಡದು ಐಗೆ ಆ ಪಂಡ ಇತ್ತೆ ಬರ್ಚಿ ಬ್ಯಾಡ್ ಕಮೆಂಟ್ ಪಂಡ ಅಲ್ಲ ಅರ್ಸಿಡೆಲ್ಲ ತಲ್ವಾರು ಉಂಡು ಎಂಡಲುಂಡು ತಲ್ವಾರು ಮಲ್ಲ ಗೀತಾ ನಾಯ್ ಏ ಮೂಲ ಗೀತಾ ಪಂಡು ಕನೆಕ್ಟ್ ಆಲೆ ಮಾರೆ ಕನೆಕ್ಟ್ ಆಪೇರು ಪಿನ್ನೈಡಿ ಕನೆಕ್ಟ್ ಆಲೆ ಅರ್ಶಿಗೆ ಅಕ್ಕ ಬಾಯ್ ಹುಷಾರು ಓಕೆ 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 ನಾಗರಾಜ್ ಗೀತಕ್ಕ ಉಲ್ಲೇರಿಯೇ ನಿಮ್ಮದು ಹಾಂ ಗೀತಕ್ಕ ಉಜ್ಜಿರೆಯಾ ನಿಮ್ಮದು ಮಾತಾಡಿ ಗೀತಕ್ಕ ಮಾತಾಡಿ ಶೋಭಕ್ಕ ಗೀತಕ್ಕ ಗೀತಾ ಮಾತಾಡಿ ಗೀತಾ ಗೋಪಾಲ್ ಕೃಷ್ಣ ಕೋಟಿಯನಿಗೆ ಹಾಯ್ ಅಣ್ಣ ಬತ್ತರತ್ತೆ ಮಿತ್ತೊಂಜಿ ಒತ್ತಲೆ ಡಬಲ್ ಟ್ಯಾಪ್ ಕೊರ್ಲೆ ಅರ್ಸಿದಾನೆ ಬೇಗ ಎಂಡ್ ಅಂದು ಉಜಿರೆ ಬರ್ಪ ಪಾತಿರುವರ ಗೀತಕ್ಕ ಗಡಿ ಗಡಿ ಲೆಪ್ಪುಲೆ ಮಾರ್ರೆ ಯಾರು ಉಮೇಶ್ ಅನ್ನದಪ್ಪನಾಗ ಪೋಪೇರು ಗಡಿ ಗಡಿ ಕೂಬಾಡ್ಲೆ ಗೀತಕ್ಕನು ಐಕೆಲ್ಲ ಎತ್ತೀನಿ ನಾನು ಗೀತಾ ಪಾತೇರಿ ಗೀತಕ್ಕ ಬಂಡದು ಕನ್ಯಾಡಿ 11 ದಾದ 11 ಲೈಕ್ ಡನ್ ಭಾರತಿ ಅಕ್ಕ ಥ್ಯಾಂಕ್ ಯು ಗೋಪಾಲ್ ಕೃಷ್ಣ ಕೋಟಿ ಅಂದ್ರೆ ಎಂಕ್ ಕಾಂಡೇರ್ದಿಂಚಿ ಲೈವ್ ಮಲ್ತು ಬೋಡಿಂಡು ಬೋಡಬಕ ಅತ್ತ ಬಾರದೆ ಟೈಮಿಂಗ್ ಇದಿಲ್ಲ ಅಶಿ ಟೈಮಿಂಗ್ ಇದ್ದಿದ್ದ ಸೆಟ್ ಮಂತದ್ದು ಒಂಜಿ ಪೋಸ್ಟ್ ಪಾರ್ದು ಬಿಡು ಅದಾಗ ಅವೇ ಟೈಮಿಂಗ್ ಬರ್ತನ ಜನಕ್ಕೆ ಲೈಕ್ ಅಂದೆ ಕಾತಂದುಪ್ಪೇರು ಗೊತ್ತನ ಲೈವ್ಗು ಅಂಚ ಮನ್ಪೊಡು ನಮ್ಮ ಯಾಂಕ್ ಬಿಂಗರ್ ವೈ ಎನ್ಮರ ಅಂಚ ಬರೋದುಪ್ಪ ಶೋಭಕ್ಕ ಅಂದೇ ದಾದ ಎಂದ್ರೆ ಇಲ್ಲಲ್ಲ ಹಾಯ್ ಹರ್ಷಿತಾ ಎನ್ನ ಲೈಕ್ ಸುರು ಅಕ್ಕ ಓ ಇರ್ನ ಸುರುತ ಲೈಕಾ ಓಕೆ ಲೈಕ್ ಮಂತಾರೆ ತಂಚೆನೆ ಚಾನಲ್ಗೆ ಒಂದು ಸಬ್ ಮನ್ಪಿ ಚಾನಲ್ ಉಂಡ ಇರಡ ಚಾನಲ್ ಉಂಡೆ ನನ್ನ ಇಜ್ಜ ಹರ್ಷಿ ಯಾನೇನಿ ಐತಾರತೆ ಐಕ್ ಅಂದಿಯ ಎಂಕ ಆಪುಜಿ ವರ್ಷವು ಮಲ್ತು ದೀನು ಒಂದು ಜನ ಬರಡು ಪಂದು ಅಂದು ನಾನು ಬನ್ನೆ ಬನ್ನೆ ನೀನು ನನ್ನ ಎಲ್ಲ ಶೋಭಕ್ಕ ಬಚ್ಚಿದೆ ಇಂಕು ಚೂರು ವರ್ಕ್ ಪೆಂಡಿಂಗ್ ಉಂಡು ಅವೇನು ಒಂಜಿ ಮಲ್ಪುವ ಅತ್ಯಾರ್ಸಿ ಎನ್ನ ಮಗಟ ಪಂಡೆಯ ನಿಂಚೆಂಚ ಹಾಲು ಉಲ್ಲಾಲು ಮುಲ್ಕಿದಾಲು ಯಜಮಾಡಿ ಪಾಟಿ ಬಿದ್ದದಂಚದ ಹರ್ಷಿತ ಪಂಡದು ಹಾಲು ಕಂಪ್ಯೂಟರ್ ಇಲ್ಲಡೆ ಹೋಮ್ ಇಲ್ಲಡೆ ವರ್ಕ್ ಮನ್ಪುನು ಒಂದು ಆಯ್ ಬನ್ಪುನು ಯಾನು ಇಂಚಿನ ಆಯ್ ಕಲ್ದಿನಿ ಎಂದು ಆತ ಇಂಚಿನ ಫೋಟೋಗ್ರಾಫಿದ ಕಲ್ದಿನ ಆತ ಎಂಕೆ ತಿಕ್ಕಿಜಿ ಮಾರಗೆ ಎಂಚ ತಿಕ್ಕಡವು ಕಂಪ್ಯೂಟರ್ ಕುಲೊಂದು ಬೇಲೆ ಮಲ್ಪುನ
ಆಯ್ ಒಂಜಿ ಪೇಪರ್ ಬತ್ತಿನಿಕ್ ಅಪ್ಲಿಕೇಶನ್ ದಾಖಲು ಕಾಲ್ ಮಂತದ್ದು ಫಸ್ಟ್ ಒಂಜರ ಸಾರ ಪಾಡ್ಲೆ ನಿಕ್ಲೆ ಬೇಲುಂಡು ಪಂಡೇರು ಕುಡ್ಲಾಡು ಓಕೆ ಇವೆ ಪಾಡ್ದಾಗ ಪಂಡೇರು ಮೂಜಿ ಸಾರ ಪಾಡ್ಲೆ ಇತ್ತೆ ಇಲ್ಲ ಜನ ಬರ್ಪುಂಡು ಕಂಪ್ಯೂಟರ್ ಮಾತ ಕೊರ್ಪೇರು ಇದು ಅವು ಇಂಚ ಡಾಟಾ ಲಿಂಕ್ ಅದನ್ನ ಮನ್ಪ್ಲೆ ಪಂಡದು ಅವೆಲ್ಲ ಪಾಡಿ ಲಾಸ್ಟ್ಗೆ ಆ ಫೋನ್ ಉಂಡದು ಫೋನ್ ಮಂತ್ ಎಂಕಿ ಏರ್ ಇಜ್ಜ ಗೊತ್ತಿಜ್ಜಿ ಸಾರ್ನ ನಂಬರ್ ಸಾರ್ ಹಾಕಲು 2 ಜನ ಒಂಜಯ್ಯ ಕಣ್ಣನೆ ಬಡಿದ ಕಾಸು ಮನ್ಪುನಕುಲ ಸಾರಿನ ಎತ್ತೀನಿ ಅನ್ನಲೆಗೆ ಎನ್ನ ಅನ್ನೆ ಒಳ್ಳೆರಕ್ಕ ಅನ್ನನ್ನಿ ಏರು ಗೋಪಾಲು ಕೃಷ್ಣ ಕೋಟ್ಯಾನ್ ಎನ್ನ ಅನ್ನೆ ಒಳ್ಳೆರಕ್ಕ ಅನ್ನನ್ನಿ ಈರೇರು ಮಾರದು ಅಕ್ಕ ಯಾನ್ ಪೋಪೆ ಇರೇಗು ಏರಾಂಡಲ ಉಪದ್ರ ಮಲ್ತಂಡ ಎನ್ನಡ ಪಲ್ನೆ ಪೊಂಜೋ ವಾಂಡಲ ಪಲ್ನೆ ಹಾಕಲ್ಲ ಗೆಬ್ಬುದಿ ಕೊರ್ಪೆ ಎಂಗು ಪೊಂಜೋ ಇದ ಮುಟ್ಟ ಏರ್ಲ ದಾಲ ತತ್ತದ ಪಾತೆದು ಜೀರ ಅರುಣ್ ಏರ್ಲ ಪಾತೆದು ಜೀರ ಈರು ಕುಡ್ಲದಾರೆಕ ಯಾನ್ ಕುಡ್ಲ ಪಂಡ ಸುರತ್ ಕಲ್ದುಪ್ಪುನು ಈರಿಗ ರಡ್ಡು ಜೋಕ್ಲೆ ಅಂದಿ ಅರ್ಶಿ ಒಂದು ಗಂಡ ಒಂದೆಣ್ಣು ಏರಿಗರ್ಶಿ ಎಂಕ ತೆಗೆಯನ್ನಿ ಅಕ್ಕ ಓ ಅಕ್ಕ ಯಾನು ಗೊತ್ತಾಯ್ಜಿ ಏರಂದು ಕೋಟ್ಯಾನ್ ಪೇಪರ್ ಪಂಡಕ್ಕೆ ಪೋರೆ ಬಲ್ಲಿ ಮೇಲ್ ಬರ್ಪಿನಕಲ್ಲ ಪೋರೆ ಬಲ್ಲಿ ಅವು ಮಾತ ಲಾಡ್ಪಡ ಅಂದು ಹತ್ತು ಕತ್ತಲೆ ಪನ್ಪೇರು ಅವು ಲೂಟು ದಾತನೆ ನಮ್ಮ ಮಗಟ ಮೂಜರ ಸಾರ ಲೂಟುದು ಗುಳಮ್ಮ ಅಂತೇಳಿ ಅಲ್ಲಿಗೆ ಫೋನ್ ಮಂತ ನೆರ್ತೆ ಅಲ್ಲಿ ಬ್ಲಾಕ್ ಲಿಸ್ಟ್ ಪಾಡ್ದಿತ್ತಲ್ಲ ಅಲ್ಲಿ ಪೇ ಮಂದಿನ ಕಾಸು ತಂದಿತ್ತು ಐಕ್ಲ ನೆರ್ತೆ ಬ್ಯಾವರ್ಸಿ ನಿಕ್ ಕಾಸು ಮನ್ಪಾರೆ ಎಂಕುಲೆ ತೋಜದಿನ ಬೇಲೆಂಡು ಕಂಪ್ಯೂಟರ್ ನಮ್ಮೆ ಕಂತು ಕೊರ್ಪಿನ ನಿನ್ನ ಮಿಂಡೆ ಕಂತು ಕೊರ್ಪಿನ ದಾದ ನಿಕಲ ಸಟ್ಟಿಂಗ ನಿಕಲಿ ಕಾಸಿಜ್ಜ ನೀನೆಕ್ ನಿಕಲಿ ತಿರ್ಗರೆ ಕಾಸಿಜ್ಜಂದ ಓಲೋಲ್ ಕುಲ್ಲರ ಕಾಸಿಜ್ಜ ಪಾರ್ಕ್ ಪೋಯರ ಕಾಸಿಜ್ಜನ್ನೆಕ್ ಎಂಕಲ ಪಾಪದಕಲ ಕಾಸು ಎತ್ತನ್ನ ಬ್ಯಾವರ್ಸಿ ಈ ಸೈಪ ಬಂತೆ ಹೊರಗಜರ ಮಿತ್ತಾಜ ಈ ಸೈಪ ಬಂತೆ ಸ್ವಿಚ್ ಅಪ್ ಮಂದಿತೀನಿ ಅಲ್ಲಿ ಸಾವು ಬೆಚ್ಚ ತಿಕ್ಕೋಡಲ್ಲ ಕ್ಯಾಪ ತಂಡೆ ದೀತ್ವೇನು ಅಕ್ಕ ತಪಲ ಇಜ್ಜೇರು ಅಣ್ಣೊಂದು ಏನಂದು ಗೊತ್ತಾ ಒಂದಿಜ್ಜಿ ತಪಲೆ ಪರರಿ ಆತದೆ ಅಪ್ಪಲ್ ಹೊರ ಬರ್ಪನಿ ಹಾಯ್ ಉಮೇಶ್ ಬ್ರೋ ಸಚಿನ್ ಪೂಜಾರಿ ಹಾಯ್ ಸಚಿನ್ ಪೂಜಾರಿ ಬಲೆ ಬಲೆ ಶೋಭಕ್ಕ ಕೋರಿ ಇಕ್ಕಲ ಕೋರಿ ಯಾನ್ ಗ್ರೀನ್ ಮಸಾಲ ಮಂತೀನಿ ಪೂಜಾರ್ಲ ಇತ್ತೆ ತೋಜೈನಿ ಯಾನ್ ಗೀತಾ ಎಂಚಿನೇನು ಅದೇ ಗೀತೆ ಎಂಚಿನೇನು ತೋಚ್ಪೈನಿ ಉಮೇಶ್ ಅನ್ನ ಹಾಯಿಗೆ ಮೀನು ಈ ಮೀನು ತಿನ್ನಿ ಯಾವ ಗೋಡ ತಿಂತದ ಬಾ ಏತು ಬೀಪುನು ಏರೆಗು ಈತು ಬೀಪುನು ಏರೆಗು ಅಕ್ಕ ಯಾನು ಜೇಕೆ ಹೌದಾದೇ ಗೋಪಾಲ್ ಕೃಷ್ಣ ಕೋಟೆನಾತನ ಚೆನ್ನಲಿಜ್ಜ ಒಂದು ಪಡ್ದಿಂಚಾತೀನಿ ಚೆನ್ನಲ್ ಒಡೆ ಬೋದು ನೀರ್ನ ಶೋಭಾ ಇರ್ನ ಮುಟ್ಟದಾರ್ ಗೀತಾ ಮುಟ್ಟದಾರ್ ಸೆಕೆ ಈ ನಮೂನಿ ಓಳು ಮಾರ ಸೆಕ್ ಈ ನಮೂನಿ ನೆರಡ ಏರೆಗು ಅವರ್ತಿ ಡೋಂಗಿ ಮಂತದಲ್ಲ ಕಾಸುಗು ಅಲ್ಲಿ ನಟ್ಟು ನಾಲು ಏರ್ ನಟ್ಟು ಪಾರ್ಕ್ ತಿರ್ಗಾರೆ ಬೋಡದು ಫೇಕ್ ಮಂತದು ಕಂಪ್ಯೂಟರ್ ಇಲ್ಲ ಕಣಪ್ಪ ನಿಕ್ಲೆಗು ಡಾಟಾ ಎಂಟ್ರಿ ಬೇಲೆ ಉಂಟು ಬಂಡದೆ ನಮ್ಮ ಮಗನ ಫಸ್ಟ್ ಡಿಗ್ರಿ ಮಂಡೆ ತಿರ್ಗದು ಕಾಲ್ಡೆ ಕಾಸು ಪೂರ ಕಾಲ್ಡೆ ಅಕೌಂಟ್ ಮೇ ಸತ್ತೆಡು ಪಾಡ್ತೀನಿ ಮಾರ ಪಾಪ ಕಾಸು ಚಿಂದು ಬೇಲೆ ಬೋಡತ್ತ ಬಂಡದು ಆಯ್ ಕೋಟೆನ್ರೆ ಉಂಡರ ಪೂಜಾರ್ಲೆ ಕೋಟೆನ್ರೆ ಓ ಮೀನು ಕೋಟದೇವೆ ವನಸ್ಸು ಆತಿಜು ಕೋಟದೇನೆ ಗಜ್ಜಿಪ್ಪ ಓಕೆ ಪತ್ತರೆಗೂ ವನಸ್ಸು ಕೋಟೆ ಅಂದ್ರೆ ಪತ್ತರೆಗೆ ಹೋಗು ನಾಲ್ವು ವನಸ್ಸು ಮನ್ಪಲೆ ಕೋಟೆ ಅಂದ್ರೆ ಎಂಕ್ ಬೇಲೆ ಆತೀನಿ ಕಾಲೇಜಿಡು ಇಪ್ಪನಗನೆ ಬೇಲೆ ಆತದು ಎಂಕ್ ಕ್ಯಾಂಪಸ್ ಸೆಲೆಕ್ಟಿಂಗ್ ಬರ್ಪಿರತ್ತೆ ಮಸ್ತ್ ಕಂಪನಿ ದಕ್ಕಲು ಅಂಚ ಎಂಕ್ ಮೂಜಿ ವೀಕ್ ಸೆಲೆಕ್ಟ್ ಆದಿತ್ತೆ ಮೂಜಿಕ ಸೆಲೆಕ್ಟ್ ಆದಿತ್ತೆ ರೆಡ್ ಬ್ಯಾಂಗ್ಳೂರು ಅವು ಬುರ್ಚಿಂದು ಬಿಡುದು ವರ್ಕ್ ಫ್ರಮ್ ಹೋಮ್ ಏನದೆ ತೊನ್ನಿ ಅಂದ ಅಂಚ ಓ ಅಕ್ಕ ಯಾನು ಜೇಕೆ ಅಂದು ಗೊತ್ತಾಂಡು ಜೇಕೆ ಗೋಪಾಲಕೃಷ್ಣ ತೇರು ಫಸ್ಟ್ ಬರೋಂದಿತ್ತಾರು ಪಪ್ಪ
ದಾದನ ಹುಷಾರಿಜ್ಜಂದ ಪೊಪ್ಪನ ಅಮ್ಮನ ತೀರ್ನಿ ಬಂಡಾರೀರ್ ಕಾಲೇಜ್ ಇಡು ಉಪನಗನೇ ಬೇಲೆ ಆತೀನಿ ಓ ಅಂದ ఆయన ಆತಂದು ಆಯ್ ಫೋಟೋಗ್ರಾಫಿ ಕಲ್ತೀನಿ ಹಾಯ್ ಮಲ್ಪೊಡು ಉಕ್ಕ ಜೆ.ಕೆ. ಭಟ್ರು ಕೋಟ್ಯನ ಆಯ್ರ ಅತ್ತತ್ತು ಆರು ಭಟ್ರು ಬೇತೆ ಅಂದು ಕೋಟ್ಯನ್ ಬೇತೆ ಆರು ಬೇತೆ ಸ್ವಾಮಿ ದೇವರೇ ಎಲ್ಲ ಒಂಜಿ ರಜೆ ತಿಕ್ಕಾಡು ಬರ್ಸಾಗ ಎಲ್ಲ ಬರ್ಸ ಬರ್ಪುಜಿ ದಾದೆ ಸ್ಪೆಷಲು ಎಂಕು ಕೋರಿ ಕೋರಿ ಗ್ರೀನ್ ಮಸಾಲ ಪಾಡ್ದೆ ಕೋಟಿ ಅಂದ್ರೆ ಸಿಸ್ ಬರ್ಸ ಬರ್ಪುಂಡು ಉಂಡ ಸಿಸ್ ಬರ್ಸ ಬರೊಂದು ಉಂಡಂದ ಇಜ್ಜಿ ಬರೊಂದು ಇಜ್ಜಿ ಬರ್ಸ ಪೋತು ಕಾಂಡೆತ್ತನ್ ಬರ್ಸ ಇತ್ತೀಚಿ ಮಾತ್ರ ಅಂದಿಯೇ ರಜೆ ಬೋಡಿ ಎಂಕು ಅತೆ ಅಂದ ಓ ಜೆ.ಕೆ. ಭಟ್ರು ಅತ್ತು ಜೆ.ಕೆ. ಕೋಟ್ಯನಾರು ಅರ್ಷಿ ಕಂಪನಿ ಪುದಾರು ಅಮ್ಮ ದೆಪ್ಪು ಅಲ್ಪ ದೀತೆ ಕೋಜಿನೆಟ್ ಅತ್ತ ಅಂದ ಭಾರತ ಅಕ್ಕ ದಾದ ಸ್ಪೆಷಲ್ ಎಂಕ್ ಕೋರಿ ಗ್ರೀನ್ ಮಸಾಲ ಕುಪ್ಪ ಅದು ಕಜಿಪುದ ಎತ್ತಿತ್ತೆ ಅಲ್ಲ ಬುತ್ತಿ ಮಂದಿ ಐಕೆ ಕುಪ್ಪ ಹತ್ತು ಶೋಭಕ್ಕ ಪೂಜಾರ್ಲೆ ಭಾರತಿ ಅಕ್ಕನ್ ತೂಲೆ ರೈಸುನಿ ನಾನು ಅಂಚೆನೆ ರೈಸ್ ಒಂದೇ ಪುನ್ಯಾನ್ ಅರ್ಚಿ ಮನಸ್ಸು ಆತನ ಕಜಿಪು ಅರ್ಚಿನ ಮನಸ್ಸು ದಾದ ಕಜಿಪು ದಾದ ಅಕ್ಷಯ್ ಕುಮಾರ್ ಕನ್ಯಾಡಿ ಪುದರ್ ಕೇಂದರೆ ಅಕ್ಕ ಇಜ್ಜಿ ಯಾರು ಉಜ್ಜಿರ ಅಂದ ಬಂಡೇರು ಆತು ಉಜ್ಜಿರ ಗೊತ್ತುಂಡು ಬಕ್ಕ ಪುದರ್ ಕೇಂದಿಜ್ಜಾನು ಎನ್ನ ಕಂಪನಿ USA ಕ್ಯೂ ನಂಬರ್ 10 ದಾದವು ಪುಲ್ಲು ತೋಜ್ಬೇರು ಭಾರತಿ ಸಿಸ್ ಅಂದ ಫೇಸ್ ಸೈಡ್ ಮಲ್ಪ್ಲೇಸಿಸ್ ದೃಷ್ಟಿ ಬೂರುಂಡು ಒಂದು ಶೋಭನೆ ಯಾವೆಂಕ್ ದೃಷ್ಟಿ ಮಾಡ್ರೆ ಎಕಡ್ದಿ ಸೋಕು ಬರಂದಿಲ್ಲ ಅಂದೇ ಸೋಕು ತೋಜುವರಕ ಅಂದ ಸತ್ಯ ಎಸ್ ದೃಷ್ಟಿ ಬೂರು ಮಲ್ಲೆಜ್ಜಿ ದೃಷ್ಟಿ ದೆತ್ತು ನಾನು ಎಂಕ್ಲೆ ಮಾತ ದೃಷ್ಟಿ ಬೂರುಜಿ ಪಾಡ್ದಲ್ಲ ಬೂರಂದು ಹಸ್ಬೆಂಡ್ ಅದ ವರ್ಕಕ್ಕ ಏರ್ನಯ ಏನ ಏರು ಪೊರ್ಲು ಬಾಕಿ ದಯಾನು ಸೆಲೆಕ್ಟ್ ಆತೀನಿ ಬ್ಯಾಂಕ್ ಬೊಕ್ಕೊಂಜಿ HCLಗೂ ಆದಿತ್ತೆ ಅವು ಇಲ್ಲಡು ಬ್ಯಾಂಗ್ಳೂರಿಗೆ ಹೋರೆ ಬುಡ್ಜೇರು ಅಪ್ಪ ಅಂದ ಅಂದಾಗೆ ಅಶಿ ಹಾಯ್ ಬರಂದಿಲ್ಲ ಸಚಿನ್ ಬಿದಾದ ಕಲ್ತೀನಿ ಮಾರೆ ಇಂಕ ಪಂಡ್ರಲ್ಲ ಬರಂದಿಜ್ಜಿ ಇಂಚಿನ ಕಲ್ತೆ ಮಾರೆ ಕಂಪ್ಯೂಟರ್ ಮತ್ತೆ ಪೋದು ಎಂಚಿನ ಶೋಭಾ ಪಜ್ಜು ಕಲ್ತೀನಿ ದಾದ ಅರ್ಷಿ ಹಾಯ್ ಸಚಿನ್ ಪಜ್ಜುನ ದಾದ ಕಲ್ತೀನಿ ಅಂದಾದ ಬರಂತೀನಿ ಅಂದೇ ಓಕೆ ಥ್ಯಾಂಕ್ಸ್ ಅವೇ ಗ್ರಾಫಿಕ್ ಡಿಸೈನರ್ ಯಾ BCA ಗ್ರಾಫಿಕ್ ಡಿಸೈನರ್ ಫ್ಯೂಚರ್ ಎಜುಕೇಶನ್ ಮಲ್ಪರ್ಷಿ ಮಗೆ ಗ್ರಾಫಿಕ್ ಡಿಸೈನರ್ ಏನು ಗ್ರಾಫಿಕ್ಸ್ ಬನ್ನಿ ಪಜ್ಜು ಗ್ರಾಫಿಕ್ಸ್ ಇಲ್ಲ ಲ್ಯಾಪ್ಟಾಪ್ ಅಲ್ಲ ಮೂಲು ಒರೆಂಕುನೆಟೆ ಅಲ್ಲ ಲ್ಯಾಪ್ಟಾಪ್ ಏರೆಗ ಅಂಡಲ್ಲ ನನ್ನ ಮಲ್ಪುಜ್ಜಿ ಯಾವ ಎಂಕು ಆಯೆ ಅವು ಮಂತದ ಅವೇನು ದೀತೆತ್ತೆ ಮೂಲೆಂಡು ಆಯ್ದಾದ ಅಗತ್ಯತ್ತಿನ ದಿಪ್ಪೆ ಪೋಸ್ಟರ್ ಬ್ಯಾನರ್ ಪುರ ಮನ್ಪೇರೆ ಇನ್ನ ಮಗನು ಮಿಲಿಟ್ರಿ ಪಾಡು ಇಜ್ಜಿನ ಪೊಲೀಸೇ ಪಾಡ್ರ ಗಲೇಜಿ ಅರ್ಷಿ ಕಜ್ಜಿಪೆ ಅಂತದ ಕ್ಯೂಟ್ ಭಾರತಿ ಅಕ್ಕ ಗೀತಲ ಕಣ್ಣು ಪಾಡ್ಡ ಆಂಡ್ ಗತಿ ಕೋರಿಯ ಕಜಿಪು ಎಂಕ್ಲೆ ಮಾತ ಕೊಕ್ಕ ಅಲ್ಲಿ ಎತ್ತಲೆತ್ತು ಪನ್ನೊಂದಿಲ್ಲ ಎಂಕ ಕೊಕ್ಕ ಗ್ರೀನ್ ಮಸಾಲ ಟೇಸ್ಟ್ ಆಯ್ತು ನನ್ನ ಸರ್ತಿ ಅವ ರೆಸಿಪಿ ಪಾಡ್ವೆ ಫಸ್ಟ್ ಏನು ಟ್ರೈ ಮಲ್ಪುನ್ ಬೊಕ್ಕ ಏನು ಪಾಡ್ನು ರೆಸಿಪಿ ಎಂಕ್ಲ ಬೇಕು ಕೋರಿ ಇಲ್ಲವಾ ಕೋರಿ ಇಲ್ಲ ಕೋರಿ 2 ಪೀಸ್ ನಾನು ತೆಗೆದಿಟ್ಟಿದ್ದೆ ನಾಳೆ ಬುತ್ತಿಗೆ ಆಗಬೇಕಲ್ಲ ಅದಕ್ಕೆ ನಾನು ಅಲ್ಲಿ ಒಂದು ಬಾಜಾರದಲ್ಲಿ ಹಾಕಿ ಇಟ್ಟಿದ್ದೇನೆ ಮತ್ತೆ ಎಲ್ಲ ಆದ ನಂತರ ಬಿಸಿ ಮಾಡಿ ಇಡುವ ನಾಳೆ ಬೆಳಿಗ್ಗೆ ಬುತ್ತಿ ಕೊಂಡೋಗಿ ಕ್ವಿಂಟಲ್ಲ ಅದಕ್ಕೆ
ಎಂಕ್ ಚಿಕನ್ ಆಸೆನೆ ಆಪುಜಿ ನಿಕ್ಕು ಕೋಡೆ ಚಿಕನಿಗೆ ಅಲ್ಲೇ ಕೋಡೆನೆ ಚಿಕನ್ ಪನ್ಪಲ ಎಂಕ ಆಸೆನೆ ಆಪುಜಿ ಎಂದು ಅತ್ಯಾರ್ಸಿ ಇನ್ಸ್ಟಾಗ್ರಾಮ್ ಒಂಜಿ ಕನ್ನದ ಬರ್ಕೊಂಡದ ಮೈತ ಏಪ ಆರ್ಡರ್ ಮಂದಿ ಗೊತ್ತು ಎಲ್ಲ ಬರು ಎಂಕ್ ಮಸ್ತ್ ಇಷ್ಟ ಕನ್ನದ ಪಾಂಡ ಪಂಡ ಎಂಕಲ ಬೇಕು ಕೋರಿಗೆ ಎಂಕ್ ಚಿಕನ್ ಇಷ್ಟ ಓ ಓ ಬನ್ನೈ ಕೋಡೆ ಫಿಶ್ ಅವೆನಿಕ್ಕೆ ತಿಂಡ್ರೆ ನಿಕ್ಕೆ ಎನ್ನುನಾಗ ಕೋರಿ ಮಾಸಪುರ ಮನ್ಪೇರು ಪಕ್ಕದಾದವರುಂಡದ ಆಲೋರ್ತಿ ಡಿಗ್ರಿ ಕಲ್ತಲ್ ಮಾರ ಬೇಲೆ ಪೋಪರುತ್ತೆ ಪುದೀನ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಸಪ್ಪಿರೇಟ ಕಡೆ ಅತ್ತತ್ತು ಕೊಡಿಪ್ಪದು ಅರೆಪುದ ಒಟ್ಟುಗು ಕೂಟುಂಡು ಒಂತೆ ಅರೆಪು ಅತ್ತೆ ಅವಿಕ್ ಇಜ್ಜಪ್ಪ ಯಾನ್ ಈ ಸರ್ತಿ ರೆಸಿಪಿ ಅಲಕ್ಕ ಚೇಂಜಿ ಆನು ಮಂತಿನಿ ಕೊತ್ತಂಬರಿ ಸೊಪ್ಪು ಒಂತೆ ಪುದೀನ ನೀರುಳ್ಳಿ ಒಂತೆ ಒಂಜರ ಚಮಚ ಕೊತ್ತಂಬರಿ ಒಂಜಿ ಕಾಲು ಸ್ಪೂನು ಜೀರಿಗೆ ಬೊಕ್ಕ ಬಡಿಸೊಪ್ಪು ಬೊಕ್ಕ ಒಂಜಿ ಪುಂಡಿದಾತು ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ಟೊಮೆಟೊ ಇಲ್ಲಿಯ ಅವೇನು ಪಾರ್ದು ಒಂಚೂರು ಪುಳಿ ಪಾರ್ದು ಮಂಜಲ್ದ ಪುಡಿ ಪಾರ್ದು ಗ್ರೈಂಡ್ ಮಂತೇನಾ ಅದಕ್ಕೆ ಕೋರಿ ನಮ್ಮ ಏಪಲ ಮುಂಚೆ ಪಾರ್ದು ನೀರುಳ್ಳಿ ಪಾರ್ದು ಬೇಯರ್ ದೀಪತೆ ಅಂಚಾಯ್ಕೆ ಒಂಚೂರು ಮುಂಚೂರು ಪಾರ್ದು ಒಟ್ಟಿಗೆ ಬೇಯರ್ದಿಯೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾರ್ದು ಬೇಯರ್ದಿಯೆ ಕಡೆನೆಗೊಂತ ಶುಂಠಿ ಬೇಡ ಅದ್ರ ಬಕ್ಕ ಅವು ಮಾತು ಬೇಯ್ತಾಕ ಈ ಅರೆಪು ಬಾರ್ದೆ ಬಕ್ಕ ಒಂತ ತಾರೆ ದೇತದು ಆಯ್ತಾ ಪೇರು ಬಾಡಿಯ ತಾರೆ ಅದು ಸ್ಪೆಷಲ್ ಅದು ಬೇತ ಪೇರು ಬಾಡಿಯ ಅವು ಗ್ರೀನ್ ಅದು ಸೂಪರ್ ಆತನ ಗಜಿಪು ಮಾತ್ರ ಮಸ್ತ್ ಎಡ್ಡಣ್ಣು ಇಷ್ಟ ಖಾಲಿ ಅಣ್ಣ ಅವು ಒಂಚೂರು ದೆತ್ತಿದ್ದೀನಿ ಗ್ರೀನ್ ಕಾಯಿ ಮುಂಚಿಲ ಒಟ್ಟಿಗೂ ಫ್ರೈ ಮಂತಿಜಿ ಪಜ್ಜಿ ಶೋಕ್ ಆತನು ಕೊತ್ತಂಬರಿ ಸೊಪ್ಪು ಟೊಮೆಟೊ ಆನಿಯನ್ ಫ್ರೈ ಮಲ್ತದ್ದು ಪಾಡು ಇಜ್ಜಿ ಆನ್ ಫ್ರೈ ದಾಲ ಪಾಡ್ದಿಜಿ ವಾಪೀಸ್ ಗಜಿಪ್ಪುಗು రెండు ಮಲ್ಪನಾಗ ಟೇಸ್ಟ್ ಸೂಪರ್ ಇಜ್ಜಿ ಫಿಶ್ಗೆ ಆನಿಯನ್ ಪಾಡುಜೇರು ಫ್ರೈ ಮಂತದ್ದು ಪಜ್ಜಿನ ಇಲ್ಲಿ ಕಡೆ ಬಲ್ಲಿ ಟೇಸ್ಟ್ ಇಚ್ಚಿ ಸಚಿನು ಟೇಸ್ಟ್ ಆತನು ಯಾ ಮಲ್ದೆ ಗ್ರೈಂಡ್ ಮಲ್ತದ್ದು ಪಾಡೋಡು ನೀರುಳ್ಳಿ ಒಟ್ಟಿಗೆ ಪಾಡು ಯಾನು ಪೊತ್ಪುಜಿ ಯಾನ್ ಬೇಯಿನಾಗ ಮಾತ್ರ ಇನಿ ಒಂಚು ಸ್ಪೆಷಲ್ ಆದ ಟೇಸ್ಟ್ ಅಂದ್ರೆ ಡಿಫ್ರೆಂಟ್ ಆತದ ಮಸ್ತ್ ಟೇಸ್ಟ್ ಆತನು ನೀರುಳ್ಳಿ ಫ್ರೈ ಮಲ್ತಾರ ಮಲ್ಪಲಿ ಬ್ರೌನ್ ಆವಡು ಓ ದೇವರೇ ಕಡೆರೆಗೆ ನೀರುಳ್ಳಿ ಓಲ ಫ್ರೈ ದಾಲ ಮಂದಿಜ್ಜಿ ಪಜ್ಜೆ ಪಾಡ್ನಿ ಐಕ್ ದಾಲ ಪಾಡ್ದಿಜ್ಜಿ ಅಂಚನೆ ಪಾಡ್ದು ಕಡೆನಿ ಪೂರಲ ಅರ್ಶಿ ಕಟ್ಟಿಂಗ್ ಕ್ಲಾಸ್ ಮಲ್ತಾಡ ಎಲ್ಲೆಲ್ಲಿ ಟೈಲರಿಂಗ್ ಮಲ್ತಾಡ ಅಡೇ ಉದ್ಯೋಗ ಹತ್ತಿ ಇನ್ನ ಸ್ಕ್ರೀನ್ ಕಾಸ್ಟ್ ದಾಪಿನೇ ಜರ್ಸಿ ಯಾನ್ ಎಕಡೆ ಮಧ್ಯಾಹ್ನ ಈ ಪಂಡಿಲಕ್ಕನೆ ಪೂರ ಮಂತೆನಾ ಎನ್ನ ಸ್ಕ್ರೀನ್ ಬರ್ಪುಡಿ ಇಜ್ಜಿ ಎಂಚಿನ ಸೊನ್ನೆ ಬರ್ಪುಡು ಆತೆ ಬ್ಲ್ಯಾಕಿ ಬರ್ಪಿನಿ ಇಜ್ಜಿ ಏತು ಸರಿ ಟ್ರೈ ಮಂತೆ ಗೊತ್ತುನ ಆಪಿನೇ ಇಜ್ಜಿ ಲೈವ್ ಬರ್ಪೇನಾ ಅಲ್ಪ ನೆಕ್ಸ್ಟ್ ಹೊತ್ತುವೆಂದು ದಾದ ಸ್ಕ್ರೀನ್ ಶಾಟ್ ಹೊತ್ತುವೆನಾ ಅದಕ್ಕೆ ನೆಕ್ಸ್ಟ್ ಹೊತ್ತೆ ಅಲ್ಪ ದಾದನ ಬರ್ಪುನು ಗಾಟಿಟ್ಟು ಬರ್ಪುಡು ಅವು ಹೊತ್ತುವೆನಾ ಅವು ಸೀದಾ ಅಡೆಕೊಳ್ಪು ರಡ್ನೆತ್ತ ಸ್ಕ್ರೀನ್ ರೆಕಾರ್ಡ್ ಪೋಪೆ ಅವೇನು ಹೊತ್ತುವೆನಾ ಅಲ್ತಕ್ಕ ಸೀದಾ ಬ್ಯಾಕ್ ಬರ್ಪುಂಡು ಅಲ್ತಕ್ಕ ಕೂಡ ಅಪ್ಲೈ ಸ್ಕ್ರೀನ್ದು ಗೋಲೈ ಒಂದು ಅವೇನು ಹೊತ್ತುವೆ ಅವೇನು ಹೊತ್ತದು ಒಂದಕ್ಕೆ ವಿಡಿಯೋನು ಆಫ್ ಮಂತನಲ್ಲ ಬ್ಲ್ಯಾಕ್ ಆನ್ ಮಂತನಲ್ಲ ಬ್ಲ್ಯಾಕಿ ಬರ್ಪುನೇ ಇಜ್ಜಿ ದಾದನ ಗೊತ್ತಾ ಒಂದಿಜ್ಜಿ ಯಾನ್ ಪೋತೆ ಟೈಲರಿಂಗ್ ಕ್ಲಾಸ್ ಯಾನ್ಲ ಪೋತೆ ಟೈಲರಿಂಗ್ ಕ್ಲಾಸ್ ಅಲ್ಲ ಮಿಷನ್ ಎಂಡ ಸ್ಟಿಚ್ ಮಲ್ಪೇನು ಖಾಲಿ ಪೂಜೆಯಲ್ಲೇ ನಮ್ಮ ಅಡಿಗೆಡು ಎಕ್ಸ್ಪರ್ಟ್ ಎನ್ನ ತೂತೇನಾ ಮಿಷನ್ ಇಂದ ಎನ್ನ ಟೈಲರಿಂಗ್ ಮಿಷನ್ ತೂಲೇ ಇಲ್ಲಡೆ ಉಂಟು ಇಲ್ಲಡೆ ಮಂದೆ ಪೂಜೆಲೆ ನಮ್ಮ ಅಡುಗೆಗೆ ಎಕ್ಸ್ಪರ್ಟ್ ಅಂದು ರಜೆಟ್ ಮಾತಾಯಾನು ಟೈಲರಿಂಗ್ ಕ್ಲಾಸ್ಗೆ ಪೋದಿತ್ತೆ ಎನ್ನ ಡ್ರೆಸ್ ಮಾತ ಯಾನೇ ಸ್ಟಿಚ್ ಮಲ್ತೊಂದು ಅಕ್ಷಯ್ ಅಂದ ಸ್ಟಿಚ್ ಮನ್ಪನ ಸ್ಟಿಚ್ ಬೆಳ್ಳುಳ್ಳಿ ಮೂಜಿ ಕಂಡೆ ಪಾಡ್ದಾರೆ ಇಜ್ಜಿ ಒಂಜೆ ಕಂಡೆ ಪೂರ ಇಟ್ಟು ಮಸ್ತ್ ಇತ್ತನತೆ ಅವೇನೆ ಪಾಡ್ದೆ ಹೌದಾದೇಕ್ ಪೇಸ್ಟ್ ಮಲ್ಪೆರೆಗ ಜಿಂಜರ್ ಗಾರ್ಲಿಕ್ ಅತ್ತು ಕಜಿಪುಗು ನಮ್ಮ ಉಲ ಕಜಿಪ್ ಮಲ್ಪನಾಗ ಬೆಳ್ಳುಳ್ಳಿ ಜಾಸ್ತಿ ಇತ್ತನ ಆಯ್ಕಟ್ಟು ಒಂಚೂರು ಶುಂಠಿ ಪಾಡ್ನಾಗ ಮಸ್ತ್ ಟೇಸ್ಟ್ ಕೊರ್ಪುಂಡು ಡಿಫ್ರೆಂಟ್ ಆಪುಂಡು ಕೊಡ್ತದೆ ನಮ್ಮ ಮನ್ಪುಲೆ ನೀಕುಲು ಪಂಡಿಲಕ
ಶೋಕಪ್ಪ ಅರ್ಚಿನ ವನಸಾಂಡ ಅಂತ ಕೇಳಂದ್ರೆ ಗೀತಾ ಟೈಸನ್ ಕೋರಿಯಾ ಅತ್ತಿಯೇ ಅವಿಯೇ ಬಲ ಬಾಯ್ಲರ್ ಎಸ್ ಅಂದು ಹಾಗೆ ಅಕ್ಷಯ್ ಕುಮಾರ್ ಲೈಕ್ ಡನ್ ಹಾಂ ಹಬ್ಬಕ್ಕ ಕಾಣೋದು ಮನು ಅಣ್ಣನ್ ಲೈಕ್ ಡನ್ ಥ್ಯಾಂಕ್ ಯು ಯಾಡಿ ರಾಮ ಕೆ ಶೆಟ್ರ ಏರೋ ಕಾಣ್ಯರಿ ಒಂದು ಅಕ್ಷಯ್ ಕುಮಾರ್ ಏರಿಯೇ ಪಿಕ್ಚರ್ದ ಆ್ಯಕ್ಟರ್ ಆನಿಯನ್ ಪಜ್ಜಿ ಪಾಡುಂಡ ಕಜಿಪ್ಪು ಸ್ವೀಟ್ ಹಾಪುಂಡು ಇಜ್ಜಿ ಆನಿಯನ್ ಜಾಸ್ತಿ ಪಾಂಡ ಸ್ವೀಟ್ ಹಾಪುಂಡು ಒಂಜೇ ಕಂಡೆ ಪುಂಡು ಅತ್ತ ಅವೇನೇ ಪಾಂಡ ಸ್ವೀಟ್ ಹಾಪುಜಿ ಯಾನ್ ಒಂಜಿ ಕಂಡೆ ನೆಕ್ ಪಾರ್ದೆ ಬಿಯ್ಯನಾಗ ಪಾರ್ದೆ ಒಂಜಿ ಕಂಡೆ ಕಡೆನ ಪಾರ್ದೆ ಅದೇ ದಾಲ್ ಹಾಪುಜಿ ಟೇಸ್ಟ್ ಬರ್ಪು ನೈಸ್ಗೆ ಕೋಟೆಂಡ್ರೆ ಅಂದೆ ಅಡುಗೆ ಎಕ್ಸ್ಪೋರ್ಟಾ ಅಂದಿಗೆ ಎಕ್ಸ್ಪೋರ್ಟ್ಗೆ ಅದು ಹಾಯ್ ಗೀತಕ್ಕ ವನಸಾಂಡೆ ಹಾ ಆಂಡಿ ಅಂದಿಯೇ ಮುಲು ಗೀತಾ ಉಳ್ಳೇರತ್ತ ತಿರ್ತಾರೆ ಸಬ್ ಮನ್ಪ್ಲೇವಾ ಪಾಪ ಪಿನ್ ಐ ಡಿ ಕನೆಕ್ಟ್ ಆಲೆ ಏತ್ ಜನಲೆ ರಾತ್ ಜನ ಮಂತ್ ಕಮೆಂಟ್ ಮಂತ್ಲೆ ರಿಟರ್ನ್ ಕೊಪ್ಪೇರಾರು ಅಂದಿಯೇ ಅಶಿ ಅಶಿ ಜಾಗ್ರತೆ ಲೈನ್ ಪಾಡ್ವೇರು ಅಕ್ಷಯ್ ಅವು ಅಕ್ಷಯ್ ಕುಮಾರ್ ಆತ ಮಲ್ಲೆಜ್ಜಿ ಇನ್ನ ಇಲ್ಲದ ಹಾಂ ಆಟ್ಮೋಸ್ಟರ್ ಸೋಕುಂಡಕ್ಕ ಓ ಓವ್ಯ ಅವ ಡಿಸೈನ್ದನಾ ಹೊಸಾತ್ ಶಾರ್ಟ್ ಪಾಡ್ಯ ತುಳು ಅವೇ ಪಾಡ್ಯಾನಾ ಕೂಡ ಪಾಡ್ಯಾನಾ ನೆಟ್ಟತ್ತು ಒರಿಜಿನಲ್ ಐಡಿಡ್ ರಡ್ಡುಂಡ ಚಾನಲ್ ನಿಂಡ ರಡ್ಡುಂಡ ಚಾನಲ್ ಶೋಭಕ್ಕ ಓಲಿಪುನಿ ಆಲ್ ಬಂಟೋಲ ಸಚಿನ್ ನೆಟ್ ಇರ್ನ ಪುದರ್ ಮಲ್ ಇರನ ಪುದರ್ ಮಲ್ದೆಗೆ ಯಾನು ಪೊಕ್ಕಡೆ ಸಾರ್ಸ್ ಪಾಡಿನಕ್ಕ ಸಬ್ಬುರ್ ಚೆಂಕ್ ದಾಯಿ ಬಕ ನಿಕ್ಕವು ವಾ ವರ್ಷಿ ಥ್ಯಾಂಕ್ ಯು ಗೀತಕ್ಕ ಯಾನ್ ಬಂಟ್ವಾಲಾಡು 1.4K ಪೌಂಡ್ ಸಚಿನ್ ಒಂದಾ ಗುಡ್ ನೆಟ್ ಯಾನು ಪೊಕ್ಕಡೆ ಪಾಡು ಶಾರ್ಟ್ ರಡ್ಡುಂಡ ಅಂಚಂಡ ನಿಕ್ಕ ಒಂಜಿಕೆ ಮನ್ಪುಲ್ಯತ ಎಲ್ಲ ಶೋಭಕ್ಕನ ಪಾಡುವೆ ದಾದಿನ ಪಾಡ್ನು ಶೋಭನ ಅತ್ತಿಜೆ ಹತ್ರ ತಂಡ ಅಷ್ಟಿ ನಾನು ಪರಿಚಯ ಮಾಡ್ಕೊಳ್ಳಿದಂತೆ ಅಕ್ಷಯ್ ಹತ್ರ ಅಂಚಂಡ ದಾದೆ ಅರ್ಶಿ ಎನ್ನ ಫೋಟೋ ಪಾಡೋಡ್ಚಾವಾ ಕಾರುಗು ಬುರುವೆ ಅಂಚನ ಕಾರು ಬುರು ಫೋಟೋ ಹತ್ತಿಯೇ ಓ ಅಲ್ಲಿ ಕೋಟೆ ಅಂದ್ರೆ ಇನ್ಮೇಲೆ ನೇಮ್ ಶಾರ್ಟ್ ಪಾಡುವರಿಗೆ ಅರ್ಶಿ ಓವ್ಯ ಯಾನ್ ತೂತುಜಿ ಒಂದು ತಿಪ್ಪೋದು ಶಾರ್ಟ್ ತುಲೆಗೆ ಉಂದೇಟೇನಾ ಒಂಜಿ 4 ಶಾರ್ಟ್ ಉಂಡು ನೆಟ್ ಏತ್ ಸಬ್ ಉಂಡಾಯ್ಟ್ ಕೋಟೆ ಅಂದ್ರೆ ದಾದಿ ನೇಮ್ ಪಾಡ್ಲ ಓಕೆಗೆ ಅಕ್ಷಯ್ ಕುಮಾರ್ ಇನ್ನ ನೇಮ್ ಶಾರ್ಟ್ ಹಾಂ ಓಕೆ ಪೂಜಾರ್ಲ ಒಂದು ಚಾನಲ್ ಹತ್ತಿ ಸಪೋರ್ಟ್ ಐಡಿ ಮಲ್ದಿನಿ ಶಾರ್ಟ್ ತೂದು ಏರ ನಿಕಲ ಸಬ್ ಕೆಲ ನೆಕ್ಕಲ ಸಬ್ ಆತೇರಿ 15 ಸಬ್ ಆತು ನೆಟ್ಲ ಮಲ್ಲೆ ಜಿಪ್ಪಾಡು ಈ 15 ತೈಕ್ ಪಾಡ್ದು ಎತ್ತದು ಥ್ಯಾಂಕ್ ಯು ಹರ್ಷಿ ಎನ್ನ ನೇಮ್ ಮಲ್ದೆ ತೂಲೆ ಅರ್ನ ಚಾನಲ್ ಅಂದ ತೂತುಜ ತೂಕ ಒಂದೆಟ್ಟು ತೂಲೆ ವಿಡಿಯೋ ತೂದು ಪಿನ್ ಐಡಿಗೆ ಸಬ್ ಕೊರ್ಲಿ ಎಲ್ಲ ರಿಟರ್ನ್ ಕೊರ್ಪೆ ವಿಡಿಯೋ ತೂದು ಪಿನ್ ಐಡಿಗೆ ಸಬ್ ಮನ್ಪಲೆ ಎಲ್ಲ ರಿಟರ್ನ್ ಕೊರ್ಪೇರಿಗೆ ಮಾತಾಡಿಗ್ಲ ಕೊಡ್ಜಿನ ವೈದ್ಯತನ್ವಾ
ವೆಯ್ಟ್ ತೂದು ಬರ್ಪಲ್ಲಂತ ಹರ್ಷಿ ಕಂಗ್ರಾಸ್ 11K ವ್ಯೂಸ್ ಬರ್ತದೆ ಕಡೆ ಒಂದಾ ಲೈವ್ಡು ಓಕೆ ಲೈವ್ಡು 15K ಅಂಡ್ ಅನಿಕ ವಾಚ್ ಅವರ್ ಕಂಪ್ಲೀಟ್ ಆಪುಂಡು ಹರ್ಷಿ ಮುಂದೆಟ್ಟು ಪೊಕ್ಕಡೆ ಸೆಂಡ್ ಆಟ್ ಮಲ್ಪುನಿ ನಮಸ್ತೆ ಏರಳ ಗೀತ ಕನೆಕ್ಟ್ ಅಲ್ಲ ಮಾರ್ರೆ ಹೋ ಸಚಿನ್ ಲೆಕ್ಕ ದೀಪಿನ ಆವೊಲಿ ಎನ್ನ ಚಾನಲ್ದ ಮಿತ್ ಕಣ್ಣು ದೀತ ಓಲು ಚಾನಲ್ ತೋಜುಜಿ ಇಂದುವೇ ಚಾನಲ್ ಕೋಟಿ ಏನ್ರೆ ಹರ್ಷಿತಾ ದೇವಡಿಗೆ ಇತ್ತ ಲೈವ್ ಮೆಸೇಜ್ ಮಂತಂದಿಲ್ಲ ತಾಯಿಟ್ ಮೌನ ನಮೋ ವೆಂಕಟೇಶ ನಮೋ ತಿರುಮಲೇಶ ಮೌನಶ್ರೀ ಬಂದ್ಲಲ್ಲ ಕ್ಲಿಕ್ ಮನ್ಪುಲೆ ಅರ್ನ ಚಾನಲ್ ಎಸ್ ಹರ್ಷಿ ವಾವ್ ಸೋಕುಡರ್ಷಿ ಸೆಸಿ ಸೋಕುಂಡಿಗೆ ಗೀತಾ ಸಿ ಹಾಯ್ ಎನ್ನ ಮಲ್ಪು ಎಲ್ಲ ತೂಯೆ ಪೂಜೆ ಎಲ್ಲ ಇಂದೇರು ಸೋಮತಕ್ಕಡ ಹತ್ತಿರ ತುಂಡ ಹರ್ಷಿ ಎಂತದ ಅರ್ಥ ಆಗುದಿಲ್ಲ ಕೋಟೆ ಅಂದ್ರೆ ಅವ ಹರ್ಷಿ ಹಿಡಿತ ಮನ್ಪುನ ಕೈಟ್ ಎಂಚ ಮಲ್ಪರೆ ಅಂದು ಇಡಕ್ ನಾವು ಎಲ್ಲ ಮಲ್ಪೆ ಸೂಪರ್ ಉಂಟು ಓಕೆ ನೆಟ್ ವ್ಯೂಸ್ ಪೋಪುಂಡು ಅವು ಚಾನಲ್ ಪೋಪುಜಿ ವ್ಯೂಸ್ ಅವೇತ ಬಂಗ ಕೋಪ ಬರ್ಪುಂಡು ಗೊತ್ತಲ್ಲ ಬೊಚ್ಚಂದಿನ ಚಾನಲ್ ಮಂತನ ಲಾಯ್ಕಿ ಪೋಪುಂಡು ಅತೆ 1.3K 1.K ಎಂಕೆಲ್ಲ ರಜೆ ಬೋಡು ಸ್ಕೂಲ್ ಬರ್ಸ ಬರ್ಪುಜಿ ಎಲ್ಲ ದೊಮ್ಮುಂಡು ದೊಂಬರ್ಪುಂಡು ಎಲ್ಲ ಕುಂಟುಂಡು ಎನ್ನ ನುಂಗ್ಯಾರ ಏನ ಅರ್ಧ ದಿನ ಪೂರ ಚಂಡಿ ಮಾರೇದು ಈ ಬರ್ಸ ಬರಚ್ ಬಂಪ ಅಂದ್ಯ ಸಚಿನು ಕರ್ಮದ ಎಂಕಿತ್ತ ಆತ ವ್ಯೂಸ್ ಬರ್ಪುಜಿ ಹರ್ಷಿ ಫಸ್ಟ್ ಮಾತ ಎನ್ನ ಒಂಜಿ ಶಾರ್ಟ್ ಹಿಡಿತದನ 1,30,000 ಚಾನಲ್ ವ್ಯೂಸ್ ಪೋತುದು ಒಂಜೊಂಜಿ ರೇಟ್ ಅಕ್ಕ ಒಗ್ಗ ಉಂಡರೆ ದಿ ಇರೆಗೆ ಬ್ಲೂ ಕೊರ್ಪೆ ಪಾಪ ಇರ್ನ ಚಾನಲ್ ದಾದೆ ಆತೀನಿ ಜೇಕೆ ಇರ್ನ ಚಾನಲ್ ದಾದೆ ಆತೀನಿ ರೋಹನ್ ಸೆಟ್ ಇಂಕ್ ಆಯ್ಲೆ ಕಾಂಡ್ ಲವ್ ಪಿನಪುರ ಬೇತೆ ಜಾತಿದ ಪೊನ್ನಡ ಪೂಜಾರ್ಲು ಒಂಜಿಲ ತಿಕ್ಕಿದು ಜೇರು ತಾದು ಬಂಪುನು ಇದು ಬ್ಲಾಗ್ ಪಾಡು ಜರ್ ಇಜ್ಜೆ ಶೋಭ ಎಲ್ಲ ಪಾಡುವೆವ ಬ್ಲಾಗು ಹರ್ಷಿ ಹಾಯ್ ಅಕ್ಕ ಹಾಯ್ ರೋಹನ್ ಲೈಕ್ ಕೂರ್ಲೆ ಮಾರ್ರೆ ಇವ್ರು ಬರ್ತಾರಂದು ಗೊಪ್ಪ ಪೂಜಾರ್ರೆ ಏಪ ಮದಿಮೆ ಆ ಜನಕ್ಕೆ ಮದಿಮೆ ಅದು 2 ಜೋಕುಲು ಉಂಡು 3 ಲೈವ್ ಉಡು ಬತ್ತು ಬಂದಿನಿ ಮೊಲೆ ಕೂಡ ಏಪ ಮದಿಮೆ ಅಂತ ಕೇಳುವರು ನೀ ಪೂಜೆ ಇಲ್ಲ ಮದುವೆ ಆಗ್ತಿದ್ದೆ ಜೇಕೆರಿಗೆ ಬ್ಲೂ ಕೋರಿ ಬಲೆ ಓ ರೋಹನ್ ಬತ್ತ ನಮಗ ಹಾಯ್ ಪಂಜಾಬೆ ಮೂರ್ತಿ ಎಲ್ಲೆಲ್ಲಿ ನೋಡಲಿ ನಿನ್ನನ್ನೇ ಕಾಣುವೆ ಕೋಟೆ ಅಂದ್ರೆ 2 ಜೋಕುಲುಲ್ಲೇರು ಅಂದ್ ಹೆಂಗ್ ಪಂತಿಲ ಅಕೌಂಟ್ ಲೈಕ್ ಡನ್ ಥ್ಯಾಂಕ್ ಯು ಮುರ್ತೀಸ್ ರೋಹನ್ ಕ್ಯಾರೆ ತೂಕಿದರೆ ಅಂದೆ ಒಂಜಿ ಎಲ್ಯ ಬಾಲೆ ಕಿನ್ನಿ ಬಾಬಾ ಅಂದ್ ಬೊಕ್ಕ ಕೂಡ ಮದ್ಮೆ ಪಂದಿಗೇನು ಅಲ್ಲ ಕುಡೊಂಜಿ 2 ವರ್ಷದ ಎಬೇ ಉಂತುಲೆ ದಯ್ ಏತು ಮಲ್ಲ ಜೋಕುಲು ಚಿಕ್ಕ ಪುಟ್ಟ ಸಣ್ಣ ಜೋಕುಲಂತೆ ಬಂಟ್ವಾಳ ಪುನಃ ನಾಟಿ ದಾದಯ ಶೋಭಾ ಇಂಕ ಅರ್ತಾಪುಜಿ ಸತ್ಯ ಉಪದ್ರ ಜೋಕುಲೆನ ಲೂಟಿಯ ಜೋಕುಲು ಕೈತ್ತು ಕೊರ್ಲಿ ಪಿಂಕಾನಿದು ಇರ್ ಪದ್ಯ ಉಂತಲೆ ಯಾವ್ ನಂಜೆಲೆ ಬರ್ತೀನಿ ನಂಜೆಲೆ ಪೂರ ರಡ್ಲಾನ್ ಜೋಕುಲು ಅಂದ ರಡ್ಡು ಬುಡಿ
ವಾ ಕ್ಲಾಸ್ ಇಜ್ಜಿ LKG. ಹಾಯ್ ಹರ್ಷಿತಕ್ಕ. ಹರ್ಷಿತಕ್ಕ ಅದು ದೊಡ್ಡ ಅಕ್ಕ. ಅಬ್ಬೋ ಒಬ್ಬನ ಕಟ್ಟವೆ ಸಾಕಾಗಿ ಹೋಯ್ತು. ಇಬ್ಬರು ಹೆಣ್ಣಿರಲಿ, ಇಬ್ಬರು ಹೆಣ್ಣಿರಲಿ ಸದಾಶಿವ. ಬೊರ್ಚಕ್ಕ ನೀಲಿ ನಿಮ್ಮ ಗ್ರಹಚಾರಿ ಸರಿ ಇನಿ ಅಕ್ಕ. ಬೊರ್ಚಿ ಅಕ್ಕ ನೀಲಿ ನಿಮ್ಮ ಗ್ರಹಚಾರ ಸರಿ ಇಜ್ಜಿ ಅಕ್ಕ. ಎನ್ನ ಗ್ರಹಚಾರ ಸರಿ ಇಜ್ಜ ಒಂಜಿಕ್ 2 ವರ್ಷ ಕುಡಂಜಿ 4 ತಿಂಗೋಲು ಬಾಲೆ ಇಬಿ ಆತಿಲ್ಯ ಬಾಲೆನಾ ಪೊಕ್ಕಡೆ ಆದಿ ಪೊಕ್ಕ ನಮ್ಮೊಡ್ಚಿ पंड्रा पुजे 4 ತಿಂಗೋಲ್ಲ अंचंड 2 वर्ष लाइजा. हाय अक्का, आप कैसे हो? मैं बहुत अच्छा हूँ. तू कैसे? तू कैसे? तुम्हारा वनस हो गया? क्या खजिप है तेरे को? खजिप क्या बनाया? मेरे को आज कोरी बनाया है. तू क्या बनाया? मीन बनाए ಅಲ್ಲ ಕೋಟೆಂಡ್ರಿಗೂ ಎನ್ನ ಮಿತ್ತು ಡೌಟ್ಗೆ ಪೂಜೆ ಎಲ್ಲ ಎನ್ನ ಅಕ್ಕನು ಮಂಗೆ ಮಲ್ಪೊಡ್ಚಿ ಇಜ್ಜಿಯ ಆದಿಪ್ಪುಯ ಮುರನೀರು ಲೈವ್ಡು ಪಲ್ಲೋ ಕಾಣಿ ಹಿಂಗೆ ಮದಿಮೆ ಆತನ್ ಪಂಡದು ಅತ್ತೆ ಸಚಿನ ಮದಿಮೆ ಆತನ ಪಂತಾರತ್ತ ಮುರನೆ ಅರ್ಚಿನ ಲೈವ್ಡ ಇಚ್ಚಿ ಕೇಂದಯಾನ್ ಏರು ಇಚ್ಚಿ ಸಚಿನ್ ಬಂದಿತ್ತೇರು ಮದಿಮೆ ಆತನು ಯಾನು ಬಳ್ಳಾರಿ ಡಪ್ಪುನೊಂದು ಅಂದಕ್ಕ ಇನಿ ಮೀನು ಸಾರು ವಾ ಗೊತ್ತಾಯ್ಜ ಎಂಕ್ ಮೀನಿಂದು ಇನಿ ಐತಾರತ್ತ ಅಂಚ ಎಂಕಿನಿ ಕೋರಿ ಗ್ರೀನ್ ಮಸಾಲ ಸೋಕಾತದ ಸೂಪರ್ ಬುಡಿದಿದ್ದಾದ ಜಾಬು ದೇವಿರೇನೆ ಎನ್ನ ಮದಿಮೆ ಆತಿನಿಂದ ಈಗ ನಂಬುಜರು ಕೋಟಿ ಅಂದ್ರೆ ಎನ್ನ ಅಕ್ಕ ಈರಾನತ್ ದೇವೇರು ಎನ್ನ ಅಕ್ಕ ಈರೇನತ್ ದೇವೇರು ಆರ್ಲಾ ಬಳ್ಳಾರಿ ಉಳ್ಳೇರ 2 ಜನ ಬಳ್ಳಾರಿ ಡೆಪ್ಪುನ್ಯ ಬುಡಿದಿ ಸಿಸ್ಟಮ್ ವರ್ಕ್ ಇಲ್ಲ ತಲ್ಪನೆ ಮುಟ್ಟ ಸೂಪರ್ ಲೈವ್ ಅಕ್ಕ. ಥ್ಯಾಂಕ್ ಯು ಗೀತಾ. ಪಿನ್ ಐ ಡಿ ಕನೆಕ್ಟ್ ಆಲೆ ಮಾರೆ ಏರ್ಲ ಕನೆಕ್ಟ್ ಆದಿತ್ತಿನ ಪಿನ್ ಐ ಡಿ ಗೊಂಜಿ ಕನೆಕ್ಟ್ ಆಲೆ ಅಂದೆ ಅಲ್ನ BED ಆತಡು ಇತ್ತೆ ಬೀಡಿ ಕಟ್ಟುನಾ BED ಬಿಡಿ ಕಟ್ಟುನಾ ಪ್ಲೀಸ್ ಒಂದು ಚಾನಲ್ ಲೈಕ್ ಕೊರ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಊರಿನ ಹೆಸರು ಅಕ್ಕ. ಓ ಊರಿನ ಹೆಸರು ಅದಾ ಅದು ಕಷ್ಟ ಆಗ್ತದೆ ನನಗೆ ಓದಲಿಕ್ಕೆ. ಬೊಕ್ಕ ಫೋಟೋ ಇಜ್ಜಿ ಒಲ್ಪಲಾರ್ನ ಆರು ವೈಟ್ ಫೋಟೋ ಕೊಡು. ಓ ಬ್ಯಾಚುಲರ್ ಆಫ್ ಎಜುಕೇಶನ್ ಫಲನ ಫೋಟೋ ಪಾಡೋಡಾ ಪಾಡ್ಲೆ ತೂಪ ಇಂಕುಲು ಒಟ್ಟಿಗಿಪ್ಪುನ ಫೋಟೋ ಉಂಡು ರಡ್ಲ ಒಟ್ಟಿಗೆ ಪಾಡ್ಲೆ ತುಕ ಯಾನ್ಲ ಕಣ್ಣು ಬುಡ್ದು ತೂಪೆ ಫೋಟೋ ಪಾಡು ಜೇರು ಪೂಜಾರ್ಲು ಮೋಸ್ಟ್ಲಿ ಸೋಕಿಪ್ಪೋಡು ಈಜೀತೆ ಪಾಡುವೆರಿಗೆ ಆಯ್ತಾ ತೂಕ ಪಾಡೋಣ ಪಾಡ್ಲೆ ಇಂಕು ತೂಪ ಒಂಚು ಜೀವ ಹೋದರುನು ಈ ಜೀವಕ್ಕೆ ಜೀವ ನೀನು. ಇನ್ನು 1 ಜನ ಮಿಸ್ ಆಯ್ತಿದೆ ಶೋಭಾ ಥಿಂಕ್ ಮಲ್ಪು ಲೈವ್ಡು ಪಾಡೋರ್ಚಿ ಪಾಪ ಇದೇನ ಬೊಡೆದಿಗು ದೃಷ್ಟಿಯಾವು ಸಚಿನ್ ಲವ್ವರ್ನೇ ಪಾಡ್ಲೆ ನನ ಕೆಲವೇರ್ ಲೆಕ್ಕ ಬೇತೆಕ್ಕಲ್ನ ಲವರ್ನ ಫೋಟೋ DP ಸ್ಟೇಟಸ್ ಮಾತ ಪಾಡೋರ್ಚಿ ಸೋಕು ಇಪ್ಪಡಿ ಬುಡತ್ತ ಸಪೋರ್ಟ್ ಮಾಡಿ ಪ್ಲೀಸ್. ಗೀತಾ ಪಿನ್ ಐ ಡಿಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ ಆಯ್ತಾ. ಅರ್ಸಿ ಯಾರಿಗೆ ಮ್ಯಾರೇಜ್ ಆತಲು ಅರ್ಸಿ ಪಾಪ ಅರ್ಸಿ ಪನ್ಪಲ್ ಪ್ಲೀಸ್ ಒಂದು ಪಿನ್ ಐ ಡಿಗೆ ಒಂದು ಕನೆಕ್ಟ್ ಆಗಿ ಆಯ್ತಾ.
ಅವರು ಕೂಡ ರಿಟರ್ನ್ ಗಿಫ್ಟ್ ಕೊಡ್ತಾರೆ. ಯಾರೆಲ್ಲ ಇದ್ದೀರಿ? ಗೋಪಾಲಕೃಷ್ಣ, ಊಟ ಆಯ್ತಾ? ಮೌನ, ನೀನು ಬಂದು ಓದದವ ನಮ್ಮನ್ನು ನೋಡಿ ಅಗಳ. ಓ ಇಲ್ಲಿ ನೋಡ ಅಷ್ಟು ಚಂದ. ಓ ಮೌನ, ಮಿಸ್ ಯು ಲಾಟ್. ಶೋಭಾ ತೂಲೆ ಅಲ್ಪ, ನಾನೇ ನಂಬರ್ 1 ಕಲ್ಕಿ. ಹಾಯ್, ಲೈಕ್ ಕೊಡಿ. ಮೌನ ಒಂದು ಲೈಕ್ ಕೊಡ. ನಾನೇ ನಂಬರ್ 1, ಲೈಕ್ ಕೊಡಿ ಎಲ್ಲರೂ, ಲೈಕ್ ಕೊಡಿ. ಹಾಗೇನೆ ಇಲ್ಲಿ ಗೀತಾ ಪಿನ್ನೈಡಿಗೆ ಕನೆಕ್ಟ್ ಆಗಿ ಆಯ್ತಾ? ಓ ಮಗ, ಅವು ಇರ್ನ ಕಸಿನ್ ಜೊತೆಯಾಗಿ ಹಿತವಾಗಿ ಸೇರಿ ನಲಿವಾ ಸೇರಿ ನುಡಿವಾ. ಅಂಡ ನಾನು ಡನ್. ಊಟ ಆಗಲಿಲ್ಲ, ಇನ್ನು ಆಗ್ಬೇಕಷ್ಟೇ. ಐ ಆಮ್ ರೈಟ್. ದಾದಾ ಫ್ರೆಂಡಾ ಕಸಿನಾ? ಲೈವ್ ಬರ್ಪಿನ ಪೊಂಜಲ್ನ ಕೂಲಿಪೂರ ಬೊಲ್ದು ಉಪ್ಪುಂಡ ವೆಂಚ ಎಂಕುಲು ಕೋಲ್ಗೇಟ್ ದೆಕ್ಕುನಿ, ಎಂಕುಲು ಪೇಸ್ಟ್ ದೆಕ್ಕುನತೆ ಅಂಚ ಕೂಲಿ ಬೊಲ್ದಾಪು. ಅವರಿಗೆ ಒಳ್ಳೆ ಹುಡುಗ ಸಿಗಬೇಕು. ಹೌದೌದು, ನಾವು ಎಲ್ಲರೂ ಹುಡುಕೋಣ ಅವಳಿಗೆ. ಊಟ ಆಗಿಲ್ಲ ಮೌನ. ಭವ್ಯ ಕ್ರಿಯೇಷನ್ ಸೇ ಹಾಯ್. ಭವ್ಯ ಕ್ರಿಯೇಷನ್ ಹಾಯ್. ಹಾಯ್ ಸಿಸ್ಟರ್. ಹಾಯ್ ಭವ್ಯ. ಚಾನಲ್ ಇದೆ ನಿಮಗೆ? ನಾನೇ ನಂಬರ್ 1. ಥ್ಯಾಂಕ್ ಯು. ಲೈಕ್ ಮಾಡಿ ಆಯ್ತಾ? ಅಕ್ಕ ವಾಯ್ಸ್ ಸೂಪರ್. ಇವಾಗ ಯಾನ್ ಏರ್ ಸಿಂಗರ್ ಭಾರತಿಂದ ಗೊತ್ತಿದ್ದ. ಹೇಗಿದ್ದೀರಾ? ನಾನು ಸೂಪರ್ ಆಗಿದ್ದೇನೆ. ನೀವು ಹೇಗಿದ್ದೀರಾ? ಮನು ಆನಂದ ದಾದೆ ಬರ್ಪುನ್ ಬೋಪುನ್ ದಾದ ಮೆಸೇಜ್ ಜಿ ಸೋ ಕೂಲ್ಲೇರು ಪೂಜಾರ್ಲೆ ಕ್ರಿಯೇಷನ್ ಸಬ್ ಡನ್ ಸಿಸ್ಟರ್. ಥ್ಯಾಂಕ್ ಯು ಭಾಗ್ಯ. ಭವ್ಯ ಅವ್ರು, ನಿಮಗೆ ಚಾನಲ್ ಇದೆಯಾ? ಇರೇಗ್ ಆನ್ಬೋಡು, ಏರೇಗ್ ಆನ್ಬೋಡು ಅವು ಬೇತೆ ಆನ್ಬೋಡು ಬಂದಾಗ ಲಕ್ಕ ನೋಡ್ಚಿ ಬಾರ ಕುಲ್ಲೆ ಅದು ಕುಲ್ಲೆ ಲಕ್ಕೋಚಿ ಬರಿಟಿ ಕುಲ್ಲೆಗೆ ಮುಲ್ಪನೆ ಇತ್ತೆ ಅಂದ ಮೂಲೆ ಬರಿಟಿ ಅಂಚಿ ಬಲ್ತೊಂತಾರ. ಮೌನ ಏನು ಸ್ಪೆಷಲ್? ಭವ್ಯ ಚಾನಲ್ ಉಂಟಾ? ಹ್ಞೂ ಇದೆ ಸಿಸ್ಟರು. ಹೌದಾ? ಇಲ್ಲಿ ಗೀತಾ ಪಿನ್ನ ಹಿಡಿದಿಲ್ಲ, ಅವರಿಗೆ ಕನೆಕ್ಟ್ ಆಗಿ ಆಯ್ತಾ? ಅವರು ಕೂಡ ನಿಮಗೆ ಕನೆಕ್ಟ್ ಆಗ್ತಾರೆ ಆಯ್ತಾ? ಭವ್ಯ ಅವರೇ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಅವರು ಕೂಡ ಕನೆಕ್ಟ್ ಆಗ್ತಾರೆ ಆಯ್ತಾ? ಇವತ್ತು ಕೊಟ್ಟರೆ ಅವ್ರು ನಾಳೆ ಏನಾದರೂ ಮಾಡ್ಬೋದು. ಮೆಸೇಜ್ ಮಾಡಿ ಗೀತಾ, ನೀವು ಭವ್ಯನಿಗೆ ಕನೆಕ್ಟ್ ಆಗಿ ಮೆಸೇಜ್ ಮಾಡಿ, ರಿಟರ್ನ್ ಮಾಡ್ತಾರೆ ಅವರು ಕೂಡ ಆಯ್ತಾ? ಭವ್ಯ ಅವರು ನನಗೆ ಕೂಡ ಚಾನಲ್ಗೆ ಮೆಸೇಜ್ ಇದು ಕಮೆಂಟ್ ಹಾಕಿ ಬಿಡಿ ಆಯಿತಾ? ನಾನು ನೋಡ್ತೇನೆ ನಿಮ್ಮದು. ಗೀತಾ ನಮಸ್ತೆ ಥ್ಯಾಂಕ್ ಯು. ಅವರ ಹತ್ರ ಆಗೋಕ್ಕೆ ಹೇಳಿ ಸಿಸ್ಟರ್. ಮೋನೋ ಚಾನಲ್. ಓ ನಿಮ್ಮದು ಮೋನೋ ಚಾನಲ್? ಓಕೆ ನಂದು ಕೂಡ ಅದೇ. ಗೀತಾ, ನೀವು ಹೋಗಿ ಭವ್ಯ ಚಾನಲ್ ಇದೆಯಲ್ಲ ಅದಕ್ಕೆ ಸಬ್ ಮಾಡಿ. ಅವರು ನಾಳೆ ರಿಟರ್ನ್ ಮಾಡ್ತಾರೆ ಆಯಿತಾ? ಯಾಲ್ಲ ಸಬ್ ಕೊರಿಯರಾ ಗ್ರೇಟ್ ಇರ್ ಅಂಚ ಬೋಡಿಯೇ. ಓಕೆ ಅಕ್ಕ, ಅದು ಮೋನೋ ಚಾನಲ್ ಅಲ್ವಾ, ಅದಕ್ಕೆ ನೀವು ಮೊದಲು ಮಾಡಿ. ಅವರು ನಾಳೆ ಮೊದಲು ಮಾಡಿ ಅವರ ಯಾವುದಾದ್ರೂ ಚಾನಲ್ಗೆ ಕಮೆಂಟ್ ಹಾಕಿ ಆಯಿತಾ? ಗಿಫ್ಟ್ ಕೊಡಿ ಅಂತ ಕಮೆಂಟ್ ಹಾಕಬೇಡಿ ಆಯಿತಾ? ಯಾವುದಾದ್ರೂ ಒಂದು ನಿಮ್ಮ ಹೆಸರು ಉಂಟಲ್ಲ ಹಾಕಿ, ಏನಾದರೂ ಹಾಕಿ ಭಾರತಕ್ಕನ ಲೈವಲ್ಲಿ ಇದ್ದೆ ಅಂತ ಹೇಳಿ ಹಾಕಿ, ಅವ್ರಿಗೆ ಗೊತ್ತಾಗ್ತದೆ ಆಗಾಯ್ತಾ? ಊಟಕ್ಕೆ ಬೂದುಗುಂಬಳ ತಂಬುಳಿ, ಅನ್ನ ಸಾರು, ಉದ್ದಿನ ಹಪ್ಪಳ, ಉಪ್ಪಿನಕಾಯಿ. ಇವತ್ತು ನನಗೆ ಎಂತ ಬೇಡ ತರಕಾರಿ. ನಾನು ಇವತ್ತು ಚಿಕನ್ ಮಾಡಿದ್ದೇನೆ, ನಾನು ಅದನ್ನೇ ತಿಂತೇನೆ ಆಯ್ತಾ? ನನಗೆ ನಿನ್ನ ಇವತ್ತು ತರಕಾರಿ ಬೇಡ, ಯಾರು ಕೊಟ್ಟರು ಸಹ ನಾನು ತಿನ್ನಲ್ಲ ಇವತ್ತು. ಓಕೆ ಸಿಸ್ಟರ್, ಕಮೆಂಟ್ ಹಾಕ್ತೀನಿ, ರಿಟರ್ನ್ ಮಾಡಿ. ಓಕೆ ನನಗೆ ಸಹ ಮಾಡಿ, ನಾನು ನಿಮಗೆ ರಿಟರ್ನ್ ಮಾಡ್ತೀನಿ ಆಯಿತಾ? ನಂದು ಮೌನಾಗಿ ನಿನ್ನೆ ನಾನು ಗೂಗಲ್ ಪಿನ್ನಿಗೆ ಅಪ್ಲೈ ಮಾಡಿದ್ದೇನೆ. ಎಂಕ್ಲ ಸಬ್ ಕೊರ್ಲಿ. ಓ ಅಂದಿಯೇ ಗೀತಾ ಮುಲು ಮನು ಆನಂದುಲ್ಲೇರದೆ ಅರೆಗ್ಲ ಸಬ್ ಮನ್ಪುಲೇವೆ. ಅರೆಗ್ಲ ಚಾನಲ್ ಉಂಡು ಈ 6 ಮಂದಿರಿಗೆ ಕಮೆಂಟ್ ಮಾಡಲೆ ಮನು ಆನಂದ್ ಅರೆ ಕಮೆಂಟ್ ಬಾರ್ದು ಮನ್ಪ್ಲೆ. ಬೇಡ ಭಾರತಿ ಅಕ್ಕ, ಪಾಪ ಅದು. ಎಂತ ಪಾಪ? ಅದನ್ನು ಪಾಪ ಹೇಳಿದ್ರೆ ಮತ್ತೆ ನಮ್ಮಂಥವ್ರು ಎಂತ ಮಾಡ್ಬೇಕು ಹೇಳು? ಅದು ಹುಟ್ಟಿದ್ದು ನಮ್ಮಂಥವರಿಗೆ ತಿನ್ಲಿಕ್ಕೆ. ಕುರಿ ಅದೆಲ್ಲ ತಿನ್ನೋದಿಲ್ವಾ? ಹಾಗೇನೆ ಗೊತ್ತಾಯ್ತಾ? ಅದು ಹಾಗೇನೆ, ಎಂತ ಮಾಡ್ಲಿಕ್ಕೆ ಆಗುದಿಲ್ಲ, ಅದು ಆಹಾರ ಎಲ್ಲರಿಗೆ ಸಹ. ಓಕೆ ಬಾಯ್ ಸಿಸ್ಟರ್, ಲೈವ್ ಮಾಡ್ತೀನಿ. ಓಕೆ ಆಯ್ತಾ? ಟೈಮ್ ಇದ್ರೆ ಬರ್ತೇವೆ. ಒರೆ ಎನ್ನ ಅಯ್ಯೋ ಆವಡ ಅಂದಿ ಕೊರ್ಲಿ ಮನ್ಪೇರು
ಮೋನೋ ಚಾನಲ್ಗೆ ಸಬ್ ಕೊಟ್ಟಿದ್ದೇನೆ, ಉಮೇಶ್ ಬ್ರೋ ಹೇಳಿದ್ರು. ಹೌದಾ, ಆಯ್ತಾಯ್ತು ಕೊಡಿ. ಮಾಡ್ತಾರೆ ರಥ ಮೌನ ಪಾಪ ಇಲ್ಲ. ಹಾಯ್ ತಿನ್ನೋಲಿ ಅಂದ ತಿನ್ನೋಲಿ ಎಂಕ್ಲೆ ತಿನ್ನೋಲಿ ಏರ್ ಪನಿ ತಿನ್ನೋದು. ಚಾರ್ಜ್ ಕಮ್ಮಿ ಆಯ್ತು, ನಾಳೆ ಸಿಗೋನಕ್ಕ. ಬಾಯ್ ಹರ್ಷಿ, ಮೌನ ಬಾಯ್ ಬಾಯ್, ಶೋಭಕ್ಕ, ಗೀತಕ್ಕ, ಭಾರತಕ್ಕ ಬಾಯ್ ಬಾಯ್ ಬಾಯ್. ಪೂಜಾರ್ಲೆ ಸೂಪರ್. ನಿಂಬೆಲ್ಲ ಎನ್ನ ವೈಫ್ ನಿಂಬಲೆ ಎನ್ನ ವೈಫ್ ಕನ್ಫರ್ಮ್ ಮಾಡಿ ದಾದರ ಗೊತ್ತಿಜ್ಜಿ. ಹರ್ಷಿ ಬಂಡಲು 10 ಕಸಿನದ್ದು. ಥ್ಯಾಂಕ್ಸ್ ಕೋಟಿ ಅಂದ್ರೆ ಮೂರ್ತಿ. ಬಾನಲ್ಲು ನೀನೇ ಭುವಿಯಲ್ಲು ನೀನೇ, ಎಲ್ಲೆಲ್ಲು ನೀನೇ ನನ್ನಲ್ಲು ನೀನೇ. ವನಿತೆತ್ತಿನ ಜೈದು ಅಲಿತ್ತೆ, ವನಿತೆತ್ತಿನ ಜೈದು ಅಲ್. ಶೋಭಾ ಒಂಜಿ ಜನ ಮಿಸ್ಸಿಂಗ್ ಉಂಡತಾ ನಮ್ಮೇಟ್. ಶೋಭಾ ಒಂಜಿ ಜನ ಮಿಸ್ಸಿಂಗ್ ಇಜ್ಜ. ಹಾಯ್ ಮೂರ್ತಿ ಬ್ರದರ್. ಓ ಮೂರ್ತಿ ಮೂಲ್ ಗೀತಾ ಕನ್ಯಾಡಿ, ಗೀತ ಕನ್ಯಾಡಿ ಉಲ್ಲೇರತ ಅರೆಗೊಂಚನ ಸಬ್ ಮನ್ಪ್ಲೇ ದಾಯ್ ಪಂಡ ಆರು ಇರು ಉಳ್ಳಾರ ಅಂದ ಡೌಟು. ಭಾರಿ ಉಂಡು ಈ ಜನ, ಭಾರಿ ಉಂಡು ಕೊಲ್ಲುಳ್ಳೇರಿಗೆ. ಆಂಡ್ ಮಾತೆರಲ್ಲ ಕಂದ ಬುರುಡು ಫೋಟೋ ತೆಪ್ಪಿ ಪೂಜಾರ್ಲೆ ಫೋಟೋ ತೆಗೀರಾಯ್ತಾ. ಇನ್ನು ಇಡಬೇಡಿ ಅಲ್ಲಿ ಪುಟ ಎನ್ನೊಂಜಿ ಕುಂಟೆ ಇನ್ನು ಉದಿಜಿ ಮಾರ್ರೆ. ಅವು ಸಬ್ ಮಲ್ತಾರಾ ಏರ್ ಮಾತಾ ನಂಬೇರು ಎನ್ನ ಮಿಸ್ಸಸ್ ಬಂದು ಯಾನಂತ ನಂಬುದಿಜಿ. ಸಚಿನರ ಯಾನಂತ ನಂಬುದಿನ ಇಜ್ಜಿ. ಎಂಕ್ ಹತ್ತಂದೆ ಅಪ್ಪು ನನ್ನ ಮನಸ್ಸು ಮೂಲೆನ್ನ ಸಿಸ್ತ್ ಸೆನ್ಸ್ ಉಂಡತೆ. ಅವು ಪನ್ಪುಂಡ ಅವು ಇರ್ನ ಬೊಡೆದೆ ಹತ್ತಂದು. ಐ ಆಮ್ ರೈಟ್. ಯಾ ಪನ್ನ ಸರಿ ಆತೆ ಅವು ಇರ್ನ ಬೊಡಿದ ಹತ್ತತೆ. ಯಾ ನಂಬಿಯ ಯಾ ನಂಬುದಿಜಿ, ಯಾ ನಂಬುಜಿ ಶೋಭಾ ಹೆಂಗ್ ಗೊತ್ತು ಯಾ ನಂಬುದಿಜಿ. ನಾನು ನಂಬಿಲ್ಲ. ಹತ್ತು ದೂರ ಶೋಭಾ ಹತ್ತು ಬೊಡಿದೆ ಹತ್ತು ಬೊಡೆದೆಯೇ. ಏರ್ಲ ಪುಣ್ಯಗು ಮದಿಮೆದ ಫೋಟೋ ಪಾಡ್ಲೆ ಬಂತಿಜೇರು ಇಜ್ಜೆ ಶೋಭಾರೆ ಮದಿಮೆ ಆತಿಜಿ. ಶೇ ಈ ಪಂತೊಡಿಯ ಶೋಭಾ ಮದಿಮೆದ ಫೋಟೋ ಪಾಡ್ಲೆ ಪಡದು ಈ ರವಂಚಿ ಹಿಂಗೆ ಗೊತ್ತಾತು ನೀರಿ ಮದಿಮೆ ಆತಿಜಿ ಪಂಡದು. ಸಚಿನ್ ಮದ್ಮೆ ಆತಿಜಿ ನಂಬಿಯ ಮದಿಮೆ ಆತಿಜಿಯಾ. ನಂಬ ಆತಿಜಿ ಅವು ಎನ್ನ ಕಾಸ ಮಾಮುನ ಮಗಲ್ ಎಂಕುಲು ಫ್ಯಾಮಿಲಿ ಟ್ರಿಪ್ ಪೋದಿಪ್ಪನಾಗ ಫೋಟೋ ಕೇರಳದ ಯಾ ಪಂಡಿಜನ ಕೋಟಿ ಎಂಟ್ರು ನಂಬಿರ ಕೋಟಿ ಎಂಟ್ರು ನಂಬಿರದ ಏರು ಮಾರ್ರೆ ಒಂದು ಪದ್ಯ ಪಂಡಿ ಇಂಕ ಅವೇ ಬರ್ಪಿನಿತ್ತೆ. ಜೊತೆಯಾಗಿ ಹಿತವಾಗಿ ನೌ ಇಜ್ಜಾ ಪಡ್ಡಿ ಬಂದ್ರ ಜಾಗ್ರತೆ ಎನ್ನ ಬಾಯ್ಡ್ ಬರ್ಪುನು ಮಾರಿ ವಿಚಾರದ ಆಯ್ಗಿಂಚ ಮಲ್ಪುನು ಏ ರಾಜುಂಡು ಅಲ್ಲಯ್ಯ ಸಚಿನ್ ಮೂರ್ತುಲೆಗೆ ಮೂರ್ತಿ ಅಂ ಪದ್ಯ ಬಂಡ ಆಜುಂಡುಗೆ ದೀಲೆ ಏರ್ನ ಮುಕ್ಕು ಮುಸುಕು ದರ್ತ ಬಾಡ್ಲೆ ಮೂರ್ತಿನ ಮಂಟನೇರ್ನ ಎನ್ನ ಜನ ಮಲ್ಲೆಜ್ ಪಾಡಂಜ್
ಜನ ಪದ್ಯ ಬಂದ್ಪೆ ಓ ಪದ್ಯ ಮಾಡು. ಓಕೆದ ಸಿಂಗಾರಿ ಒಂದು ದೇವಯ್ಯಾರಿ ಯಾನೆ ಮುಳ್ಳೆ ಕಾತಂದಿಲ್ಲ ಮದತೆ ಪೋಪನ ಓ ಪೊನ್ನೆ ನಿನ್ನ ಮೋನೆ ತೂಚು ಯಾರಿ ಒನ್ನ ಸಾಂಡಿ ಯಾನು ಇಚ್ಚಿ ಪ್ಲೇಟ್ ಉಂಡು ಆಂಡೋನ್ ಬೆಜಿರೆಚ್ಚಿ ಕೂರಿ ಆಡಲ್ಲ ಮಧ್ಯಾಹ್ನ ಮಾತ್ರ ಉನ್ನಡು ಬಾಕಿ ದಿನ ಸೋಂಟ್ರೆಚ್ಚಿ ಅಕ್ಕ ಪನು ಬೋ ಎಂಬಲಿಪೆ ಬಲಿಪೆ ಶೋಭಕ್ಕ ವಾಯ್ಸ್ ಸೋಕುಂಡು ಪಲ್ಲೆ ಪದ್ಯ ಶೋಭಕತ್ತೆಯನ್ ಭಾರತಿ ಎನ್ನ ಪುದರ್ ಭಾರತಿ ಚೆನ್ನಲ್ಡ ಪುದರ್ ಕುಡ್ಲ ಬಿರುವಸ್ಕೊಂಡದು ತುಕ ಒಂಜಿ ಮುಗ್ಗುರು ಮುಂಗಾರು ಮಳೆ ಪದ್ಯ ಬಲ್ಲೆ ಮುಂಗಾರು ಮಳೆಯೇ ಏನು ನಿನ್ನ ಮಳೆಗಳ ಲೀಲೆ ಪದ್ಯ ಗೊತ್ತೆಜ್ಜಿಯೇಕ್ ಪನರೇ ತುಳು ಪದ್ಯ ಬರ್ಪುಂಡು ಸಾರಿ ಭಾರತ ಪರವಾಗಿಲ್ಲವ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿಂದಿಗಿರೆಕ್ಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತಿ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಎತ್ತಿನ ಪಕ್ಕಿ ಸಂತಸ ಉಂಡುಗೆ ಒಂದು ಏಪ ಪುದರ್ ಚೇಂಜ್ ಆಯಿ ನೀರೇನ ಪುಂಜವೆ ಕುಡ್ಲ ಬಿರುವಾಸ್ ಬಂದುಂಡೆನ ಚಾನಲ್ ಅಂದ್ ಮುದ್ದು ಕಣ್ಣು ಮುದ್ದೋಲಿಗೆ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಮುದ್ದು ಮೂಡು ಕಕ್ಕೆ ಬಲ್ತುಂಡು ಅಂದ ಸಚಿನ್ ಕಕ್ಕೆ ಬಲ್ತನೆ ಪದ್ಯ ಬಂಡ ಎಂಕ್ ಲಿರಿಕ್ಸ್ ಪಾಡ್ಲೆ ಪನ್ಪೆ ಕಕ್ಕೆ ಬಲ್ತಂಡಿಗೆ ಹರೇ ಕೃಷ್ಣ ಹರೇ ರಾಮ ಗೋವಿಂದ ಗೋವಿಂದ ಅತಿ ಅಂದ ಪದ್ಯ ಬಂಡ ಅರ್ನ ಕಕ್ಕೆ ಬಲ್ತನ್ಗೆ ಇಂಚ ಪನ್ನೋಲಿ ಯಾರು ಅಕ್ಕನು ಮಂಗೆ ಮಲ್ತೀನಿ ನಾನು ಮಂಗೆ ಮಂತೀನಿ ಹತ್ತು ಶೋಭ ಕೂಡ ತಿರ್ಗಿನಿ ನಂಬುದಾರೆ ಮದಿ ಮ್ಯಾತಿಜಿ ಬಂಡದು ಶೋಭ ನಂಬುದಲ್ ಓಮೋ ಗೋವಿಂದ ಗೋವಿಂದಗೆ ಏನನ್ ಮಂಗೆ ಮಂತಿನಿಗೆ ಸಚಿನ್ ಯಾನತ್ತದ ಮಂತೀನಿ ಮಂಗೆ ಶೋಭ ಮಂಗೆ ನಂಬಿಜಲ್ಲ ಯಾನ್ ಫಸ್ಟೇ ಗೊತ್ತಿತ್ತು ಆಂಡಲ ಒಂಚೂರು ಅಡೇಗಿ ತಿರ್ಗಾಯಿನಿ ಆಂಡ ಮದುವೆ ಆಯ್ತು ಕನ್ಫರ್ಮ್ ಗೊತ್ತಿತ್ತು ನಿಂಗೆ ಅದೇರಿಯರ್ನ ಫೋಟೋ ಪಾಡ್ತೀನಿ ಹಾಲು ಪಂಡರ ಅರ್ಸಿ ಹಾಲು ಹೆಂಗೆ ತಿಂತೀನಿ ಮಾರ ಅರ್ಸಿ ಪಂಡಲ ಬತ್ತವ ಕಝಿನ್ ಒಂದು ಆತು ನೆಟ್ಟು ಪಂಡಲ್ ಪೂಜಾರ್ಲೆ ಮದಿಮೆಗು ಲೆಪ್ಪುಲೆ ಮಂಗನ್ನು ಕೂಡ ಮಂಗೆ ಮಲ್ಪುನ ಅವಾರೆ ಕಡಿರ್ನ ಬತ್ತಿತ್ತೇರು ಉಮೇಶೆ ಇದ್ನ ಮಗೆ ಬತ್ತಿತ್ತೇನು ಉಮೇಶೆ ಬತ್ತಿತ್ತೆ ಉಮೇಶ ಮದಿಮೆಗು ಲೆಪ್ಪುಗ ಇದೇನು ಇದೇನು ಗ್ಯಾರಂಟಿ ಲೆಪ್ಪೇರಿಗೆ ಭಾರತಿ ಸಿಸ್ಸಿನ ಲೆಪ್ಪೆ ಓಕೆ ಓಕೆ ಲೆಪ್ಪಲೆ ನಾನು ಖಂಡಿತ ಬರ್ಬೇವೆ ಖಾದರ್ ಊಟ ಆಯ್ತೇನ್ರಿ ಏನು ಖುಷಿಯಾಗಿದ್ದೀರಾ ಇವತ್ತು ಖುಷಿ ಏನಿಲ್ಲ ಇವತ್ತು ಚಿಕನ್ ಸಾರು ಮಾಡಿದಲ್ವಾ ಹಾಗೆ ಸ್ವಲ್ಪ ಖುಷಿಯಲ್ಲಿ ಅಂದರೆ ಚಂದ ಊಟ ಮಾಡ್ಬೋದು ಅಂತೇಳಿ ಲೈಕ್ ಕೊಡಿ ಆಯ್ತಾ ಒಂದು ಪ್ಲೀಸ್ ಒಂದು ಲೈಕ್ ಕೊಡಿ ಎಲ್ಲರೂ ಅರ್ಶಿನ ಲೆಪ್ಪುವೆ ಹಾಂ ಎಂಕುಲು ಶೋರ್ ಬರ್ಪ ಯಾನು ಅಕ್ಕ ಅದು ಯಾನ್ ಬರುವೆ ಶೋಭಾ ಬರ್ಪರ ಶೋಭಾ ಬರ್ಪ ಯಾನ್ ಖಂಡಿತ ಬರ್ಪೆ ಗಂಗೆ ಬಾರೆ ತುಂಗೆ ಬಾರೆ ಬಾರೆ ನೀರೆ ಭಾರತ ಕಾಯಾನು ವನಸು
ಮಲ್ತಿದ್ದಿ ಮಲ್ತಿನಿ ಲೆಕ್ಕ ಡೈಟ್ ಮಲ್ಪುನಿ ನಾನು ದೈಗ್ಯ ತೋರತನ ಶೂರ್ ಬರ್ಬೇಕಾ ಯಾ ಬರ್ಪೆ ಆರು ಓಲುಂದು ಪರಡೆ ಖಂಡಿತ ಬರ್ಪೆ ಬಾ ಗಗನದಲ್ಲಿ ಮಳೆಯ ದಿನ ಗುಡುಗಿನ ತನನ ಹಸಿವಿನ ಜನನ ಮಲೆನಾಡಿನ ಲೈಕ್ ಡನ್ ಸೂಪರ್ ಸಾಂಗ್ಸ್ ಥ್ಯಾಂಕ್ ಯು ಲೈಕ್ ಕೊಡ್ತಿದ್ದೀರಿ ಮಾರೆ ಕಡೆ ಬಂದ್ಪುನಿ ಬಲೆ ಬಲೆ ಪೂರ ಬಲೆ ತಿತ್ತ ಬಲೆ ಈರ್ದಾಯೆ ವನಸ್ ಮಲ್ಪುಜಾರಿ ನೈಟ್ ಈಗ ಸಪ್ರ ಹೊಡ್ಸೋಬ ತೋರಲ್ಲಯ್ಯ ತೂಲೆಗೆ ತೋರೈಚೇನ ನಾನು ತೋರೈಚೇನಾ ಕೈ ಬೀಳ್ತುಲ ತೋರೈಚೇನ ನಾನು ಇಕ್ಕೆ ಹಾಯ್ ಭಾರತಿ ಅಕ್ಕ ವನಸಾಂಡೆ ವನಸಾತಿಜಿ ನನಾವಡು ಇರ್ನಾಂಡ ಕಮಲಾಕ್ಷ ಒಂದು ಫಸ್ಟ್ ಚಾನಲ್ ಬರ್ತಿತ್ತಂದು KSMAL ಲೈಕ್ ಕೊಡಿ ಆಯ್ತಾ ಬಂದವರೆಲ್ಲ ಇಲ್ಲಿ ಪಿನ್ನೈಡಿಗೆ ಕನೆಕ್ಟ್ ಗುಜಲೆ ಡಿಪಿಡು ದೆಪ್ಪುಲೆ ದೃಷ್ಟಿಬೂರು ಅಕ್ಕ ಮೆಗ್ಗೆನಾ ಅನ್ನ ಮೆಗ್ಗೆನಾ ಎನ್ನ ಆಂಡೇರ್ನ ಬೀಗ ಓಲು ತೋರ ಆತು ಬೂಡಕ್ಕ ಎವೋ ಬುರ್ಚಿಯ ಇಂಕ್ ನೆರ್ದ್ಲ ಸಪುರ ಓಡು ಐಕ್ಯಾನೊಂಜಿ ರೆಮಿಡಿ ರೆಡಿ ಮಂದ ನೀನು ಇನ್ನಿದಿಂಚಿ ಸ್ಟಾರ್ಟ್ ಮಂದ ಬರ್ರೆ ಅವು ಇನ್ಸ್ಟಾಗ್ರಾಮ್ ಮುಡಿಯ ತೂತೀನಿ ಹೋಗುತ್ತುಂಡ ಗೀತಾ ಶೋಭಾ ಉಂದಿಯ 4 ಲಿಂಬೆ ಬೊಕ್ಕ ಒಂಜರ ಸ್ಪೂನು ದಾಸೆಮಿ ಬಕ್ಕ ಒಂಜಿ ಹಾಫ್ ಸ್ಪೂನು ಕಪ್ಪುಪ್ಪು ಬ್ಲ್ಯಾಕ್ ಸಾಲ್ಟ್ ಅವು ಪಾರ್ದು ಮಿಕ್ಸಿ ಗ್ರೈಂಡ್ ಮಂದೀತೆ ಕಾಂಡೆ ಬೆಚ್ಚ ನೀರಿಗೆ ಒಂದು ಚಮಚ ಪಾರ್ದು ಕಲತ್ತು ಖಾಲಿ ಬಂಜಿ ಬರೋಡಿಗೆ ಒಂಜಿ ವಾರಡು ವೈಟ್ ಮಸ್ತ್ ಲಾಸ್ ಆಪುಡಿಗೆ ತೂಕ ಒಂದು ಟ್ರೈ ಮಂತಂದುಲ್ಲೆ ಉಮೇಶ ಉಮೇಶ ಮಗೆ ಬರ್ತೇರು ಕನ್ನಡ ನಾಡಿನ ಜೀವನದಿ ಕಾವೇರಿ ಜೀವನದಿ ಈ ಗೀತ ಲೈವ್ ಮನ್ಪೊಡವೆ ಲೈವ್ ಮನ್ಪೊಡು ನನ್ನ ಚಾನಲ್ ಸಬ್ ಆಪೇರು ವಾಚ್ ಅವರ್ ಕಂಪ್ಲೀಟ್ ಆಗಿ ಬರ್ಪುಡು ವನಸ್ ಸ್ಕಿಪ್ ಮಲ್ತಂಡ ಸಪ್ಪುರ ಆಪುಡ ಎಂಕಂಚ ಎನ್ನುಡು ಮನ್ಪರ ಬಲ್ಲಿ ಮಂತನತ ಜೆಪ್ಪುನತ ತೋರಾಪುನು ಅಂಚ ಇಂಚ ಪಂಡದು ಬಕ ಅಂಚ ಸ್ಕಿಪ್ ಮನ್ಪುಡಿಜಿದ ದಾದಲ್ಲ ಚಪಾತಿ ರಾಗಿದ ಅಂಚ ಮತ ಜ್ಯೂಸ್ ಬರೋದು ಯಾನೊಂಜಿ 6 ಗಂಟೆ ನನಗ ದಾದ ಅತ್ತಿಗೆ ಬತ್ತಿತ್ತೇರ ಅಮ್ಮನ ಗುಡ್ರೆ ಅಮ್ಮ ಬರ್ತಂದತ ಅಂಚ ಅತ್ತಿಗೆ ದಾದ ಮಂತೇರಿ ಪದಂಗಿ ಸಲತ ಪಾಯಸ ಕಂತಿತ್ತೇರ ಬಕ್ಕ ಒಂಜಿ ಕೇಕ್ ಪೂರ ಕಂತಿತ್ತೀರಿಯ ಕೇಕ್ ತಿಂದೆ ಒಂತ ಪಾಯಸ ಪರ್ಯ ಯಾವ ಜಯಂಕ್ ಬಂಜರ ಬಲೆ ಮಾತ ಲೈವ್ ನೀವು ಅಂತ ಜಾಸ್ತಿ ಉಂತುಗ ಅಂದ್ ಬಾಯ್ ಗುಡ್ ನೈಟ್ ಬಾಯ್ ಬಾಯ್ ಚೇತನ್ ಕೇಡಿ ಬೀವೈ ಯಾವ್ದಾದೆ ಪುದಾರಿರ್ನ ಏರ್ ಮಾತು ಉಪ್ಪಿರು ಅಂತ ಲೇಟ್ ಮಟ್ಟ ಉಳ್ಳಾರ ಮಾತ್ರ ಅನ್ನುತ್ತವೆ ಇಜನೆ ಹೆಚ್ಚಿ ಎಂಚಿನ ತಿರುಗುಡಿ ದಾದಾ ತಿನ್ನೋದಿದೆ ಕಿಂಚತ್ನಿಯಾ ಅದು ಲೈಟ್ಗ ಪಾಪ ಮಾರೆ ಮೌನ ಪೋಯಿನಿ ಶೋಭಾ ಮೌನ ಇಚ್ಚಿ ನಿಶಾಂತ್ ಇಜ್ಜಿ ಮೌನ ಬತ್ತ ಪೋಯಿನಿ ಮೌನ ಬಾರ ಎಲ್ಲಿದ್ಯಾ ಮೌನವು ಚೆನ್ನ ಮಾತಲು ಚೆನ್ನ ನಗುವಾಗ ನೀನಿನ್ನು ಚೆನ್ನ ಎಲ್ಲಿದ್ಯಾ ಮೌನ ತಿರ್ಗೊಂದುಂಡ ನೀ
ಈ ನಿರಲು ಜೊತೆಯಲ್ಲಿ ಬಾಳೆಲ್ಲ ಸಿರಾದಂತೆ గీతకు ఓలేది గీత ఇచ్చలి ఆ గీత ఓడిపోతానంది గుర్తించి ಹೊರಬತ್ತಿನ ತಾಳು ఏలిసి ఒక పోపునియా మల్తుంది లెక్క లైవ్ ఉండా ಲೈವ್ ಉಪ್ಪಡ ಲೈವ್ ಮಂತ್ನ ದಿನ ಕೊಂಚ ಇನ್ನ ಆಜ್ ಸಬ್ಸ್ಕ್ರೈಬ್ ಬರ್ಪೇರು ಚಾನಲ್ಗೆ ಜಾಸ್ತಿ ಆಪೇರು ಅಂಡ ಏತ್ ಬರ್ಪೇರು ಏತ್ ಗಂಟೆಗೆ ಲೈವ್ ಏತ್ ಗಂಟೆ ಉಳ್ಳೆ ಅಕ್ಕ ಜೋಕ್ಲಿಗೆ ದೋಸೆ ಕೊರೋದಿಲ್ಲ ಓ ಜೋಕ್ಲಿಗೆ ಮಲ್ಲ ಜೋಕ್ಲಾ ಸ್ಕೂಲಿಗೆ ಹೋಗ್ಬೇರೆ ಜೋಕುಲು ಶೋಭಲ್ಲನಾ ಅಮ್ಮ ಬೈದೇರು ಇಲ್ಲೇ ಶಾರ್ಟ್ ವಿಡಿಯೋ ಪೂರ ಮಲ್ಪಡು ಸಾಂಗ್ದ ಶಾರ್ಟ್ ವಿಡಿಯೋ ಪೂರ ಮಲ್ಪಲೆ ಎಡ್ಡೆ ದಾಪುಡು ಕಾಂಡೆ ಒರ್ಮರೆಗೆ ಪಾಡೋಡು ಮಧ್ಯಾಹ್ನ 1 ಗಂಟೆಗೆ ಪಾಡೋಡು ಬಯ್ಯ 5 ಗಂಟೆದಲ್ಲೇ ಪಾಡು ವೈರಲ್ ಆಪುಡು तू पैन चैनल ಆಲು ಎಲ್ಲದಿಜ್ಜಿ ಪೋಪರ್ಗೆ ಒಂಜಿ ವಾರ ಆಂಡತ್ತ ರಜೆ ಇನಿ ಒಂಜಿ ಜನ ಮಿಸ್ ಆಯ್ತು ಜಾ ನಮ್ಮ ಚಾನಲ್ ಸೋಮ ಏರನ್ನು ಥಿಂಕ್ ಮನ್ಪಿಗೆ ಆನ್ ಮಗೆ 9 ವರ್ಷದ 9ನೇ ಕ್ಲಾಸ್ ಮಗಳು ರೆಡ್ಡನೆ ಒಂದಾ ಓಲು ಸ್ಕೂಲು ಕನ್ಯಾಡಿದ್ಯಾ ಕಂಡೆ ಗೋವಿಂದನ ಕಂಡೆ ಗೋಪಾಲನ ಶೋಭೈನಿ ಒಂದು ಜನ ಮಿಸ್ ಮಹಾದೇವ ಮಂಡ್ಯ what is your name? Beautiful place. Good night. My name, channel name Kudla Birwas. My name Bharati and place Mangalore, Karnataka. Please like ಮಾಡಿ ಆಯ್ತಾ ಲೈಕ್ ಕೊಡಿ ಮಹಾದೇವಂ लाइक देती नहीं आएगा मेरी बहन है देख ಭಾರತ ಕೈನಿ ಹರ್ಷಿತ ಬತ್ತಿದ್ದೀರಾ ಬತ್ತಿತ್ತಲ್ಲ ಬತ್ತದ ಮಸ್ತ್ ಬರ್ತಿತ್ತಲ್ಲ ಲೈವ್ಡ್ ಬತ್ತದ ಮಸ್ತ್ ಬರ್ತಿತ್ತದು ಪಾತೆದ್ದು ಪೋಯಲ್ ಹರ್ಷಿ ಬತ್ತಂದು ಪೋಯಲ್ ಬತ್ತಿತ್ತಲ್ಲ ಅಲ್ಲಿ ಬಚ್ಚಿನಿಗೆ ಲೈವ್ ಮಲ್ತದು ಮಾದೇವಂ ಪ್ಲೀಸ್ ಲೈಕ್ ಕೊಡಿ ಆಯ್ತಾ ಐಡಲ್ ಇರಬೇಡಿ ಯಾರು ಕೂಡ ಒಂದು ಲೈಕ್ ಮಾಡಿ ಹಾಗೇನೆ ಚಾನಲ್ಗೆ ಕನೆಕ್ಟ್ ಆಗಿ ಆಯ್ತಾ ಇಲ್ಲಿ ಗೀತಾ ಇದ್ದಾರೆ ಪಿನ್ ಐಡಿಗೆ ಕೂಡ ಕನೆಕ್ಟ್ ಆಗಿ ಹೊರಬನ್ನಗೆಲ್ಲ ಚಾನಲ್ಗೂ ರಾಸಿ ಬರ್ಪೇರಿ ಬೊಕ್ಕ ಇಜ್ಜೇರಿ ಎಲ್ಲ ಇಂದು
ಅಬ್ಬಾ ದೇವರೇ ಇಂಕ ಬಚ್ಚಿನ ಬೇರೆ ಬೇನೆಯಾ ಬೇರೆ ಬೇನೆ ఉనువలమా ఉంతలే ములెప్పడు ఎన్న కిచెన్ జస్ట్ వెయిట్ ఆమా दादा शबा किचन मिसिंग युवर ओल्ड किचन हंदिया मिसिंग आता है ना किचन पूरा दादा माँ दादा हाँ ये वो देख पढ़ना मिसिंग किचन अंदिया एन्न किचन मिस आतन मुझे अंदु दादा आतन बन ಈ ಕಿಚನ್ ರಾದ ಅದರೆಲ್ಲ ಶೋಗುಂಡು ಹಾಂ ದಾಲ ಏನು ಯಾನ್ ಮೊಬೈಲ್ ಅದೇ ಆ ಕರ್ದಿರ ಮತ್ತೆ ಬಿದ್ದಿಲ್ಲ ಇಜ್ಜಿ ಗೀತಾ ಕೇಕ್ ಯಪ್ಪ ಪಿಜ್ಜಿನ ಅಂದ ಐಕೆ ಬಿದ್ದಿಲ್ಲ ಅಂದು దంటొచ్చి గ్యాస్ పోయాను శోభా మొల్లేదు ಬಂಗುಡೆಯಾ ಕೋಡಕಾಯ್ತು ನಂಚ ತಿಂತೀನಿ ಹೆಜ್ಜಿ ಟಿವಿಗೆ ಏನುಂಡ ವಾಯ್ಸ್ಗೆ ಏನುಂಡ ಟಿವಿದ ನಿಗ್ಲೆದು ಸ್ವಲ್ಪ ಅವಿಯರಕ್ಕ ಅಮ್ಮ ಎನ್ನಮ್ಮ
ಅಮ್ಮ ಅವು ಎನ್ನಮ್ಮ ಹಾಂ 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 ಬಾಜನೆ ಕರ್ದಕ್ಕೆ ಓಲರ್ ಪೂರ ಏರ್ಲ ಹೆಜ್ಜೇರು ಅಮ್ಮಗ ನಮಸ್ತೆ ಪನ್ನೆ ಪನ್ಪೆ ಎನ್ನ ಅಮ್ಮನು ತುಯ್ಯರೆ ತುಯ್ಯ ಶೋಭಾ ತೂತೇನೆ ನಿನ್ನ ಅಮ್ಮನ ತುಯ್ಯನು ಶಾರ್ಟ್ ವಿಡಿಯೋ ತುಯ್ಯನೆ ನಾನು ತೂತೆ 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 ಅಮ್ಮನ ತೂತೆ ಏರ್ಲಿಕ್ಕೆ ಸೇರತ್ತಾ ಯಾರು ಅಂತ ಕೊಡ್ತಿದ್ದು ಬಕ್ಕ ಬಂದ್ ನಮ್ಮ ಫ್ರೆಂಡ್ ನಾನು ಏರ್ಲಿಚ್ಚಿಂದ ಪುಕ್ಕಡೆ ಏರ್ಲಿಚ್ಚಿ ಇರತ್ತ ಏತ ಪನ್ವೇರು ನಾನು ಲೈವುಡು ಪೂರ ಬಾಜಾರ ತೆಕ್ಕೊಂಡು ಲೈವುಡು ಪೂರ ಬಾಜಾರ ತೆಕ್ಕೊಂದಿಲ್ಲ ಎಂದು ಪನ್ವೇರು ಹಾ ದಾದಾ ಅದೇ ರಾತ್ರಿ ಹತ್ತಮ್ಮ ಯಾನ್ ತೆಗೆದು ಮುಂದ್ಕೊಂಡು ಪಿನ್ನೆ ಅಂದಕ್ಕ ನೈಟ್ ಬಿಡ್ತೆ శోభను అనసాండ కూ పనియా రెండు బాజాలు దగ్గర పెడతా హైడ్ మన్పడా వీడియో మొబైల్ హైడ్ మన్పడాను ಹೈಡ್ ಮಲ್ಪಡ ಊಟ ಮಾಡಿ ಬಂದೆ ಭಾರತಕ್ಕ ಒಳ್ಳೆದೇ ಆಯ್ತು 2 ಪಾತ್ರೆ ಉಂಟು ನೀವೆಲ್ಲ ಊಟ ಮಾಡಿದ್ರ ನಾನು ಪಾತ್ರೆ ತೊಳಿತೇನೆ ಆಯ್ತಾ ನಾಳೆ ಇದು ಗ್ಯಾರಂಟಿ ಆಗ್ತದೆ ನೋಡಿ ಲೈವ್ ಅಲ್ಲಿ ಪಾತ್ರೆ ಎಲ್ಲ ತುಳಿದು ತೋರಿಸ್ತಾರೆ ಬೇರೆಯವರ ಲೈವ್ ಅಲ್ಲಿ ಅಂತ ಹೇಳ್ತಾರೆ ಎಲ್ಲರೂ ನಾಳೆ ನೋಡಿ ಎಲ್ಲ ಹೇಳ್ತಾರೆ ಭಾರತಕ್ಕನ ಮನೆಯಲ್ಲಿ ಪಾತ್ರೆ ತೊಳಿತದೆ ಎಲ್ಲ ತೋರಿಸ್ತಾ ಇದ್ದಾರೆ ಅಂತ
ಮನು ಆನಂದ್ ಹಾಯ್. ಹಾಗೆ ಭಾಳ ಜನ ಬಗ್ಗೆ ಏನು ಬೇಕು ಏನಿಲ್ಲ ಅದು ಭಾಳ ಜನ ಊರಿನ ಬಂದಕ್ಕೆ ಇವಾಗ ಸರಿ ಆಗ್ತದೆ. ಒಂದು ಗೊತ್ತಲ್ಲ ಸೋಬನಿಕ್ ನಾಡ್ ಒಂದು ಗೊತ್ತಲ್ಲ ಆನಿ ಇಡ್ಲಿದ ಕಂದ ಪೂರಿ ಮೆಸೇಜ್ ಮಾಡೋದಿಲ್ಲದ ಇನ್ನು ಅಡ್ಡಾಂಡು ಎಡ್ಡೆ ಆಂಡು ಪಣ್ಣಾಂಡು ಅರ್ಶಿ ಸಿಸ್ಟರ್ ಹೋದ್ರ ಉಜಿರೆಯಲ್ಲಿ ಇದ್ರೆ ಅವರು ಹೇಳ್ತಾರೆ ನನ್ನ ಬಗ್ಗೆ ಎಂತಾಗಿದೆ ಬಾರಿ ಬೇಲೆ ಐತೆ ಎಂಚು ಬೇಲೆ ಕರ್ಮದ ಬೇಲೆನ ಗೀತಕ್ಕ ಗೊತ್ತಿರ್ಬೋದು ಎಂತ ವಿಷಯ ಎಂಥ ವಿಷಯ ಅಂಥದ್ದು ಸರಿ ದಕ್ಕಿಲೆ ಅಕ್ಷಯ್ ಎಂತ ನನ್ನಲ್ಲಿ ಹೇಳಿದ್ದು ಸರಿ ದಕ್ಕಿಲೆ ಹೌದು ಸಿಸ್ಟರ್ ಉಲ್ಲರಕ್ಕ ಉಲ್ಲ ಯಾನ್ ತೆಕ್ಕೋದಿಲ್ಲ ಮಾರ ಸರಿ ಇನ್ನೊಂದೊಂದು ಜಾಂಡ ಕ್ಲಿಯರ್ ಆಗ್ಬೇಕಾ
ಹೆಜ್ಜೆದು ಊಟ ಆಯ್ತಕ್ಕ ಶೋಭಕ್ಕ. ನಾನು ಉಜಿರೆ ಕನ್ಯಡಿ. ಯಾರಿದು? ಅದಕ್ಕ ನಮಸ್ತೆ ಭಾರತಕ್ಕ. ಶೋಭಕ್ಕ ನಮಸ್ತೆ. ನಾನು ಉಜಿರೆ ಕನ್ಯಡಿ. ಊಟ ಆಯ್ತಾ ಶೋಭಕ್ಕ? ಹೆಜ್ಜೆನು ಬೆಳ್ತಂಗಡಿ. ಗೀತಾ, ಡೂ ಯು ನೋ ಬೆಳ್ತಂಗಡಿ? ಅದು ಪರಿಚಯ ಇದೆಯಾ? ಪ್ಲೀಸ್ ಡೋಂಟ್ ವೇಸ್ಟ್ ವಾಟರ್. ಅದು ಸೋಮಂತ ಎಂತದು ಅಲ್ಲಿ ಆಗ್ತದೆ ಕ್ಲೀನಿಂಗ್ ಇರ್ನ ಅಲ್ಲಿ ಆಗದ ಮುಗಿ ಮುಗಿ ಇಲ್ಲಿಗೆ ಕತೆ ಮುಗಿಯಿತು. ಇಲ್ಲಿಗೆ ಕತೆ ಮುಗಿಯಿತು ನನ್ನದು ಕೂಡ. ಆಯ್ತವ, ನನ್ನದು ಕತೆ ಇಲ್ಲಿಗೆ ಮುಗಿಯಿತು. ಬೇಲೆ ಮುಗಿ ನಾನನ್ನ ಮತ್ತೆ ದಾದ ಕಜ್ಜಿಪು ಕೋರಿ ಕೋರಿಯೇ ಇಲ್ಲಿಗೆ ಮುಗೀತು. ಪಾತ್ರೆ ತೊಳ್ದಾಯ್ತಾತ? ಆಯ್ತಾಯ್ತಾ ನಂದೆಲ್ಲ. ಈಗ ಅಕ್ಕ ದೇವಸ್ಥಾನಕ್ಕೆ ಹೋಗಿ ಬಂದೆ. ಹೌದಾ, ಒಳ್ಳೇದಾಯ್ತು. ದೇವರ ಹತ್ರ ಬೇಡಿ. ಇಜ್ಜೆ ಅಕ್ಷಯ ಇದೆ ಯಾರು ಅಂದೆ. ಇಂಕುಲು ಇಲ್ಲದ ಇಜ್ಜ ಅಕ್ಕ ಬಿನ್ನಿ ಕಟ್ಟದೆ ಮುಟ್ಟಡೆ ಅಂದ. ಯಾವ ಟೆಂಪಲ್ಗೆ? ಆಯ್ತಾಯ್ತಾ ನನ್ನ ಕೆಲಸ ನೋಡಿ. ಫುಲ್ ಕ್ಲೀನಿಂಗ್ ಕ್ಲೀನಿಂಗ್ ಕ್ಲೀನಿಂಗ್. ನಂದಾಯ್ತು ಕ್ಲೀನಿಂಗ್ ಆಯ್ತಾ. ಇಲ್ಲಿ ಪಾತ್ರೆ ತೊಳ್ದಾಯ್ತು. ಆಯ್ತು, ನನ್ನ ಕೆಲಸ ಆಯ್ತು. ಹೊರಗೆ ಹೋಗೋಣ. ಅಪ್ಪ ಈಗ ಮಾತಾಡಿ. ಈಗ ಹೇಳಿ ಸಾಕ എന്നാണ്ട് ಬೇರೆ ಆ್ಯಂಡಿಯಾ ಅಪ್ಪ ಹೇಳ. ಹಿರಿಯರಿದ್ರು ನಿಶಾಂತ್ ಊಟ. ಅಕ್ಷಯ್ ಸಬ್ ಮಾಡಿ. ನನ್ನ ಚಾನಲ್ ಇದೆ. ಅಕ್ಷಯ್ ಸಬ್ ಮಾಡಿ. ಅವರಿಗೆ ಚಾನಲ್ ಉಂಟು ಅವರಿಗೆ ಆಯ್ತಾ. ಹೌದು ಅಕ್ಕ, ನಾನು ಊರಲ್ಲಿದ್ದೀನಿ. ದೇವಿ ಟೆಂಪಲ್ ಅಕ್ಕ. ಮೂರು ನೆಟ್ವರ್ಕ್ ಕಮ್ಮಿ ಅಂದ ಶೋಭಾ. ಟ್ರೈನ್ ಇದೆಯಾ? ಇಲ್ಲ ಅಕ್ಕ, ಇಲ್ಲಿ ಮಳೆ ಇಲ್ಲ. ಮಳೆ ಇಲ್ವಾ ಅಲ್ಲಿ? ನಮಗೆ ಕೂಡ ಮಳೆ ಇಲ್ಲ. ಈಗ ಸ್ವಲ್ಪ ಕಡಿಮೆ ಆಗಿದೆ ಮಳೆ. ಇಲ್ಲಿ ನೋಡು ಕಪ್ಪು ಕಪ್ಪು ಕಾಣ್ತಿದ್ದೀನಿ. ಊಟ ಮಾಡ್ಬೇಕಕ್ಕ, ಅವಲಕ್ಕಿ. ಹೌದಾ? ಊಟ ಇಲ್ವಾ? ಮೆನು ಆನಂದ್ ಪಲ್ಲೆ ಬಕೇಂಚೋಲರ್ ಇಜ್ಜಿ ಈರು ಪೊರ್ಲತೆ ಬೊಕ ಯಾನ್ ಒಂಜಿ ಪೊರ್ಲತೆ. ಇಲ್ಲಿ ಸ್ವಲ್ಪ ಚಳಿ ಉಂಟು. ಸೋ ಕೂಲರ್ ಅಂದೆ. ವೆರಿ ಗುಡ್. ಚೂರು ಫ್ಯಾನ್ ಪಾಡ್ನಿ ಮಾರ ಸೆಕೆ ಪುಣಿಂಕ್ ಅಲ್ಪ ಆತ ಬೇಲೆ ಮತ್ತೆ ಮುಲ್ ಸೆಕೆ ಆಪುಣಿಂಕ್. ಚಳಿ ಉಂಟು. ಹೌದಾ? ಚಳಿ ಚಳಿ ಉಂಟು. ಚಳಿ
ಚೊಗ್ಗಾಲಿ ಹೋಗುತ್ತೆ ಬಾ ಯಾವತ್ತು ರೂಮ್ ಹುಡುಗುಲೆ ಹೆಂಗೆ ಕಾವಂದಿச்சு ಮುಲ್ಪ ಬರ್ಸ ಇತ್ಕಂಡೆ ಕಡು ಎಂಕಲ್ ಬರ್ಸ ಇಜ್ಜಿ ಕಮ್ಮಿ ಆಂಡು ವನಸ್ಸು ಮಲ್ಪಿ ಏರಿಯಾನ ಗರ್ಜಿ ನಿಮ್ದು ಊಟ ಆಯ್ತಕ್ಕ ಯಾನ್ ಕಾಜಿ ಪೂರ ಬೆಚ್ಚಮಂತೆ ಅವಳು ಬೈಜ್ಯ ಮೂಲ್ ಬರ್ಸ ಬೈಜಿ ಮೋನಿದು ಉಜ್ಜಿ ಸೈಡ್ ಬರ್ಸಜ್ಜಿ ಊಟ ಆಯ್ತು ಆ ಚಿಕ್ಕಿ ಈದಾದ ಮಾರಾಯ ಓಲ್ಲ ಮೂಲು ಲೈಕ್ ಕೂರು ಮಾರಾಯ ನಿನ್ನ ಲೈಕ್ಗೋಸ್ಕರ ಹಂಗೆ ಕಾತೊಂದಿಲ್ಲ ಗೊತ್ತಿಲ್ಲ ಈ ಒಂಜಿ ಲೈಕ್ ಕೊರ್ಜಿನ ಹೆಂಗ್ ಸಮಾಧಾನ ಇಜ್ಜಿ ಚಿಕ್ಕಿ ಎನ್ನ ದೋಸೆ ಮಲ್ತು ಮುಗಿದಿಜ್ಜಿ ಈ ದೋಸೆನೆ ಮಲ್ತಂದು ಕುಲ್ಲ ಅಂದು ಎಂಗೆಲ್ಲ ಗೀತಾ ಆ ಮೂಲಿತ್ತಲ್ಲ ವಿಟ್ಲದಲ್ಲ ಆಲಣ ದೋಸೆ ಅಡಿಗಡೆ ಅಂದೆಪ್ಪು ನಾಳು ನೈಟ್ ದೋಸೆ ಮಲ್ಪರ ಜೋಕ್ಲೆಗ ಅಂದು ಹಾಗಿದ್ದೆ ಫಿಶ್ ಅಡುಗೆ ಊಟನಕ ನಮಗೆ ಚಿಕ್ಕಿ ಸೋಬಕ್ಕ ಏ ಚಿಕ್ಕಿ ಸುಜಿ ಈ ಲೈಕ್ ಕೋರ್ ಮಾರಾಯ వచ్చి ಕಂಜಸ್ ಮಲ್ಪೊಡ್ಚಿ ಇಂಜಿ ಲೈಕ್ ಕೋರ್ಲ ನೋ ಕಂಜೀಸ್ ಓಕೆ ಸೂಪರ್ ಲೈಕ್ ಮನ್ಪಿ ಲೈಕ್ ಕೊಡ ಒಂದು ಲೈಕ್ ಬೇಡುವೆನು ಲೈಕನ್ನು ಕೊಡು ಸುಜಿ ಸ್ವಲ್ಪ ಕೊಟ್ಟಿಯಾ ಎಂಕ್ಲು ಜೈನ್ಸ್ ಒನ್ನಸ್ ನೈಟ್ ಇಚ್ಚಿ ಜೈನೇರ ನಿಖಿಲಿಗೆ ಒನಸ್ ಉನ್ನರಿಗಿಜ್ಜ ರಾತ್ರಿಡು ಖಾಲಿ ಒಂಜಿ ಪೊರ್ತು ಒನಸ ಮಧ್ಯಾಹ್ನಗ ಓಕೆ ಎಂಕ್ ಒಂಜಿ ಕೊರ್ನ ಒಂಜಿ ಸಾರ ಬತ್ತಿಲ್ಲ ಕಾಂಡು ಮಾರಾಯ ಲಕ್ಷ್ಮಿ ಲೈಕ್ ನಾನು ಕೊಟ್ಟೆ ನೀವು ಸಹ ಕೊಟ್ರಾ ಥ್ಯಾಂಕ್ಸ್ ಆಯ್ತಾ ಚಾನಲ್ ಉಂಟಾ ಲಕ್ಷ್ಮಿ ನಿಮಗೆ ಚಾನಲ್ ಇದ್ರೆ ಇಲ್ಲಿ ನಮ್ದು ಗೀತೆ ಇದ್ದಾರೆಲ್ಲ ಪಿನ್ ಮಾಡಿದ್ರೆ ಕನೆಕ್ಟ್ ಆಗಿ ಅವರು ಕೂಡ ನಿಮ್ಮ ಚಾನಲ್ಗೆ ಕನೆಕ್ಟ್ ಆಗ್ತಾರೆ ಆಯ್ತಾ ಚಾನಲ್ ಉಂಟಾ ನಿಮಗೆ ಅಂಚ ಅಂದೆ ಚಾನಲ್ ಉಂಟಾ ಲಕ್ಷ್ಮಿ ಅವರೇ ಅಂದಕ್ಕ ಓ ಅಕ್ಕಲು ಅಡ್ಡಿನೇ ತಿನ್ಪುನ ಅಕ್ಕಲು ಅಡ್ಡಿನೇ ತಿಂಪಿನಿ ಎಂಗ್ಲಿಗೆ ಮಾರ್ನಿಂಗ್ ಮಾತ್ರ ತಿಂಡಿ ಎಂಗ್ಲೆ ಮಾರ್ನಿಂಗ್ ಮಾತ್ರ ತಿಂಡಿ ಬೈಯಕ್ಕೆ ದಾಲಿಚ್ಚಿ ಎಂಗಳಿಗೆ ಇಚ್ಚಿಯಾ ಎಂಕುಲ್ ಮಂತಂದಿತ್ತ ಫಸ್ಟ್ ಸುರುಟು ಏರಿಗ್ಲೈತೆ ಬನ್ಪಿನಿ ನಮ್ಮ ಮುಸ್ಲಿಮ್ಸ್ ತಕುಲು ಬೈಯಾಗ ಒನಸ್ ಮನ್ಪುನ್ ಕಮ್ಮಿ ಅಕ್ಕಲು ಅಡ್ಡೆ ತಿನ್ಪಿನಿ ಪುಂಡಿ ನೀರು ದೋಸೆ ಚಪಾತಿ ಇಡ್ಲಿ ಅಕ್ಲೆ ಜಾಸ್ತಿ ಬೈಯಾಗ ನಾಷ್ಟ ಹಾಂ ನಿಮ್ಮ ಚಾನಲ್ ಇದ್ರೆ ಸಾಕು ನನಗೆ ಯಾಕಕ್ಕ ಇಲ್ಲವಾ ಎಂತ ಗೊತ್ತುಂಟ ಲಕ್ಷ್ಮಿ ಚಾನಲ್ ಇದ್ರೆ ನಾವು ಕೂಡ ನಿಮಗೆ ಸಪೋರ್ಟ್ ಮಾಡ್ತೇವೆ ಅದಕ್ಕೆ ನಾನು ನಿಮ್ಮ ಹತ್ರ ಚಾನಲ್ ಉಂಟಾ ಅಂತ ಕೇಳಿದ್ದು ಬ್ಲೂ ಕೊಡ್ತೇನೆ ಅಂತ ನೀವು ಇಷ್ಟೇ ಹೇಳ್ಕೊಂಡಲ್ಲ ನಂಗೆ ಇಲ್ಲಿಂದ ಇಲ್ಲಿ ತಾಗಿದ್ದಾಯ್ತಾ ನನ್ನ ಹಾರ್ಟಿಗೆ ಮುಟ್ಟಿತು ನಿಮ್ಮ ಮಾತು ಥ್ಯಾಂಕ್ಸ್ ಆಯ್ತಾ ಲಕ್ಷ್ಮಿ ಓ ಸೋಬಕ್ಕ ಯಾಕೆ ಪಾತಿರೋದಿಲ್ಲ ಸೋಬಕ್ಕನಿಗೆ ಕೂಲಿ ಬೇನೆಯಾ ಸೋಬಕ್ಕನಿಗೆ ಕೂಲಿ ಬೇನೆ ಅದಕ್ಕೆ ನಿನ್ನ ಹತ್ರ ಪಾತಿರೋದಿಲ್ಲ ಲಕ್ಷ್ಮಿ ನಿಜ ಹೇಳಿ ಚಾನಲ್ ಇದೆಯಾ ನಿಮಗೆ ಚಾನಲ್ ಉಂಟಾ ಹೇಳಿ ಲೈಕ್ ಕೊಡ್ತೇನೆ ನಾನು ಕೂಡ ನಿಮಗೆ ಕನೆಕ್ಟ್ ಆಗ್ತೇನೆ ಅದಕ್ಕೆ ಹೇಳಿ ಲಕ್ಷ್ಮೀ ಬಾರಮ್ಮ ಬಾಯ ಲಕ್ಷ್ಮಿ ಬಾರಮ್ಮ ಎನ್ನ ಮಂಡೆ ಇರನ ಮಂಡೆ ಬಕಾಯ ಕೇಂಡೆ ಯಾಕೆ ಪಾತಿರೋದಿಲ್ಲ ಅದಕ್ಕೆ ಬಂದೆ ಅವಳಿಗೆ ಕೂಲಿ ಬೇನೆ ಅದಕ್ಕೆ ಮಾತಾಡೋದಿಲ್ಲ ಅಂತ ಅವನಿಗೆ ಅರ್ಥ ಆಗ್ಲಿಲ್ಲವಾ ಇದೆಯಾ ಮತ್ತೆ ಇಲ್ಲ ಅಂತ ಹೇಳಿದೆ ಯಾಕೆ ಇಪ್ಪತ್ತಗೆ ಬ್ಲೂ ಕೊರಿಯ ಬಲ್ಯವ ತುಳು ಬರ್ಬಿಡ ಲಕ್ಷ್ಮಿ ಬರೋಡೆ ಆಯ್ತಾ ಸಪೋರ್ಟ್ ಮಾಡುವ ಆಯ್ತಾ ನಿಮಗೆ ಸಹ ನಾವು ಲಕ್ಷ್ಮಿ ಇಲ್ಲಿ ಗೀತಾ ಕನ್ಯಾಡಿ ಇದ್ದಾರೆ ಅವರಿಗೆ ಸಪೋರ್ಟ್ ಅವರು ಕೂಡ ಕೊಡ್ತಾರೆ ಆಯ್ತಲ್ಲ ಶೋಭಾ ಕೋಟೆಯರ್ ಇದ್ದಾರೆ ಸುಧಿ ಸುವರ್ಣ ಇದ್ದಾರೆ ಅವರು ಕೂಡ ಚಾನಲ್ ಉಂಟು ಎಲ್ಲರಿಗೆ ನನ್ನ ಇದರಲ್ಲಿರುವವರೆಲ್ಲರಿಗೆ ಚಾನಲ್ ಉಂಟು ಅದಕ್ಕೆಲ್ಲ ಸಪೋರ್ಟ್ ಮಾಡಿ ಮತ್ತು ಮನು ಆನಂದ್ ಇದ್ದಾರೆ ಅವರಿಗೆ ಕೂಡ ಸಪೋರ್ಟ್ ಮಾಡಿ ಅವರು ಕೂಡ ನಿಮಗೆ ಸಪೋರ್ಟ್ ಮಾಡ್ತಾರೆ ಇದೆ ಅಯ್ಯೋ ನೀವು ಭಾಗ್ಯಲಕ್ಷ್ಮಿ ಕರಿತಾ ಇದ್ದೀರಾ ಅಕ್ಕ ಹೌದು ಅದಕ್ಕೆ ನಾನು ಕರೆದದ್ದು ಲಕ್ಷ್ಮಿ ಅಂತ ಹೆಸರು ಇಟ್ಟಿದ್ದೀರಲ್ವಾ ಅದಕ್ಕೆ ತುಂಬ ಚಂದ ಉಂಟು ಬೆಳಗಾಲಿಟ್ಟು ಬಾರಮ್ಮ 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 ಪಾದ್ಯ ಬರೋದಿಲ್ಲ ಆಯ್ತಾ ಪಿಕ್ಚರ್ ಸಾಂಗ್ ಆದ್ರೆ ಹೇಳ್ತೇನೆ ಅದೆಲ್ಲ ಬರೋದಿಲ್ಲ ನನಗೆ
ಶೋಭಾ ನಿನ್ನ ಒನಸಾಂಡ ದಾದ ಕಜಿಪ್ಯ ವನಿತಕ್ಕ ಮಿಸ್ಸಿಂಗ್ ಅಂದ್ಯಾ ಶೋಭಾ ಇನಿ ಒಂಜಿ ಜನ ಮಿಸ್ಸಿಂಗ್ ಕೋಪ ಶೋಭಾ ಇನಿ ಒಂಜಿ ಜನ ಮಿಸ್ಸಿಂಗ್ ಕೋಪ ನೀ ಕತ್ತಾಯ್ಜ ಏರ್ ಪಂಡದು ಕೋಡದ ಮೀನು ದಾನೆ ನಿಕ್ ಕೋಡದ ಮೀನು ಕೂರಿದಾನೆ ಮನ್ಪನಿ ಸಂಡೆ ಗೊತ್ತೈಜ ಒಂಜಿ ಜನ ಇಜ್ಜಿ ಲೈಕ್ ನಾನು ಕೊಟ್ಟೆ ಥ್ಯಾಂಕ್ ಯು ಭಾಗ್ಯಲಕ್ಷ್ಮಿ ಅವರೇ ಥ್ಯಾಂಕ್ಸ್ ಆಯ್ತಾ ಚಾನಲಿಗೆ ಸಬ್ ಆಗಿದ್ದೀರಾ ಮಾಡಿ ಆಯ್ತಾ ಮತ್ತೆ ಕಮೆಂಟ್ ಹಾಕಿ ನಾನು ಕೂಡ ರಿಟರ್ನ್ ಮಾಡ್ತೇನೆ ನಿಮಗೆ ಅದಕ್ಕೆ ಕಮೆಂಟ್ ಹಾಕಿ ಇಲ್ಲಾಂದ್ರೆ ಗೊತ್ತಾಗಲ್ಲ ನನಗೆ ಮೂರಿ ನನ್ನ ಫೇವ್ರೇಟಿಯಾ ಭಾಗ್ಯಲಕ್ಷ್ಮಿ ನಿಮಗೆ ಕನ್ನಡ ಬರ್ತದ ಮಾತಾಡ್ಲಿ ಇದು ತುಳು ಭಾಷೆ ಬರ್ತದ ನಮ್ಮ ಭಾಷೆ ಬರ್ತದ ಮಾತಾಡ್ಲಿಕ್ಕೆ ಗೀತಾ ಹಾಯ್ ಬರೋದಿಲ್ಲ ಉಲ್ಲರ ಓಕೆ ಓಕೆ ಯಾನ್ ಪೋಪೆ ಸಾಂಗ್ ಆಡಬೇಡಿ ದಮ್ಮಯ್ಯ ಯಾಕೆಯ ಸುಜಿ ನನ್ನ ಹಾಡು ಹಾಗೆ ಕೋಪ ಮಲ್ತಂಡ ಕೊಪ್ಪಗ ಕಡುಪುಡ್ಲಿ ಅಂದು ಸುಜಿ ಕೊಪ್ಪ ಪೋ ಲಕ್ಷ್ಮಿ ಮತ್ತು ಭಾಗ್ಯಲಕ್ಷ್ಮಿ ಲಕ್ಷ್ಮಿ ಮತ್ತು ಭಾಗ್ಯಲಕ್ಷ್ಮಿ ತುಳು ಬರ್ತದ ನಿಮಗೆ ಈ ಕೊಪ್ಪ ಪೋ ಸುಜಿ ಕೋಪ ತಪ್ಪು ಕೊಪ್ಪ ಪೋ ಮುಲುನ್ ತೋರ್ಚಿ ಅಗತ್ಯ ನಿಚ್ಚಿ ಪೂ ನಡಪು ಆಯ್ ಸಾಂಗ್ ಪಂಡ ಬಲ್ಲಿಗೆ ದಾದಾಪುಡಿಯ ಸೋಬ್ಯಾನ್ ಸಾಂಗ್ ಪಂಡ ಆಯ್ ನಂಜೆಲೆತ ಬಜ್ಜಿ ನಂದು ಕುಂದಾಪುರ ಕನ್ನಡ ಕಿಲ ಕಿಲ ತುಳು ಬರಕಿಲ್ಲ ತುಳು ಬರೋದಿಲ್ವಾ ಕುಂದಾಪುರನಾ ಊರು ಕೂಡ ಕುಂದಾಪುರನಾ ನಮ್ದು ಯಾರಿದ್ದಾರೆ ಗೊತ್ತುಂಟಾ ಇನ್ನೊಬ್ಳು ಇದ್ದಾಳೆಯಾ ಅವಳ ಹೆಸರೆಂತ ಕುಂದಾಪುರದ ಹೆಣ್ಣು ಯೂಟ್ಯೂಬ್ ಚಾನಲ್ ಉಂಟಲ್ಲ ಅವಳು ಬರ್ತಿದ್ಲು ಮಾರ್ರೆ ಯಾವಾಗಲೂ ಬರ್ತಾಳೆ ಇತ್ತು ಅಷ್ಟೊತ್ತಿಗೆ ಬಂದು ಹೋಗ್ತಿದ್ಲು ಇವತ್ತು ಬರಲೇ ಇಲ್ಲ ಅವಳು ಕೂಡ ಕುಂದಾಪುರದ ಹೆಣ್ಣು ಮೇಘನ ಕುಂದಾಪುರದ ಹೆಣ್ಣು ಅಂತ ಉಂಟು ನಂದು ನಿಂದು ಇಂದು ಏರಿಂದ ಗೊತ್ತಾಯ್ಜ ಶೋಭಾ ಏರ್ ಬೈಜೇರಿಂದ ಕುಂದಾಪುರ ಕನ್ನಡ ಸೂಪರ್ ಅಲ್ವಾಗ ಮಾತಾಡ್ಲಿಕ್ಕೆ ಅದು ಕೇಳಲಿಕ್ಕೇನೆ ಚಂದ ಅದು ನಮ್ಗೆ ಮಾತಾಡ್ಲಿಕ್ಕೆ ಆಗುದಿಲ್ಲ ಅದು ಶೋಭಕ್ಕ ಬೇಡ ನಾನು ರೌಡಿ ಸಿಟ್ಟರವೇ ಓ ಮಾರೆ ರೌಡಿ ಸಿಟ್ಟಾರಿಗೆ ಇಂಚೆನೆಪ್ಪ ನಾವ ನೆಟ್ ಪೊಲೀಸ್ ಇತ್ತನೆ ನನ್ನ ಪತಂ ಪೋಪೇರು ನೆಟ್ ಪೊಲೀಸ್ ಇತ್ತಿನ ಪತಂ ಪೋಪೇರು ಅತ್ತ ಶೋಭಾ ಈ ಒಳ್ಳೆ ಶೋಭಾ ಒಳ್ಳೆ ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಪಂಡ ಸುಜಿ ಈ ಪೋಪನ ಪದ್ಯ ಪಂಡ ಈ ಪೋಪನ ಪದ್ಯ ಪನೋಡ ಈ ಪೋಪನ ಇನ್ನು ಸಂಡೆ ಆತ ಐಕ್ ಹಾಯ್ ಅಕ್ಕ ಬಂದೆ ಹಾಯ್ ಜನ ಕಮ್ಮಿ ಎಣ್ಣೆಟಾಣ ಮಾತ್ರ ಅಂಚ ಬಾಕಿದ ಮಾತ್ರ ಉಂಟೆ ನಾನು ಲೈಕ್ ಡನ್ ಥ್ಯಾಂಕ್ಸ್ ಆಯ್ತಾ ನಿಮಗೆ ಥ್ಯಾಂಕ್ ಯು ಸೋ ಮಚ್ ಅರ್ಶಿನ ಲೈವ್ ಸ್ಟಾರ್ಟ್ ಆಗ್ತದ ಪೂರ ಪೋಯರ ಅಂದ ಅರ್ಶಿನಡೆಗೆ ಅರ್ಶಿನಡೆ ಪೋಯರ ಗಂಗೆ ಬಾರೆ ತುಂಗೆ ಬಾರೇನಿ ಬನ್ನಗೌರ ಮಸ್ತ್ ಜನ ಬರ್ಪೇರಿ ಶೋಭಾ ಜಾಸ್ತಿ ಜನ ಬರ್ಪೇರಿ ಬೊಕ್ಕ ಏರ್ಲಿಪ್ಪುಜಿ నీకు ಗೊತ್ತಾಂಡ ಏರ್ ಬಂಡದು ನೆನಪನ್ಪು ಆಯ್ಯ ಕಡಲಪ್ಪ ಜೋಕುಲು ಕಡಲ ಮಗೆ ಆಯ್ ಕೋಪ ಇಪ್ಪಡು ಎದ್ದಿನ ತೂಕ ನಮ್ಮ ಕೋಪ ಇಂಚೆನ್ನಮ್ಮ ಎಂಡ 2 ಜನ ಉಂಡು ಬಲೆ ಕಡ್ಪೇರೆ
కట్పారేగా నిండా రెడ్డి జన్లు లేరా ఆవో కట్పావు ನೀರು ಕೇಶನಲು ಲೋಹರ್ ಹಾಯ್ ಪ್ಲೀಸ್ ಲೈಕ್ ಕೊಡಿ ಆಯ್ತಾ ನಿಂಡ 2 ಜನ ಉಳ್ಳೇರಾ ಇಪ್ಪಡು ನಮ್ಮ 2 ಜನ ಹತ್ತು 10 ಜನ ಎತ್ತಂದಲ್ಲ ಎಂಗುಲ್ ಗೆನ್ ಪೂಜಾ ಅರ್ಥಾಂಡಯ್ಯ ನೀನು 2 ಜನ ಪತ್ತೋನ್ ಕೈಟ್ ಗುಜ್ಜೆನ ಕಡ್ಪುನ ಗುಜ್ಜೆ ಕಡ್ಪುರಗೆ ಐಕೆ ಕತ್ತಿ ಬರ್ತದಿನ್ ತಲ್ವಾರ್ ಬೀಜ ಒಂದಿಲ್ಲ ನಂದು ಪ್ರಾಕ್ಟೀಸ ನಿನ್ನ ತಲ್ವಾರ್ ಬೀಜವನ ಅಂದಯ್ಯ ಭಲೆ ಕಡ್ಪೆರವೇ ಅಲ್ಲಯ್ಯ ಸೋಬ ಬರುಡಿಗೆ ಕಡ್ಪೆರಗೆ ಲೈಕ್ ಡನ್ ಥ್ಯಾಂಕ್ ಯು ಯಕ್ಷ ಓ ಸಾರಿ ಆಯ್ತಾ ನಿಮ್ದು ನಾನು ಇದು ನೋಡಿದೆಯಾ ಊಟ ಮಾಡಿದ್ರ ಊಟ ಇಲ್ಲ ಆಗಿಲ್ಲ ನಿಮ್ದು ಚಾನಲ್ ಆವಾಗ ಅಂತ ಗೊತ್ತುಂಟಾ ಲೈವ್ ಮಾಡ್ತಾ ಇದ್ರಲ್ವಾ ನೋಡಿದೆ ಆಯ್ತಾ ನಾನು ಸ್ಕ್ರೋಲ್ ಮಾಡುವಾಗ ನಿಮ್ದು ಲೈವ್ ನೋಡಿದ್ದೇನೆ ನೋಟಿಫಿಕೇಶನ್ ಬಂದಿತ್ತು ನಾನು ಎಂತ ಮಾಡಿದೆ ಹೈಡಲ್ಲಿ ಇರೋರು ಬಂದು ಲೈಕ್ ಮಾಡಿ ಅವರಿಗೆ ಸಪೋರ್ಟ್ ಮಾಡಿ ಥ್ಯಾಂಕ್ಸ್ ಆಯಿತಾ ನಿಮಗೆ ಸೂಪರ್ ಥ್ಯಾಂಕ್ಸ್ ಯಾಕೆ ಬರಲಿಲ್ಲ ಗೊತ್ತುಂಟಾ ನಾನೊಂದು ಇದರಲ್ಲಿ ಯೂಟ್ಯೂಬಲ್ಲಿ ಸಾಧನೆ ಮಾಡ್ತಿದ್ದೆ ಅದೇ ಅತಿ ಉತ್ತಮವಾದ ಲೈಕ್ ಸ್ಟಾರ್ ಲೈವ್ ಥ್ಯಾಂಕ್ ಯು ನಿಮ್ಮದು ಲೈವ್ ಎಷ್ಟು ಗಂಟೆಗೆ ಯಕ್ಷ ಇಲ್ಲಿ ಗೀತಾ ನಾಯ್ಕ ಇದ್ದಾರಲ್ಲ ಗೀತಾ ಕನ್ಯಾಡ್ ಇದ್ದಾರಲ್ಲ ಅವರು ಕೂಡ ಚೆನ್ನಾಗಿದೆ ನೀವು ಕೊಡಿ ಸಪೋರ್ಟ್ ಮಾಡಿ ಅವರು ಕೂಡ ರಿಟರ್ನ್ ಮಾಡ್ತಾರೆ ಆಯ್ತಾ ಪಿನ್ ಐಡಿ ಮತ್ತೆ ಲಕ್ಷ್ಮಿ ಅಂತ ಇದ್ದಾರಲ್ಲ ಅವರಿಗೆ ಕೂಡ ನೀವು ಸಪೋರ್ಟ್ ಮಾಡಿ ಆಯ್ತಾ ನಿಮಗೆ 2 ಸಿಗ್ತದೆ ಆಗ ಇಬ್ಬರು ಸಬ್ ಆಗ್ತಾರೆ ಸ್ಟಾರ್ ಲೈವ್ ಥ್ಯಾಂಕ್ ಯು ಇಬ್ಬರು ಸಬ್ ಆಗ್ತಾರೆ ನಿಮಗೆ ಮತ್ತೆ ಅಲ್ಲಿ ಮಧು ಆನಂದ್ ಇದ್ದಾರೆ ಇಲ್ವಾ ಗೊತ್ತಿಲ್ಲ ಅವರಿದ್ರೆ ಅವರು ಕೂಡ ಸಪೋರ್ಟ್ ಮಾಡ್ತಾರೆ ಎಂತ ಗೊತ್ತುಂಟು ಯಕ್ಷ ಅವರೇ ನಿಮ್ದು ಒಂದು ಲೈವ್ ಇದು ಕರೆಕ್ಟಾಗಿ ಒಂದು ಅಂದರೆ ಕರೆಕ್ಟ್ ಟೈಮಿಂಗ್ ಹೇಳಿ ಆಯ್ತಾ ಯಕ್ಷ ಬಿ ದಾದಯವು ಐ ಐ ಐ ಐ ಕುದರೆ ಗೊತ್ತಾ ಪೂಜಿ ಮಾರಯ್ಯ ಗೋಪಾಲ್ ಕೃಷ್ಣ ಹಾಯ್ ಅಕ್ಕ ಹಾಯ್ ಸೂಪರ್ ಥ್ಯಾಂಕ್ ಯು ರಾಮಣ್ಣ ಹಾಯ್ ರಾಮಣ್ಣ ಒಂದು ಲೈಕ್ ಕೊಡಿ ಆಯ್ತಾ ಪಿನ್ ಐಡಿಗೆ ಸಬ್ಬಾಗಿ ತುಂಬ ದಿನ ಆಯಿತು ಓ ಹೌದಾ ನೀವು ಅದಕ್ಕೆ ಆಗಿದ್ದೀರಾ ಓಕೆ ಥ್ಯಾಂಕ್ ಯು 03 ಮೇಡಮ್ ಮಾತ್ರ ಊಟ ಮಾಡಿಲ್ಲ ಮಾಡಲ್ಲ ಬೇಡ ನನಗೆ ಊಟ ಅಂತ ಹರ್ಷಿತಾ ಅವರು ನಮ್ಮ ಲೈವ್ಗೆ ಬರ್ತಾರೆ ಓ ಹೌದಾ ಸಾರಿ ಆಯ್ತಾ ಇನ್ನು ಮುಂದೆ ನಾನು ಕೂಡ ಬರ್ತೇನೆ ನಿಮ್ಮ ಲೈವ್ದು ಟೈಮಿಂಗ್ ಹೇಳಿ ನನಗೆ ಸ್ವಲ್ಪ ಕರ್ಣ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ರಾಮಣ್ಣ ಕರ್ಣ ಚಾನಲ್ ಸಬ್ ಕೊರಡ ಬ್ಲೂ ಕೊರಡ ಕರ್ಣನಂತೆ ನೀದಾನಿಯಾದೆ ಸಂಜೆ 5 ಗಂಟೆಗೆ ಓಕೆ ನೆನಪಲ್ಲಿ ನಾಳೆ ನಿಮ್ಮ ಲೈವ್ಗೆ ನಾನು ಜಾಯಿನ್ ಆಗ್ತೇನೆ ಹಾಗೆ ಗೀತಾ ಮತ್ತೆ ಲಕ್ಷ್ಮಿ ಅವರು ಕೂಡ ಲೈವ್ಗೆ ಜಾಯಿನ್ ಆಗ್ತಾರೆ ಆಯ್ತಾ ಕರ್ಣ ಚಾನಲ್ ಉಂಟಾ ಕರ್ಣನಂತೆ ನೀದಾನಿಯಾದೆ ಒಳ್ಳೆದುಂಟು ಕರ್ಣ ರಾಮಣ್ಣ ಲೈಕ್ ಕೊಟ್ರಾ ಓಕೆ ಥ್ಯಾಂಕ್ ಯು ಸಂಜೆ 5 ಗಂಟೆಗೆ ನಾವು ಹೋಗುವ ಆಯ್ತಾ ಯಕ್ಷ ಅವ್ರದ್ದು ಅರ್ಶಿಲ ಬರ್ತಾರಲ್ಲ ಓಕೆ ಯಾರೆಲ್ಲ ನಮ್ಮ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡ್ತಾರಲ್ಲ ಗೀತಾ ಅವರೇ ನಾವು ಕೂಡ ಅವರ ಚಾನಲ್ಗೆ ಹೋಗಿ ಸಪೋರ್ಟ್ ಮಾಡ್ತಾ ಇರಬೇಕು ಅಲ್ಲಿ ಒಂದು 4 ಜನ ನೆರೆದುಕೊಂಡು ಬರೋದು ಸೀನ್ ಗೊತ್ತಾಯ್ತಾ ಹೋಗ್ತೇವೆ ಅವತ್ತು ಹೇಳಬೇಕು ನಮ್ಮದು ಕೂಡ ಲೈವ್ ಇದೆ ನಮ್ಮ ಚಾನಲ್ಗೂ ಕೂಡ ಜಾಯಿನ್ ಆಗಿ ನಮಗೂ ಕೂಡ ಸಬ್ ಮಾಡಿ ನಾವು ಕೂಡ ನಿಮಗೆ ಸಬ್ ಮಾಡ್ತೇವೆ ಅಂತ ಹೇಳಿದ್ರುಂಟಲ್ಲ ಒಬ್ರಿಗೊಬ್ರಿಗೆ ನಮ್ಮ ಈ ಥರ ಒಂದು ಲೈವ್ಗೆ ಹೋಗಿ ಕನೆಕ್ಟ್ ಆದರೆ ಎಲ್ಲರೂ ಕೂಡ ಬರ್ತಾರೆ ಗೀತಾ ಆಯಿತಾ ನಾನು ಆವಾಗ ಹೇಳಿಲ್ವಾ ನಿಮ್ಮ ಚಾನಲ್ ಇದ್ದರೆ ಸಾಕು ನನಗೆ ಯಾಕೆ ಅಂತ ಅಕ್ಕ ಓ ದೇವರೇ ಇದು ಯಾರ ಎಂತ ಎಷ್ಟು 2 ಉಂಟಾ ಇದು ಕೂಡ ಚಾನಲ್ ಉಂಟಾ ನಿಮಗೆ ಕರ್ಣ 2 ಉಂಟಾ ಇದರಲ್ಲಿ ಕೂಡ ಚಾನಲ್ ಇದೆಯಾ ಜಪ್ಪುರ ಶೋಭಾ ಉಂತಿಯ ಗಂಟ ತೂಲಯ್ಯ 10 ನಿಮಿಷ ಉಂಡು ಓಕೆ ಅಕ್ಕ ಗೀತಾ ಮುಲ್ಪ ನೆಟ್ವರ್ಕ್ ಸ್ಲೋ ಅಂದ ತಪ್ಪು ಕಡ್ಪೆರೆ ಉಂಡು ಬರ್ಪ ಇತ್ತ ತಪ್ಪಂಡ ಎಕಡು ಓವೇನ್ ಕಡ್ಪೆರೆ ಬರ್ಪಿ ಬಂಡಿನಿ ಓವೇನಿಯ ಬಲ 2 ಜನ ಉಳ್ಳೇರು ಬಂಡದ ಬಲ
मुल मस्त तप्पुंडिया दायपंड करंट मत बूरुंड तिंच अवे मत कटपेरुंडिया सुजी ಓಕೆ ಮೆಸೇಜ್ ಲೇಟ್ ಬರ್ಕೊಂಡಿರಿ ಗಂಧ ನಂದು ಲೈವ್ ಇದೆ ಬರ್ತೀರಾ ರಾತ್ರಿ 3 ಗಂಟೆಗೆ ಎಂಥದ ಕರ್ಣ ನೀನು ರಾತ್ರಿ 3 ಗಂಟೆಗೆಲ್ಲ ಲೈವ್ ಮಾಡೋದು ಆಗ ನಾನು ಅಲ್ಲಿರ್ತೇನೆ ಎಲ್ಲಿರ್ತೇನೆ ನಂಗೆ ಗೊತ್ತಿಲ್ಲ ಇಲ್ಲಿದ್ದವಳು ಅಲ್ಲಿ ಹೋಗ್ತೇನೆ ನಾನು ಆಚೆ ಈಚೆ ಅವರೆಲ್ಲ ಆಡ್ತಿರ್ತೀನಿ ಎಲ್ಲಿ ಬರೋದು ಎಲ್ಲರ ಇಡ್ಬೇಕಾ 3 ಗಂಟೆಗೆ ದೇವರೇ ಭಾರತಕ್ಕನ ಫ್ರೆಂಡ್ಸ್ ಎಲ್ಲ ಸಪೋರ್ಟ್ ಮಾಡಿ ಪ್ಲೀಸ್ ಎಲ್ಲರೂ ನನ್ನ ಫ್ರೆಂಡ್ಸ್ ಯಾರೆಲ್ಲ ಇದ್ದಾರೆ ಎಲ್ಲರೂ ಮಾಡ್ತಾರೆ ಆಯ್ತಾ ಬಲ್ಲೆ ಬಲ್ಲೆ ಪನ್ನ ಬಲ್ಲೆ ಬಲ್ಲೆ ಪಲ್ಲ ಎಂಕುಲ್ಲ ಬಲ್ಲೆ ಬಲ್ಲೆ ಪನ್ಪುನ ಎಷ್ಟಾಯ್ತಾ ಗೀತಾ ಸಬ್ ಎಷ್ಟಾಯ್ತು 127 ಇತ್ತಲ್ಲ ಸುಜಿ ಇಲ್ಲಿ ಗೀತಾ ಇದ್ದಾರಲ್ಲ ಪಿನ್ ಐಡಿಗೆ ಕನೆಕ್ಟ್ ಆಗಾಯ್ತಾ ಗೀತಾ ಸುಜಿ ಸುಜಿಗೆ ಸಹ ಚಾನಲ್ ಉಂಟಾಯ್ತಾ ಅವನಿಗೆ ಸಹ ಚಾನಲ್ ಉಂಟು ಬಲ್ಲೆ ಬಲ್ಲೆ ಬನ್ನ ಎಂಚಿನ ಬನ್ನ ಬಲ್ಲೆ ಬಲ್ಲೆ ಯಾರಿಟ್ಟರಿ ಚುಕ್ಕಿ ಯಾರಿಟ್ಟರಿ ಚುಕ್ಕಿ ಚುಕ್ಕಿ ಬೆಲ್ಲದ ಚುಕ್ಕಿ ಚುಕ್ಕಿ ಚಿಕ್ಕಿ ಬೆಲ್ಲದ ಅಂದದ ಚಿಕ್ಕಿ ಪ್ರಕಾಶ್ ಕನಿಯೂರು ಒಂಜಿ ಲೈಕ್ ಪ್ರಕಾಶರೇ ಒಂದು ಲೈಕ್ ಕೊಡಿಯಲ್ಲ ಪ್ರಕಾಶರೇ ಒಂದು ಲೈಕ್ ಕೊಡಿಯಲ್ಲ ನಿಮ್ಮಿಂದ ಒಂದು ಲೈಕ್ ಬರಲಿ ಹಾಯ್ ಚುಕ್ಕಿ ಅಲ್ಲ ಪ್ರಕಾಶ್ ಬರ್ತೀನಿ ಓ ಹೌದಾ ಓಕೆ ಸುಜಿ ಕೊಡ ಸಪೋರ್ಟ್ ಮಾಡ ಗೀತೆಗೆ ಏ ಸುಜಿ ಚುಕ್ಕಿಗೆ ಆಗ್ತಾರೆ ಆಯ್ತಾ ಬರ್ತಾ ಇರ್ತಾರೆ ಲೈವ್ ಎಲ್ಲ ಮಾಡ್ತಾರೆ ಲೈವ್ ಎಷ್ಟು ಗಂಟೆಗೆ ಗೀತಂದು ಯಕ್ಷವರ್ದು 5 ಗಂಟೆಗೆ ನಿಮ್ದೆ ನಿನ್ನೆಯಪ್ಪ ಗೀತನ ರಡ್ಡೇನಾ ಓಯ್ ಪ್ರಕಾಶರೇ ಓಲರ್ ಮಾರೇರು ದಾನಿ ಸುದ್ದಿ ಜೀರ್ಣ ಇಬ್ಬರಿ ಮಾಡಿದವ ಅದೇನಾಗೆ ಓಲರ್ ಪೂರ ಎಂಗುಲ್ ಮಾತ ಉಲ್ಲ ಈರೆ ಇಜ್ಜರ್ ಮಾರ ಈರೆ ಇಜ್ಜರ್ ದಾನಿ ಬರ್ಪುಜಾರ್ ಲೈವ್ ಗಿತ್ತ ಆತಲ ಬಿಸಿಯಾ ಪ್ರಕಾಶರೇನ ಕೋಡೆ ವನಿತ ಎತ್ತಲಿಯೇ ಉಲ್ಲೆಗೆ ವನಿತ ಎತ್ತಲು ನಮ್ಮ ಅನ್ನಮಿಂದರೆ ಕೋಪ ಇದು ನಂದು ಟೈಮ್ ಸೆಟ್ಟಿಂಗ್ ಮಾಡಿಲ್ಲಕ್ಕ ಲೈವ್ ಇದು ಹೌದಾ ಟೈಮ್ ಇದ್ದಾಗ ಬರುದಾ ಎಲ್ಲಿ ಇಜ್ಜೇರಿ ಮಾತ ಉಲ್ಲೇರಿ ಈರೆ ಇಜ್ಜಾರ್ ಮುಂಬೈ ಓ ಮುಂಬೈ ಹೋಗ್ತಾರಾ ವನಿತೆಲ್ಲ ಹೋತಲ್ಲ ಮುಂಬೈಗೆ ವನಿತೆಲ್ಲ ಹೋತಲ್ಲ ಮುಂಬೈಗೆ ನಂದು ನಿಂದು ಇಂದು ಒಂದೇ ಪೋಯಮ್ಮು 2 ಅಲ್ಲ ಅಕ್ಕ 6 ಎಂತ 6 ತಾನೇ ಕೋಪ ಸಾಧನ ಗೊತ್ತಿಜ್ಜಿ ಗೊತ್ತಾಡೆ ಪಂಡ ಎನ್ನೆಲ್ಲ ಇವಾಗ ಬರಂದಿತ್ತಿದ್ದೀರಿ ಯಾರು 6 ಮೂಜಿ ತಿಂಗುಲಾಂಡು ಮುಲ್ಪನ್ನುಲ್ಲ ಎಂದ 2 ಅಲ್ಲ ಅಕ್ಕ 6 ಅಂತ ಹೇಳಿದ್ ಯಾವುದು 6 ಒಂಜಿ ಲೈವ್ ಇಡ್ತೇರಿ ಗೊತ್ತೇನೆ ಯಾಕೆಂಡೆ ಈ ಜನಕ್ಕೆ ಒಂಜಿತ್ತೆ ಎಂಕಲ್ಲ ಕನ್ನೆ ತೋಜಿ ಮದತೆ ಬಿಡ್ತೀನಿ ಎಂದು ಐಕ್ ಇಜ್ಜಿ ಎಂಕ್ ನೆಟ್ವರ್ಕ್ ತಿಕ್ಕುಜಿ ಬೈಯಾಗ ಬಂಡೆ ಓ ಇರೇ ಬೈಯಾಗ ನೆಟ್ವರ್ಕ್ ತಿಕ್ಕುಜಿ ಇರೇ ಪಗೆళ్ళు ಮಾತ್ರ ನೆಟ್ವರ್ಕ್ ತಿಕ್ಕು ನೇಲರತೆ ಎಂಕಲ್ ನೈಕ್ ಬಂದ ನೆಟ್ವರ್ಕ್ ಜಾವ್ ಮಲ್ಲೆಜ್ಜಿ ಬರೋಚೀರು ನಾನು ಎನ್ನ ಲೈವ್ಗೆ ಪಂಡಾನು ಐಕಾರು ಬರ್ಪ ಈ ಬರ್ಪಿನೇ ಬೊರ್ಚಿ ಲೈವ್ಗೆ ಬೊರ್ಚಿ ರೇ ಪುರ್ಸೊತ್ತಿಜ್ಜಾತ ಬಿಸಿ ಆತ ಮಲ್ಲೆಜ್ಜಿ ಓಕೆ ಪಂಡಾನು ಅವಂಚೇನೆ ಬೊಕ್ಕ ಎಂಕುಲು ಮಾತ ಕಣ್ಣು ತೋಜ್ಜಿ ಅಂಚ ಪಂಡ ಅಲ್ತರ ಬಕ್ಕಾರ ಓಲ್ ಇಚ್ಚಿರ್ ಮಾರ್ರೆ ಲೈವ್ಗೆ ಬರ್ಪುಜೀರು ಬೇತ ಲೈವ್ ನೇಲೊಂದು ಇಪ್ಪೇರು ಗೊತ್ತಂಡೆ ಪ್ರಕಾಶರೇ ಯಾನ್ ಪರ್ನಿಕರಿಗೆ ಬೆಚ್ಚಾತೀನಿ
ಮಲ್ಲೇಜ್ ಸಂಗಪ್ಪ ಕುಮಾರ್ ಹಾಯ್. ಲೈಕ್ ಕೊಡ ಸಂಗಪ್ಪ ಪ್ರಕಾಶ್. ಹಾಗೆ ಲೈವ್ ಇಲ್ಲ, ಮತ್ತೆ ನೀವು ಹೇಳಿದ್ರಲ್ಲ ನಮಗೆ ಯಾರೆಲ್ಲ ಸಪೋರ್ಟ್ ಮಾಡ್ತಾರೆ ಎಲ್ಲರಿಗೂ ಸಪೋರ್ಟ್ ಮಾಡಬೇಕು ಅಂತ, ಅದಕ್ಕೆ ರಾತ್ರಿ 3 ಗಂಟೆಗೆ ಆಯಿತು. ನಾನು ಇವತ್ತು ಇದಿಡ್ತೇನೆ, ಎಂತ ಎಲ್ಡ್ರಮ್ ಇಡ್ತೇನೆ, ಆಗ ನೀವು ಅದಕ್ಕೆ ನಾನು ಬರ್ತೇನೆ ಆಯಿತಾ. ಇರದೆ ಕುತ್ಕೊಳ್ಬೇಕು ನಿಮ್ಮ ಲೈವಲ್ಲಿ ಆಯಿತಾ. ಇರ್ತೀರಲ್ವ ಲೈವಲ್ಲಿ, ನಾನು ಬರ್ತೇನೆ. ಓಂ ನಮ ಶಿವಾಯ. ಲೈಕ್ ಡನ್ ಇತ್ತ ಶಾರ್ಟ್ಸ್ ಕಮೆಂಟ್ಸ್ ಮಲ್ದಿರನ್ನೆ ಏರ್ನಾ ಲೈಕ್ ಡನ್. ಥ್ಯಾಂಕ್ ಯು ಏರ್ನಾ. ಓಂ ನಮ ಶಿವಾಯ. ಲೈಕ್ ಡನ್, ಥ್ಯಾಂಕ್ ಯು. ಲೈಕ್ ಕೊಟ್ರಾ? ಅವು ಇದು ಬ್ಲೂ ಕೊಡ್ತಾರೆ. ಓ ಅಂದ. ಓಕೆ ಕಡಲ್ದಾರ್. ಆಡ ಪೋಪಿ ಹೇಳ್ತಿದ್ದೆ. ಪೋಪಿ ಯಾನೊಂಜಿ ಏತು ಹೊಡಿಗೆ ಬಲಿ ಬರ್ಪೆ ಗೊತ್ತಿಲ್ಲ ನಿನ್ನ ಪತ್ತೊಂದು ಲೈವ್ ಮತ್ತೊಂದು. ಲೈಕ್ ಡನ್, ಥ್ಯಾಂಕ್ ಯು. ಅವು ಇದು ಬ್ಲೂ ಕೊಡ್ತಾರೆ ಕಡಲ್ದಾರ್. ಹಾಂ ಅಂದ. ಓಂ ನಮ ಶಿವಾಯ. ದೇವಿಯರು ಬರ್ತೀರಾ ನಮ್ಮ ಲೈವಿಗೂ? ಓಂ ನಮ ಶಿವಾಯ. ಓಂ ನಮ ಶಿವಾಯ. ಇದ್ದಿತ್ತು ಮನ್ಕ ಹೆಂಗೆ ಕೊಂಚಿಂದು ಟ್ರೈಪಾಡ್ ತಿಕ್ಕಿತ್ತು ಭಾರಿ ಒಂಜಿ ಹೆಡ್ಡಾಂಡ್ ಹೆಂಗೆ ಮಾತ್ರ. ಅವು ಏರ್ನ ಐಡಿ. ಓ ಶೋಭಾ ಗೊತ್ತಿಜಿ ಎಂಕು ಏನಂದ್ರೆ ಕೈ ಪ್ರಭೇನಲ್ಲಿದ್ದಾನೆ. ಕೈ ಬೇನ ಓ ಐಡಿಯಾ ಶೋಭಾ ಹಿಂಗೆ ಗೊತ್ತಿಜ್ಜು ಒಂದು. ಕಡಲ್ದಾರ್ನಜ್ಜಿ ತೂ ಲೆಕ್ಕ ಹಾಪುಂಡು. ಓಂ ನಮ ಶಿವಾಯ. ನಾ ದುಮ್ ಬರುವಂತೇರಾರು ತೇರ ಏಡಿ ಅಂದು ಬರಂತೀರಿ ಫಸ್ಟ್ ಚಾನಲ್ ನಮ್ಮ ಬಕ ಪ್ರಕಾಶ್ ಖಾನ್ ಇವರು ಫಸ್ಟ್ ಬರುವಂತಿರತ್ತೆ ಯಾರೇತಾ. ಯಾನ್ ಇಲ್ಲಡಿ ಇಚ್ಚಕ್ಕ ಅಂದು ಪಿದೇ ಇಲ್ಲ ಪಂಡಕ ಗೊತ್ತ. ಬಿನ್ನೀರು ಕಟ್ಟದ ಮುಟ್ಟಾಗ ಎಲ್ಲ ಮಾರ್ನಿಂಗ್ ಶಾಲೆಜ್ಜಾ ಸ್ಕೂಲಿಜ್ಜಾ ಸ್ಕೂಲ್ ಪೈರಜ್ಜಾ ನೆಟ್ವರ್ಕ್ ಸ್ಲೋ ಉಂಡು ಅಂದ ಮೆಸೇಜ್ ಲೇಟ್ ಬರ್ಪುಂಡು. ಗಂಟೆ ತಾನೆ ಶೋಭಾ ನಿಕ್ಕು ಗಂಟೆ 50 ಜಾಸ್ತಿ ಆತಜಿ ಮೂಲೆ ಕೈತಾಳ್ಡೆ ಅಂದ ಮಾತೆರ್ಲನ ಗಂಡ ಬಾಲೆ ಪೂರ. ಇಜ್ಜಿ ಜಾಸ್ತಿ ಆಪುಜಿ ಸೋಯಾನ ಬಾಲೆ ಅಂದ. ಓಕೆ ಅವರ ಚಾನಲ್ 2ನೇ ವಿಡಿಯೋ ಶೋಭಾ ಕೋಟ್ಯಾನ್. ಅವರ ಚಾನಲ್ 2ನೇ ವಿಡಿಯೋ ಶೋಭಾ ಕೋಟ್ಯಾನ್. ಓಂ ನಮ ಶಿವಾಯ. ಆರು ಫಸ್ಟ್ ಬರೋಂದಿತ್ತೀರಿಯ ಚಾನಲ್ಗೆ ನಮ್ಮ ಓಂ ನಮ ಶಿವಾಯ 2ನೇ ವಿಡಿಯೋಗೂ ಫಸ್ಟ್ ಬರೋಂದಿತ್ತೇನು. ಅತ್ತತ್ತು ಐಕೆ ನೀರು ಬೈತಿ ಓಡು ರಾತ್ರಿಡು 6 ಬೇಕಂದ್ರೆ 6 ಬೇಕು
ಅದು ಜಂತೀರ ನಗದು ಹಾಂ ಕೇನ್ಗೆ ಅಂಡ ಕೇನ್ಗೆ ಬುತ್ತಿಕೊಂಡ್ರೆ ಜಂದು ಗೊತ್ತಾಯ್ಜಿ ಯಾನು ಲೈವುಡುಲ್ಲೆ ಅತ್ತಿಗೆ ಕಾಲ್ ಬಲ್ತಂದುಲ್ಲೇರು ಯಾ ಲೈವುಡುಲ್ಲೆ ಅನ್ ಕಾಲ್ ಬಂತಂದುಲ್ಲೇರು ಅತ್ತಿಗೆ ಕಾಲ್ ಬಂತಂದುಲ್ಲೇರು ಯಾ ಲೈವುಡುಲ್ಲೆ ಆಯ್ತು ಒಂದು ಪಲ್ಗೆ ಒಂದಾಗ ನಿಯಮ ಎತ್ತಿದ್ದು ಕೇಕ್ ಕೊನ ಪಲ್ಗೆನಾ ಕಿಚನ್ ಬೇತಿಪ್ಪ ಅದೆಲ್ಲ ಅವು ಮಸ್ತ್ ಉಂಡದ ನುಪ್ಪು ಅರಂಡೆ ಅತ್ತು ಅಂತ ನುಪ್ಪು ಅರಿಬಾರ್ದು ಅವನು ನುಂಬುದು ಆಯ್ತು ಬಾರ್ದು ಉತ್ತತ್ತು ನಂಚೆಂದಿಕ್ಕಿ ಅವೇ ತಂದಿತ್ತಿ ಬನಂಚ ನುಪ್ಪು ಅಂದಿತ್ತಿಲ್ಲ ಫಸ್ಟ್ అక్కడ ఉండదే బక్క ఏతున్ కరే అతున్నాడు బక్క వెచ్చమంట అన్ బై పన్న కొంచెం ఉప్పు పాడు మన ఉప్పు ಮೋಹನ್ ದಾಸ್ ಹಾಯ್ ತುಳು ಬರ್ಪುಂಡ ಮೇಡಮ್ ದಿ ಎಂಕುಲು ಕುಡ್ಲದಾರಿ ಎಂಕುಲು ಕುಡ್ಲದಕ್ಕುಲು ಎಂಕುಲು ತುಳು ತಕ್ಕುಲೆ ಎಂಕುಲು ತುಳು ತಕ್ಕುಲೇವೆ ಕುಡ್ಲದ ಎಂಕೊಂಚ ಲೈಕ್ ಕೊರ್ಲೆ ಮೋಹನ್ ದಾಸ್ ತಂಗಪ್ಪ ಎಂಕ ಲೈಕ್ ಕೊರ್ಲೆ ಶೋಭತ್ತು ಕಂಜಿ ವಾರಡ ಎರಡು ಸರ್ತಿ ಬ್ಲಾಗ್ ಮಂತ್ ಪಾಡು ಇಂಚೆ ನೀಲ ತಲಪದ ದೀದು ಮಾತ ಬೇಲೆ ಮನ್ಪು ನಂಚಿ ಪೋಪುನ ಪುರ ಕನ್ನಡ చెప్పు ಕನ್ನಡ చెప్పు ಪಂಡ ನಾನು ಕನ್ನಡ ಮಾತಾಡ್ತೇನೆ ಆಯಿತಾ ನನಗೆ ಕನ್ನಡ ಬರ್ತದೆ ತಿಳಿ ಬರ್ತದೆ ಮತ್ತು ಹಿಂದಿ ಬರ್ತದೆ ಮುಸ್ಲಿಮ್ಸ್ ಭಾಷೆ ಬರ್ತದೆ ಥ್ಯಾಂಕ್ ಯು 34 ಆಯಿತಾ ಓಕೆ ಓಕೆ ಥ್ಯಾಂಕ್ ಯು ಅದೆಲ್ಲ ನನಗೆ ಬರ್ತದೆ ಆಯಿತಾ ಫೋನ್ ಬಂದೆ ಓಡಿ 5 ಗಂಟೆ ಇಡೇ ಬರ್ತೀನ ಬೆಲೆ ಬೈನ ಅಂದ ಐಕ್ ಫೋನ್ ಮಂತೆ ಹೆಂಗೆ ಫೋನ್ ಮಂತೀರಿ ಅನ್ ಲೈವ್ ಉಳ್ಳೆ ಬಂಡೆ ಹಾಂ ಪಂಡ್ರೆಗ ಬೇಲೆ ಬೈಗ ಇತ್ತೆ ಬೈನೋಗ ಎಕಡೆ ಗಂಟೆ ಇದ್ದಲ್ಲ ಓರ್ ಮರ ಬಂಗಾಳಿ ಬಂಗಾಳಿ ಬರ್ಪುಜಿ ಹೂ ಏನಡ చెప్పు తారా చెప్పుండరుడా బంగాళీ బర్పుజి గీత పూజారి హాయ్ గీత పూజారి నైస్ వీడియో సాంగ్స్ సూపర్ థ్యాంక్ యూ చెప్పు తారా ఏదో చెప్పు వీరు జవని ఓ జవని చెప్పు హూ ఈజ్ యువర్ బ్యాక్ సైడ్ మై మమ్మీ అమ్మ ಗೀತಾ ಪೂಜಾರಿ ಲೈಕ್ ಡನ್ ಹತ್ತಿಗೆ అని లెక్క ఆ వంచెని తోజిని ఎన్నికలేక కన్నగు మూలేర్లు ఇజ్జిరు ఆ వంచెని మూల దుప్పదురుండవే అక్కడ పోయిరు ఎక్కడు ఇలా బతిద్దరతే పోయిరు అరితే మెసేజ్ ಮಾಡೋದಿಲ್ಲ ಲೈಕ್ ಡನ್ ಬಂದದು ಥ್ಯಾಂಕ್ ಯು ಆನಿ ಲೆಕ್ಕ ನಂಚೆನೆ ಈಲ ದುಪ್ಪದುರುಂಡವೆ ಎನ್ನಿಕಲೆ ತೂಪನಕಲಿಗೆ ಲೈಕ್ ಡನ್ನ ಲೈಕ್ ಓಲ್ಕೊರ್ನಿ 35 ಆತೋಡು ಡಬಲ್ ಟ್ಯಾಪ್ ಮನ್ಪ್ಲೆ ಓಕೆ ಬಾಯ್ ಸಿ ಯು ಟುಮಾರೋ ಓಕೆ ಬಾಯ್ ಸಿ ಯು ಉಪ್ಪಡು ಬಿಡ್ಲೆ ಉಪ್ಪಡು 35 ಅಂದ ಅವು ಗೀತಾ ಪೂಜಾರಿ ಎನ್ನ ಅತ್ತಿಗೆ
ದುಮ್ಮನ್ ಜಾರ್ ಬರೋಂತೀರಿ ಮಾರೆ ಎಂಚಿ ಕಾಮಿಡಿ ತಿಂದು ತೆಂಚಿ ಎನ್ನ ಕಣ್ಣು ಸಮ ಇಜ್ಜೋಡು ಇರೊಂದು ಕೆಲಸ ಮಂಪ್ಲೆ ಕನ್ನಡಕ ಪಾಡಿನ ಎಡ್ಡೆನಾ ಅಂದು ಇರು ಕನ್ನಡಕ ಪಾಡಿನ ಎಡ್ಡೆನೆ ಈಜನ ಬಿಲ್ಕುಲ್ ಆವಂದಿರೇಗು ಆವಂದು ಇನ್ನೊಂಚು ನಲ್ಪ ಆವಡ್ ಬಂದು ಕಾತುಕುಲ್ಲೊಂದುಲ್ಲ ಗಿರೀಶ್ ಕುಮಾರ್ ಸೇ ಹಾಯ್ ಪ್ಲೀಸ್ ಗಿರೀಶ್ ಅವರೇ ಒಂದು ಲೈಕ್ ಕೊಡಿ ಆಯ್ತಾ ಚಾನಲ್ಗೆ ಮತ್ತೆ ಇಲ್ಲಿ ಪಿನ್ ಐ ಡಿ ಉಂಟಾಯ್ತಾ ಕನೆಕ್ಟ್ ಆಯ್ ನೇ ಮನು ಮೇರೆಗೆ ಗೀತಗೆ ಕನೆಕ್ಟ್ ಆಯ್ಯಾರ ಇರು ಆವು ಟ್ರೈ ಮಲ್ಪಲೆ ಗೀತಾ ಗೀತಗ ಗೀತಾ ಪಿನ್ ಐ ಡಿ ಕನೆಕ್ಟ್ ಆಯ್ಯಾರ ಅಪ್ಲೋಡು ಅಪ್ ಉಪ್ಪಳ ಬುಡ್ಲೆಗೆ ಪತ್ತೈನ ಅವಿ ಟ್ರೈ ಮಲ್ಪಲೆ ಅಂದು ಮನು ಆರು ಚಾನಲ್ ಮಂತೇರಾ ಅರ್ನ ತೂಲಿಗೆ ಮನು ಆನಂದನ ಸಪ್ರೇಟ್ ರೈಲ್ ಬತ್ತಿನಿಯೇ ಸಪ್ರೇಟ್ ಆದ ಅರ್ನ ಗ್ರೀನ್ ಕಲರ್ ಅರ್ ಮೆಂಬರ್ಶಿಪ್ ತೆತ್ತೊಂದಿನಿ ಸಬ್ ಕೊಡ್ತೆ ಅಂದ ರಿಟರ್ನ್ ಮನ್ಪಿರವೇರು ರೈಲು ಬಂತು ಚಿಕ್ಕ ಬುಕ್ಕು ರೈಲು ನಿಲ್ಲದಿಲ್ಲ ಎಲ್ಲು ಯಾಕೆ ಹಿಂಗೆ ಓಡ್ತಾಯಿತ್ತು ಚಲು ಚಲು ಸ್ಮೈಲು ಎಷ್ಟು ದೊಡ್ಡ ರೈಲು ಶಿವ್ ಕುಲಾಲ್ ಹಾಯ್ ಥ್ಯಾಂಕ್ ಯು ಮನು ಥ್ಯಾಂಕ್ ಯುಗೆ ಒಂದು ಲೈಕ್ ಕೊಡ್ಲೇವೆ ಶಿವ್ ಕುಲಾಲ್ ಒಂದು ಲೈಕ್ ಕೊಡಿ ಆಯ್ತಾ ಶಿವಪ್ಪ ತಾಯಿ ತಂದೆ ಮೂರು ಲೋಕ ಕಾಯೋ ದೇವ ಹಸಿಯನ್ನು ತಾಳಲಾರಿ ಕಾಪಾಡೆಯ ಓಕೆಗೆ ಮನ್ಪೇರು ಇರೇ ಬಿರಿಟ ಮನ್ಪೇರವೇ ಪೋಡಿ ಹಚ್ಚಿರಿ ಈ ಕೊರ್ನ ಪಿರ ಕೊರ್ಪೇರು ಮಾತೆಲ್ಲ ಇನ್ನೆತ್ತನೆಲ್ಲ ಕೊರ್ವೇರು ಸಾಲದೆ ತೊಂಡ ಶಿವಕುಲಾಲ್ ಒಂಜಿ ಲೈಕ್ ಕೊರ್ಲಿ 6:35 ನೆಟ್ಟುಲ್ಲೇರು ಏರ್ಲಿ ಇಜ್ಜಿರಾ ಎನ್ನತ್ತು ಎನ್ನ ಆತು ಮಲ್ಲ ರೈಲ್ ಹತ್ತೋಡು ಯಾವ ಊರು ನಿಮ್ಮದು ನಮ್ಮದು ಮಂಗಳೂರು ಆಯ್ತಾ ಮಂಗಳೂರು ಕರ್ನಾಟಕ ರೈಲಿಯೇ ಮಸ್ತ್ ಮಲ್ಲ ಬತ್ತನ್ ತೂಲೆ ಯಾನ್ ತೂಯೆ ಇಂಚಿ ಇಂಕಲ್ಲ ಎದುರು ಪೋಪುನದೆ ನಮ್ಮ ಊರು ಮ್ಯಾಂಗ್ಳೂರು ಆಯ್ತಾ ಲೈಕ್ ಕೊಡಿ ನಾವು ಕುಡ್ಲದವರು ಕುಡ್ಲದ ಚಮೇಲಿ ಎಂಚಾಂದ ಪನೋಲಿ ಬುಡುಪವ ಜವನೆರೆ ನಾಪಿಲಿ ಎನ್ನ ಮಂಗಳೂರು ಜವನೆರೆ ಪಾಂಚಾಲಿ ಜವನೆರೆ ಚಿಪೆ ಕಲಿ ಏಲೆ ಕಾಮದ ರೈಲು ಉದ್ದ ತೆಕ್ಕ ಎಂಕಲ್ಲ ಮುಲ್ತ ರೈಲು ಉದ್ದ ಮನುನ ಕಲಲ್ತ ರೈಲು ಆತುದ್ದ ಇಜ್ಜಿ ಪಕ್ಕದ ಊರು ಅವರೇ ನಾನು ಇವರು ನನ್ನ ಪಕ್ಕದ ಊರು ಅಂದರೆ ನನ್ನ ತುಂಬ ದೂರ ಉಂಟಲ್ಲ ಮಂಗಳೂರಲ್ಲಿ ಎಲ್ಲಿ ಮಂಗಳೂರಲ್ಲಿ ನಾವು ಸುರತ್ಕಲ್ ಉಡುಪಿ ಹೋಗುವ ದಾರಿ ಗೊತ್ತುಂಟಾ ಅಲ್ಲಿ ಆದರೆ ಪರಿಚಯ ಇಲ್ಲ ಹೌದು ಪರಿಚಯ ಇಲ್ಲ ಇವಲ್ಲೇ ಆದದ್ದು ಮನುನ ಊರ್ದ ಬಸ್ ಆದಿಪ್ಪು ಅಂದು ಮನು ಊರ್ದ ಬಸ್ ಬರ್ತೀರಿ ಎಂಕಲ್ಲ ರೈಲು ಎಂಕಲ್ಲ ಮುಲಿ ಪೋಪುಂಡು ಎದುರು ಗೇಟದಲ್ಲೇ ಅಲ್ಪನೆ ಪೋಪುಂಡು ಬಸ್ ನೆಟ್ರು ಟ್ರೈನ್ ಬಸ್ ಎಂಕಲ್ ಬಸ್ ಇಜ್ಜಿ ಮನುನ ಕಲ ಇಲ್ಲಡಪ್ಪುನು ಎನ್ನ ಒಂಜೆ ಬೋಗ್ಗ ಊಡ್ರಮ್ಮದ ಬೆತ್ತನ ನೀರು ಕೈ ಬಿಡು ಏಪ ಅಲ್ಲಿ
ಅದೇ ಬರೋ ಮುಂದೆ ಅಮೂರನಿ ಬನ್ನ ದಿನ ಬರ್ತೇವ ದೆಪ್ಪರೆಂಡ ಅದಿನ್ನೊಂದು ಪೈಪ್ ಬತ್ತೋಡು ಪೈಪ್ ದೀತೆರು ಇಪ್ಪತ್ತು ಒಂದು ಸಾವಿರ ನಮ್ಮದು ಕಾಸರಗೋಡು ಓ ಕೇರಳ ಬೋಗಿ ಪನ್ಯಾರು ಬೊಗ್ಗಿ ಪನ್ಯ ಬೋಗಿ ಬೋಗಿ ಅವ ಹೆಂಗೆ ಬೋಗಿ ಬಲ್ಲಕ ಇಜ್ಜಿ ಬೊಗ್ಗಿ ಬಲ್ಲಕೊಂಡು ಕೇರಳದವರಲ್ಲ ನೀವು ಓಕೆ ನಮ್ಮ ಅಪ್ಪ ಸಹ ಕೇರಳದವರು ಕಾಸರಗೋಡು ಏರು ಮಾರ್ರೆ ನೀರು ಬಿಡ್ಪಿನಾಯಿ ಆಯ್ಗ ಒಂಜಿ ಟೈಮಿಂಗ್ಸ್ ಇಜ್ಜ ಪಂಡ ಮೂಲ ಎಂಗ್ಲಿ 2 ದಿನ ಕೊರ ನೀರು ಬರ್ಪಿನಿ ಪೈಪುಡು ಗೊತ್ತಾಂಡೆ ಎಂಕುಲು ಇತ್ತೆ ಜಿಂಜಾಂಡ ನಾನು ಎಲ್ಲ ಇಜ್ಜಿ ಎಲ್ಲಂಜಿಜ್ಜಿ ಐತಲ್ಲಂಜಿ ಬರ್ಪುನಿ ಎಂಕುಲು ಡ್ರಮ್ ಉಡು ಐಟ್ನೆಟ್ಟು ಪೂರ ಜಿಂಜಾವಡು ನೀರು ಬರ್ರೆಗ್ ಬೊಕ್ಕ ಒನಸ ದೀಪನೆಗ್ ಪೂರ ಐಕೆ ಅಂಚ 2 ದಿನ ಕೊರ ಬರ್ಪು ನೀರು ಎಂಕ್ಲೆ ಬರ್ರೆಗ್ ಯಾವುಂಡು ಮಸ್ತ್ ಯಾವುಂಡು ಜಾಸ್ತಿ ಲಾಪುಂಡು ಅದೇ ಇತ್ತೆ ಮುರಣಿ ಬಂದಾಗ ನೀರು ಜಿಂಜದಿತ್ತಾನೆ ಅವು ಎಂಕುಲು ಇನಿ ಗುಪ್ಪೊಡು ಗುತ್ತುದು ಡ್ರಮ್ ದೆಕ್ಕದು ಕುಡ ಎಡ್ಡ ನೀರು ಪತ್ವ ಒಂಜಿ ಮಲ್ಲ ಸ್ಟೀಲ್ದ ಡ್ರಮ್ ಉಂಡು ಬೊಕೊಂಜ ಈತ್ ಮಲ್ಲ ಡ್ರಮ್ ಒಂಚ ಐಟ್ ಪೈಪ್ ಉಂಡತೆ ಅವು ಉಂಡು ಇಂಚ ಅವು ಉಂಡು ಮಲ್ಲ ಐಟ್ಲಂಡಿ ಬತ್ತವ ಕೊಂಚ ಮಲ್ಲ ಕರಾಟು ನೀರು ಬತ್ತವ ಬೊಕೊಂಜಿ ಅಂಚ ಮಸ್ತ್ ನೀರು ಪತ್ತ ದೀಪ ಎಂಕ್ಲೆಗೂ 2 ದಿನಕ್ಕೆ ನೀರು ಯಾವು ಪರ್ಪುನ ಬೊಕ ಅಂಚ ಬಾಜಂದಕ್ಕೆದ ಕುಂಟಾದರೆ ಉಂದುಂಡು ಸಿಂಟೆಕ್ಸ್ ಬೇತೆ ಉಂಡು ಮಲ್ಲ ಬುಗ್ಗಿ ಇಜ್ಜಿ ಮಾರ್ರೆ ಬೋಗಿ ಬೋಗಿ ಮುಲ್ಪ ಅಂಚೆನೆ ಕಾಂಡೆ ಕಾಂಡೆ 5 ಗಂಟೆಗೆ ಬರ್ಪಿನ ಮಾರ್ರೆ ದಿನೋಲ ಬರ್ಪುನ ನೀರು ಮೂಲ 5 ಗಂಟೆ ಬರ್ಪುಜಿ ಎಂಗ್ಲೆ 2 ದಿನ ಕೊರ ನೀರು ಬರ್ಪಿನಿ ಬಂಗತೆ ಗಿರೀಶ್ ಕುಮಾರ್ ಒಂದು ಲೈಕ್ ಕೊಡಿ ಆಯ್ತಾ ഞാൻ ലക്കുനേൻ മരണ്ടി എഡാൻ ನೀರು ಪೋಡಿರ್ ಲಕ್ಕನಗ ಈರು ಒರ್ತಿ ಪೊರಿಯಪ್ಪುನ ನೀರು ಜಿಂಜರ ಬೇತೆ ಏರ್ಲೆಜ್ಜರ ಇಲ್ಲಾಡು ಗೀವೋಲು ಗಿಯಾ ಗೇವೋಲು ಸುರತ್ಕಲ್ ಕಾಟಿಪಲ್ಲ ಹತ್ತಿರವಾ ಹೌದೌದು ಸುರತ್ಕಲ್ಲು ಕಾಟಿಪಲ್ಲ ಕೃಷ್ಣಾಪುರ ಉಂಟಲ್ಲ ಅದಕ್ಕೆಲ್ಲ ಹತ್ತಿರ ಯಾಕೆ ನಿಮ್ಗೆ ಗೊತ್ತುಂಟ ಸುರತ್ಕಲ್ಲೆಲ್ಲ ಯಾನು ಉರಿಯಪ್ಪುನ ಅಂದ ಇಲ್ಲದಕ್ಕಲು ಪೂರ ಮಡಿಕೇರಿಡತೆ ಓ ಅಕುಲ್ಪುರ ಉರಿಯಗ ಇತ್ತ ಮಲ್ಲ ಇಲ್ಲ ಇಲ್ಲ ಎಲ್ಲ ಪಂಡ ಬಾಡಿಗೆ ರೂಮ್ಡುಪ್ಪುನ ಇರಿಲ್ಲಾಡು ಅಲ್ಲ ಅಮ್ಮ ಏನು ಬಾಜನ ಮಿತ್ತು ದೀಪ ಏನು ಅವ ನೀರು ಹರಿಯಾಡು ಇಂಕ್ ಫ್ರೀ ಇಲ್ಲ ಮಾರ್ರೆ ಕಂಪನಿ ಲೆಕ್ಕದ ಅಂದಾದ ಬೇಲೆ ಅಂಪು ನೀರು ಸ್ವಂತ ಇಲ್ಲತ್ತ ಈರ್ದಾದ ಬೇಲೆ ಅಂಪನು
ಏನು ಸೂಪರ್ವೈಸರ್ ಅತಿ ಕ್ಯಾಟರಿಂಗ್ ಓಲಿಯೇ ಕ್ಯಾಟ್ರಿಂಗ್ ಸೂಪರ್ವೈಸರ್ ಇರು ಓಲು ಊಟ ಆಯ್ತಾ ನಿಮ್ಮದು ಇಲ್ಲ ನಾನು ಊಟ ಮಾಡಲಿಲ್ಲ ಲೇಟ್ ಆದರೆ ಮಾಡ್ತೇನೆ ಇಲ್ಲಾದರೆ ಇಲ್ಲ ಭಾರತ ಕರಿದ್ರೆ ಬರ್ಬಿಡಿ ಇಚ್ಛೆ ಬಾ ಯಾವ ಜಪ್ಪು ನಂದ ಇದು ಬೇಗ ಇತನ ಲೈವ್ ಎಂಡ್ ಮಂತನಲ್ಲ ಉಲಾಯ್ ಪೋಪೆ ಮೋನೆಪುರ ದಿಕ್ಕುವೆ ಬೊಕ್ಕ ಹಾಸಿಗೆ ಬಿಡ್ಪವೆ ಅಲ್ತು ಬೊಕ್ಕ ಇಲ್ಲ ಉಲಾಯ್ಪುರ ಒತ್ತಾರೆ ಅಪ್ಪ ಅಮ್ಮ ಬೈದಿಲ್ಲ ಕೊಡ ತಮ್ಮ ಅಮ್ಮ ಇನ್ನಿ ಬತ್ತೀನಿ ಅನ್ನೆನೆಲ್ಲ ಅಡಿಕ್ತೀನಿ ಒಂಜು ವಾರ ಅಂಚ ಇನ್ನಿ ಬತ್ತೀನಿ ನಾನು ಆ ಪೆತ್ತಗೆ ಬಾಜನ ಪುರ ದಿಕ್ಕದ ಅಡಿಗೆ ಕೊರ ಕ್ಲೀನ್ ಮಾಡ್ತೇನೆ ನನ್ನ ಅಮ್ಮ ಒಂಜಿ ನುಪ್ಪು ಉಂಡತ ಅವಕ್ಕೆ ಒಂಜಿ ನೀರು ಮೈತದು ಗೆತ್ತು ದಿಪ್ಪುಡು ಬೊಕ್ಕ ಬೇತಾರಿ ಪಾರ್ದು ಒಂದುಂಡತೆ ದಾದವು ನೆತ್ತ ವಾಟರ್ ಬಾಕ್ಸ್ ನುಪ್ಪು ದಿಪ್ಪಿನ ಕಜಾರಿ ಕುಚ್ಚಲಕ್ಕಿ ಕಾಂಡೆ ನನಗೆ ಬೀಪುಂಡು ಅಂಚ ಅಮ್ಮ ದೀಪುಂಡು ಅಂಚ ನಾನು ಯಾನು ಜೊತ್ತೊಂದು ಮೊಬೈಲ್ ತಿಪ್ಪಿನಿ ಯೂಟ್ಯೂಬ್ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ತೊಗೊಂಡುಪ್ಪೆ ಯೂಟ್ಯೂಬ್ ತೊಗೊಂಡುಪ್ಪೆ ಅಂಚ SSV ಕೇಟರಿಂಗ್ ಉರ್ವ ಸ್ಟೋರು ಸಂಪತ್ ಶೆಟ್ಟಿದನಿ ಮೊನ್ನೆ ಎಂಕ್ಲೆ ಆಗಿಲ್ಲ ಬಂಡೈತೆ ಎಂಕ್ಲೆ ಕ್ಯಾಟ್ರಿಂಗ್ ಬರ್ತೀನಿ ಹೊಲ್ತ ಕ್ಯಾಟ್ರಿಂಗ್ ಎಂದು ಗೊತ್ತಿಜ್ಜು ಮಾತ್ರ ಎಂಕ್ಲಿಗೆ ಇಲ್ಲ ಅಜ್ಜಿಲ್ಲಾಗ ಉರ್ವ ಸ್ಟೋರ್ಗೆ ಚಿಲಿಂಬಿ ಗುಡ್ಡೆ ಅಶೋಕನಗರ ಕ್ಯಾಟ್ರಿಂಗ್ಗೆ ಅಂಚ ಜೋಕ್ಲು ರಡ್ಡು ಕ್ಯಾಟ್ರಿಂಗ್ ಜನ ಬೋಡ ಬಾಜಂದಕ್ಯಾರ ಅಂದಿಗೆ ಅಡುಗೆ ಮಾತ್ರ ಎಂಕಲೆ ಪಾಡುನ ಆದಿಪ್ಪು ಎನ್ನ ಮೆಗ್ಗೆನ ಪುದರ್ ವಿಜೇತ್ ಜೋಕುಲು ರಡ್ಡು ಜೋಕುಲು ಜೆತ್ತೇರಾ ಓ ವಿಜೇತ್ನ ಗುರ್ತಾರ ವಿಜೇತ್ ಸಂಪತ್ ಎನ್ನ ಚಿಕ್ಕಪ್ಪ ಎಲೆಕ್ಟ್ರಿಷಿಯನ್ ಅಯ್ಯೋ ದೇವಾ ಪೊಂಜ ಹೂಗು ಮರ್ಲು ದಾಯಗ್ ಮರ್ಲೆ ದಾದೆ ಮರ್ಲು ಮಂಗೆ ದಿನೇಶ್ ಹಾಯ್ ದಿನೇಶ್ ಮುಕ್ರಿಯಾ ಈರ್ದೆಕ್ಕು ನತ್ತು ಓ ದಿನೇಶ್ ಒಂಜಿ ಲೈಕ್ ಮಾಡಿ ಆಯ್ತಾ ಊಟ ಲೈಕ್ ಕೊಡಿ ಆಯ್ತಾ ಒಂದು ಡಬಲ್ ಟ್ಯಾಪ್ ಮಾಡಿ ಗ್ರೀನ್ಸ್ಗೆ ಹಾಂ ಹೌದು ಐದು ರೂಪಾಯಿ ಬೋರ್ಚಿ 100 ರೂಪಾಯಿ ಜಿತ್ತೀರಾ ಹಾಂ ಉಳ್ಳೇರು ರೈ ಇರೀಗ ಎಡ್ಡೆ ಬೇಲೆ ಕೊರ್ಕ ದಾದೆ ಮನ್ಪರ ಅಡಿಗೆ ಮನ್ಪರೆಗ ಊಟ ಆಯಿತು ಒನಸಾಂಡ ಒಂದು ಸಾತಿಜಿ ಲೈಕ್ ಕೊರ್ತಿಜಾರತ್ತೆ ಅಮ್ಮನ್ಪುಜಿ ಒನಸ್ ಲೈಕ್ ಕೊರ್ನ ದಿನೇಶ್ ಬೊಕ್ಕ ಕರ್ನಲ್ ದಿಸೋಜ ಒಂಜಿ ಲೈಕ್ ಕೊರ್ಲೇವ ನಿಮ್ಮದು ಊರು ನಮ್ಮದು ಮಂಗಳೂರು ಚಾನಲ್ಗೆ ಕನೆಕ್ಟ್ ಆಗಲಿಲ್ಲ ಅಂದರೆ ಚಾನಲ್ಗೆ ಕನೆಕ್ಟ್ ಆಗಿ ಆಯ್ತು ಇಲ್ಲಿ ಗೀತಾ ಇದ್ದಾರೆ ಆಯಿತಾ ಇದು ಪಾಪತೆ ಅಂದ ಐಕೆ ಪನ್ನಿ ಅಮ್ಮ ಪಾಪ ಅಂದು ಯಾನು ಬಾಜನ್ ತೆಕ್ಕೋಡ ಅತ್ತು ನುಪ್ಪು ಅರಿಪಾಡೋಡ ಅವಳು ಕ್ಯಾಟ್ರಿಂಗ್ಡು ಅತ್ತು ಕಾಯಿ ಮುಂಚಿ 3 ವಡ ನೀರುಳ್ಳಿ 3 ವಡ ಟೊಮೆಟೊ 3 ವಡ ಪಕ್ಕ ಕೊತ್ತಂಬರಿ ಸೊಪ್ಪುದ ಕ್ಲೀನ್ ಮಂತಿ ವಡ ದಂಟು ತೆಪ್ಪೊಡ ಅದೆಲ್ಲ ಬೇಲೆಂಡ ಮಂಗಳೂರಲ್ಲಿ ನಿಜ ನೀನು ಮಾರೇಟಿ ಸಂತೆ ಹಾಂ ಇದು ಪಾಪತಿ ಮಂಗಳೂರಲ್ಲಿ ಓ ನಿಮ್ಮದು ಮಂಗಳೂರಾ ನಮ್ಮದು ಇಲ್ಲಿ ನಮ್ಮದು ಕೂಡ ಮಂಗಳೂರೇ ಸುರತ್ಕಲ್ ಮಾಲವಕ್ಕ ಇದು ಪರ್ಪರ್ ಮಾರೆ ಇಂಚಿನ ಕಿಡ್ನಿ ಲಿವರ್ ಪೋಪುಂಡಿ ಓ ಆಣ್ಜೋವೆ ಕರ್ನಾಲ್ ಡಿಸೋಜ ಅಂಚ ಪರ್ರೆ ಬಲ್ಲಿ ಮೋಲ್ಡು ಬೇಲೆ ಉಂಡು ಬೋಡಾ ಹಾಂ ಬೋಡು ಸತ್ಯ ಬರ್ಪೆಯೇ ಮನು ನಾನು ಬರ್ಪೆ ಸತ್ಯ ಇಲ್ಲಡ್ಗುಳೊಂದು ಬೋರ್ ಹಾಕ ಪೋಪೆ ಬೇಲೆ ನಾನು ಅಂದು ಸತ್ಯ ಓಲು ಮಾಲು ಕಿದ್ದರ್ ಮಾಲು ಮಂಗಳೂರಲ್ಲಿ ಬರುತ್ತೆ ಮಂಗಳೂರು ಕರ್ನಾಟಕದಲ್ಲಿ ಬರ್ತದೆ ಇಲ್ಲಿ ನನ್ನ ಉಮ್ಮಿಲು ತಿಂದು ಸಾಯ್ತದೆ ಇಲ್ಲಿ ಉಮ್ಮಿಲು ಅಬ್ಬಾ
ನಿಜನಾ ಅಂದ ಮನು ಪಕ್ಕಡ ಪನ್ಪುನಯ್ಯ ನೇರಲ್ಲ ಪಕ್ಕಡ ಪನ್ಪೇರ ಸತ್ಯ ಖಾಲಿ ಯೂಟ್ಯೂಬ್ ಮಂತ್ ಕುಳ್ನಾಡ ಬಂಜಿದ್ದಲ್ಲ ತಿನ್ನೋಡ್ಚ 15 ಸಂಬಳುಂಡು ಬೊಕದಾನೆ ಮಾಡಿ ಬೆಚ್ಚ 10 15 ನಮ್ಮಲ್ಲಿ ರೆಡಿ ಇಲ್ಲ ಸತ್ಯ ಸ್ವಾಮಿ ಪ್ರಾಮಿಸ್ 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 ತೆಲುಪುನ ಮಾತಾಡ್ತೀಯ ನಾರೇನು ತುತ್ತು ಹೇಳ್ತೀನಿ ಎನ್ನ ಎನ್ನ ಸಾಂಬಾರು ಕೊಕ್ಕ ಚಿಕನ್ ಶಿಲ್ ಮಾಲು ಅಕ್ಕ ಪರ್ಲೆ ಮಾರ್ರೆ ಪರ್ಲೆ ಆಯ್ತಾ ನೀನು ಪರ್ದು ಕುಡಿ ಹಾಕ್ತೀಯಾ ಕುಡಿಗಳು ಸಾರು ಕುಡಿಗಳು ರಾಮಯ್ಯ ಒಂದು ಲೈಕ್ ಕೊಡದ ನೀವು ಸೀದು ಹೋಗಿದಲ್ಲ ಹೋಗ ಎನ್ನ ಅಣ್ಣನ ಹೊಟ್ಟೆ ಟೀ ಪೋಪಾಲ್ ಓಲ್ ಮಾಲಿಯೇ ಕುಡ್ಲಡ ಓಲ್ಪ ಇರ್ ಪ್ಲೇಸ್ ಬಾಲ್ನಾಗ ಇಂಕ್ ಪ್ಲೇಸ್ ಸತ್ಯ ಮೀನಲ್ಲ ಚಿಕನ್ ಕೋಳಿ ಸಾಂಬಾರ್ ಒರಿಯೇ ಪೋರೆ ಬಲ್ಲಿ ಕೊರ್ತು ಪರಡು ಒರಿಯ ಪರ್ರೆ ಬಲ್ಲಿ ಕರ್ನಾಲ್ ಡಿಸೋಜ ಒರಿಯ ಪರಜು ಕೊರ್ದು ಪರ್ಲೆ ಡಿಮಾರ್ಟ್ ಓಲು ಕುಂಟಿಕಾನಡ ಊಟ ಮಾಡಿಲ್ಲ ಸ್ವಲ್ಪ ಲೇಟ್ ಉಂಟಾಯ್ತಾ ದಿನೇಶ್ ಲೈಕ್ ಕೊಡಿರಾ ಈರು ಒರಿಯ ಪರ್ಪನಾತ ಈರೆಗಲೆ ಮನು ಅನ್ನೊಂದುಲ್ಲೇರು ಸರಿ ಬರ್ರೆಗು ರಾಮಣ್ಣ ಲೈಕ್ ಕೊಡಿಯಾ ಉರಸ್ಟೋರ್ ಡೇ ಉಂಡು ಅವೇತಾ ಡಿಮಾರ್ಟ್ ಉರಸ್ಟೋಡು ನಮ್ಮ ಕುಂಟಿಕಾನದಲ್ಪ ಆಯ್ತಾ ಪಿರಡ್ದು ಪೋಪುನ ಅಲ್ಪ ಅಂದು ಡಿಮಾರ್ಟ್ ಅವ ನಮ್ಮನ್ ಬರ ದೀಪಜೇರಿ ನಮಕೇಂದ ಆತನವು ಯಾ ಪೋತೆ ಕೇಂದ ದೂರದ ಕುಲತೆ ಚಾಪುಜಿ ಮ್ಯಾಂಗಳೂರು ಅಲ್ಲಿ ಮಾರಾಯ ಓ ದಿನೇಶ ಎಂತವ ದಿನೇಶ ಮಾರಾಯ ನಾನು ಮಂಗಳೂರಲ್ಲಿ ಇರುವುದಾ ಮೈ ದುಬೈ ವರ್ಕ್ ಅಕ್ಕ ದುಬೈಡ್ ಬೇಲುಂಡಾ ಕರ್ನಲ್ ಡಿಸೋಜಾ ದುಬೈಡ್ ಬೇಲುಂಡಾ ಮನು ಆನಂದ್ ಬರ್ಚಿ ಬೇಲುಂಡಾ ಮನು ಆನಂದ್ ದುಬೈಡ್ ಬೇಲುಂಡಾ ಅಯ್ಯೋ ದೇವಾ ಏನು ಪರ್ಪುಜಿ ಉಂಡು ಕೊರ್ಪೇರಿಗೆ ಹೌದಾ ಹೌದು ಹಾಯ್ ಸುರೇಶ್ ಪೂಜಾರಿ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಸುರೇಶ್ ಪೂಜಾರಿ ಒಂದು ಯಾನ್ ಬೇಲೆ ಮಲ್ತು ಕೊರ್ಪೆ ಅಂದ ಸತ್ಯನಾ ಗ್ಯಾರಂಟಿಯಾ ಲೈಕ್ ಡನ್ ಥ್ಯಾಂಕ್ ಯು ಪೂಜಾ ನಂಬೋಡು ಫಸ್ಟ್ ನೀರು ಒಂಚೂರು ದಿಕ್ಕೂಡ ಒಳ್ಳೆದು ಟ್ಯಾರಂಟೆ ಮಾತಾ ಪೋದಿಪ್ಪುನು ಯಾನ್ ಮಿತ್ತು ದೀತಿನಿ ಪಂಡ್ರಾಪುಜಿ ಹೊರ ಪೈಪದ ನೀರು ಬಿಡೋಡು ಸ್ವಲ್ಪ ಹೌದು ಲೈಕ್ ಡನ್ ಥ್ಯಾಂಕ್ ಯು ಶೋಭಾ ಕೋಟ್ಯನ್ ಹೋದ್ರಾ ಅವರು ಹೋದ್ರು ಈಗ ಇದ್ರು ಪಾಪ ಮಾತಾಡಿ ಅವಳಿಗೆ ನೆಂಟ್ರು ಹೋಗಿದ್ದಾಳೆ ಹಾಗೆ ದುಬೈಗೂ ಬಸ್ ಇಜ್ಜಿಂಡ ಪೋತೊಲಿ ಯಾನು ಬಸ್ಸಿಟ್ಟು ಇಮನಂಡು ಜಾಗಿಜ್ಜಿಂಡ ಯಾನ್ ನೇಲಂ ಪೋಪೆ ಕರ್ನಲ್ ಡಿಸೋಜ ಯಾನ್ ಇಮನದ ಬಾಕಿಲ್ ನೇಲೊಂದು ಬರ್ಪೇವೆ ಯಾನ್ಲೆ ನೀಲೊಂದು ಬರ್ಪೆ ಓ ಯಾನು ಲೆಕ್ಕ ಗೀತ ಉಲ್ಲಾರ ಸಾರಿ ಉಲ್ಲಾಲ್ ಓಕೆ ಸುರೇಶ್ ಪೂಜಾರಿ ಇಲ್ಲಿ ನಮ್ಮ ಗೀತ ಇದ್ದಾರಲ್ಲ ಪಿನ್ನ ಐಡಿಗೆ ಕನೆಕ್ಟ್ ಆಗಿ ಆಯ್ತಾ ಪಾಪ ಆಗದಿಂದ ಕೂಡ ನಾನು ಪಿನ್ನ ಐಡಿ ಮಾಡಿದ್ದೇನೆ ಅವರು ನನ್ನೊಟ್ಟಿಗೆ ಇದ್ದಾರೆ ಗೀತನ ಊರು ಪಣ್ಣಿನಿ ಅಂಚತಾ ಅದೇ ಸೂಪರ್ ಥ್ಯಾಂಕ್ ಯು ನೀವಾ ಹಾಂ ಯಾನ್ ಗೀತಾ ಜೆತ್ತೇರಿ ಎಣ್ಣೆ ನನಗೆ ಜ್ವರ ಬಂದಿದ್ದೆ ಮಲಗಿದ್ದೇನೆ ಓ ಹೌದಾ ಸುರೇಶ್ ಮದ್ದಿಗೆ ಹೋಗ್ಲಿಲ್ಲ ನೀವು ಆಸ್ಪತ್ರೆಗೆ ಹೋಗ್ಲಿಲ್ವಾ ಧರ್ಮಸ್ಥಳಕ್ಕೆ ಮುಟ್ಟ ಓ ಅಂದತ್ತೆ ಆ ಕಡೆ ಪಂಡರ್ ಮರ ಹೆಂಗೆ ಮಂಡ್ಯದಿಜ್ಜಿ ಬಂದರು ಬಾಬಾ ಬಂದರು ಪಂಡ್ರೆಗೆ ಗೊತ್ತಿಜ್ಜಿ ಮಾರೆ ಬಂದರು ಬಾವ ಬಂದರು
ಗೀತಗ ಸೀತೆಗೆ ಗೀತಗತ್ತವು ಅದು ದಿನೇಶಾಗತ್ತ ಸುರೇಶ್ ಪೂಜಾರಿಗೆ ಸೀತಾ ಯಾನ್ ಇಮನಡ್ ಪೊಪ್ಪೆ ಕರ್ನಾಲ್ ದಿವಸ ಯಾನ್ ಇಮನದ ಬಾಕಿಲು ನೇಲಂ ಬರ್ಪೇವೆ ಎಂಕ್ ಬೊಂಬೆ ಫಾರಿನ್ ಬೇಲಂಡ ಗರ್ನಲ್ ಇಜ್ಜಿ ಮನು ಉಲ್ಲೆ ಕೆಲಸ ಮಲ್ತೊಂದುಲ್ಲೆ ಓ ಬರುವ ದಾರಿ ಗೌರವ ತೋರಿ ಅಂತಿಂತ ಹೆಣ್ಣು ನಾನಲ್ಲ ನನ್ನಂತ ಯಾರೂ ಇಲ್ಲ ಬರುವ ದಾರಿ ಗೌರವ ತೋರಿ. ಧರ್ಮಸ್ಥಳ ಗೊತ್ತುಂಟು ಧರ್ಮಸ್ಥಳ ಗೊತ್ತುಂಟು ನಮಗೆ, ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಎಲ್ಲ ಗೊತ್ತುಂಟು. ಹಾಂ ಓಕೆ ಗೀತಾ, ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಎಲ್ಲ ಗೊತ್ತುಂಟು ನಮಗೆ. ಈಗ ನೀವು ನನಗೆ ಲೈಕ್ ಕೊಡ್ತೀರಾ ಇಲ್ವಾ ದಿನೇಶ ಮುಕ್ರಿ? ಇದೆಂತ ನೀವು ಮುಕ್ರಿಯಾ? ದಿನೇಶ್ ಅವರು ಮುಕ್ರಿಯಾ? ಹಾಂ ಓಕೆ ಗೀತಾ. ಸಂಜು ಮತ್ತು ಗೀತಾ ಸೇರಬೇಕು ಅಂತ ಬರೆದಾಗಿದೆ ಆ ಬ್ರಹ್ಮನು. ಹೋಗಿದ್ದೀರಾ? ಹಾಂ ಹೋಗಿದ್ದೇನೆ ನಾನು. ನಾವು ಹೋಗ್ತಾ ಇರ್ತೇವೆ ದೇವಸ್ಥಾನಕ್ಕೆಲ್ಲ. ದುಬೈ ಮಾಲಕ್ಕ ಸರಿ. ದುಬೈ ಮಾಲು ಯಾನ್ ದುಬೈ ಬರ್ಪೆ ಬೇಲೆಗೆ ಬಂದೀನಿ. ಯಾನ್ ಇಮನಡ್ ನೇಲೊಂದು ಬರ್ಪೆ ಬಸ್ಸಿಟ್ ಇಮನಡ್ ಸೀಟ್ ಇಜ್ಜಿನ ಬಾಕಿಲು ನೇಲೊಂದು ಬರ್ಪೆ ಆವತ್ತೆ. ಗಗನವೇ ಬಾಗಿ ಭುವಿಯನು ಹೇರಿದ ಹಾಗೆ ಮೊದಲು ಕಳೆದಂತೆ. ದುಬೈ ಬರ್ಪೆ ಓ ಅಣ್ಜವೆ ಕರ್ನಲ್ ಡಿಸೋಜಾ. ಒಂಜೊಲೆಗೆ ಇಲ್ಲದ ಕೆಲಸ ಮುಗಿಯರಿಜ್ಜತೆ ಅಕ್ಕ ಬಾ ದೇವರೇ. ಒಂಜಿ ಕಾಂಡ ಸ್ಟಾರ್ಟ್ ಆಪುಂಡು ಪೊಂಜೊಲೆ ರೆಸ್ಟೇ ಆಪ ಗೊತ್ತುಂಡು. ಒಂಜಿ ವನಸುನ್ನಾಗ ಮಧ್ಯಾಹ್ನ ಬೊಕ ರಾತ್ರೆಗ್ ಆತಿ ಬೊಡ್ಚಿ ಇರು ಮುಲ್ಪನೆ ಪೋಡುಗೆ ಯಾನ್ ಪದ್ಯದಲ್ಲ ತೋರಿ ನಾ ಬರುವ ದಾರಿ ಗೌರವ ತೋರಿ ಇತ. ಏನು ಇಷ್ಟು ಹೊತ್ತು ಲೈವ್ ನಿಮ್ಮದು ಮೌನ? ನೀನು ಬಂದು ಹೋಗಿದ್ದಲ್ಲನ ಯಾಕೆಯಾ? ಹಾಂ ಸುಮ್ಮನೆ ಕುತ್ಕೊಂಡದ ಮಾತಾಡುವ ಅಂತ. ಮನೇಲಿ ಟಿ ವಿ ನೋಡ್ತಿದ್ದೆ, ಅಮ್ಮ ಬಂದಿದ್ದಾರಾ ಟಿ ವಿ ನೋಡ್ತಿದ್ದಾರೆ. ನಾನು ಅದಕ್ಕೆ ಇಲ್ಲೇ ಮಾಡ್ತಾ ಇದ್ದೇನೆ. ಈ ವಿಮಾನದ ಪೋಂಡ ಯಾನ್ ಕರ್ನಾಲ್ದಿ ಹೌದು ಇಲ್ಲಿ ಇದ್ಯಾರ ಎನ್ನಿ ಲೈಕ್ ಕೊಡ. ಯಾರಾದರೂ ಪರವಾಗಿ ಲೈಕ್ ಕೊಡಿ ಆಯಿತಾ. ಅವನಸಿ ಕೆಲಸ ಇತ್ತಕ್ಕ. ಹೌದಾ? ಶೋಭಾ ಬಂದು ಹೋದ್ಲಾ? ಕೇಳ್ತಿದ್ಲು ಮೌನ ಹೋದ್ಲಾ? ನಿಶಾಂತ್ ಬಂದಿದ್ದ. ನಿಶಾಂತ್ ಕೇಳಿದ ಅಕ್ಕ ಇವತ್ತು ಮೌನ ಬಂದಿಲ್ವಾ ಅಂತ. ನಾನು ಅಂದೆ ನೀನು ಬಂದು ಹೋದ್ಲು ಅಂತ ಅಂದೇನಾ ಅಂತ. ಹೌದು ನಿಶಾಂತ್ ಬಂದಿದ್ದ. ಕೊಟ್ಟೆ. ಎಂತ ಕೊಟ್ಟಿಲ್ಲ. ನಮಗೆ ಗೊತ್ತಾಗ್ತದೆ ಕೊಟ್ಟರೆ ಆಯಿತಾ. ನೀವು ಕೊಟ್ಟಿಲ್ಲ. ಮೌನ ಲೈಕ್ ಕೊಟ್ಟ. ಮೌನ ಯಾಕೆ ಮೌನವಾ? ಸೂಪರ್. ಮೇರಿ ಯಾ ಆಂಟಿ ಲವ್ ಯು ಐ ವಾಂಟ್ ಟು ಮ್ಯಾರಿ ಯು ಐ ಆಮ್ ಸುರೇಶ್. ಆಯಿತು ಬಿಡ್ರಿ ಈಗಲ್ಲ. ಪೆಂಗ ಇನ್ನು ಆಂಟಿ ಅಂತ ಕರ್ದಿಯಲ್ಲ, ಇದು ಎಂತ ಕುತ್ತಿಗೆಯಲ್ಲಿ ಅಗ್ಗಲ್ಲ ಆಯಿತಾ? ಇದು ಅಗ್ಗಲ್ಲವ ಬೆಲ್ಚಪ್ಪ. ಆಯಿತು ಬಿಡ್ರಿ. ಓಕೆನಾ? ಟುಮಾರೋ ಸಂಕ್ರಾಂತಿ ಅಕ್ಕ ಹಾಂ ಸಂಕ್ರಾಂತಿ ಅಮಾವಾಸ್ಯೆ ಪುರ ಕೊಡುವೆ. ಆಯ್ತಾಯಿತು
ಮರ್ಲು ಒಲ್ಪದ್ದು ಶುರು ಆಯ್ನ ಅವ ಆಯಿ ಮಾರ್ಲೆ ಸಾವು ಆಂಟಿಗೆ ಲವ್ ಯು ಗೆವೆನ್ ಟು ಮ್ಯಾರಿ ಮಿ ಬಂದುಲ್ಲೆ ಮಾರ್ಲೆ ಹಾಯ್ ಎಂಚೊಲ್ಲರಿ ಅನ್ ಸೌಖ್ಯ ಇರೆಂಚೊಲ್ಲರಿ ಚರಣ್ ಕುಮಾರ್ ಒಂದೊಂದು ಸಾತಿಜಿ ಮಂತಿಜ ಲೈಕ್ ಕೊರ್ಲೆ ಚರಣ್ ಒಂಜಿ ಲೈಕ್ ಕೊರ್ಲೆ ಇರು ಎಂತ ಹೇಳಿದ್ದು ಅರ್ಥ ಆಗಲಿಲ್ಲ ಆಯ್ತಾ ನಿಮ್ಮದು ಟೂರಿಯಾ ಬರ್ಸಾಗ ಬೊಲ್ಲಾಡಿ ಬೈದಿ ನಾಯಿ ఆయన ಕೆಪತಂಡದಿ ಓಡು ದಾದಾ ನೆರೊಂದುಲ್ಲಾರು ಅವು ಏರ ಬರ್ತದ ಒರಿ ಬತ್ತೇತ ಆಂಟಿ ಐ ಲವ್ ಯು ಐ ಮ್ಯಾರಿಡ್ಗೆ ಮದುವೆ ಸಯ್ಯರೆ ಇಂಚಿನ ಪೂರ ಬರ್ಪಾಕಲ್ಲ ಇವಡು ಮರ್ಲಾಕ್ಲೆಗಿ ಸಾವು ಯಾನ್ ಸರಿ ನೆರ್ಪೆ ಲೈಕ್ ಡನ್ ಥ್ಯಾಂಕ್ ಯು ಲೈಕ್ ಕೊರಿಯರೇ ರೈಲ್ ಬರ್ತನು ಥ್ಯಾಂಕ್ಸ್ ಅಂಚನೆ ಚಾನಲ್ ಕನೆಕ್ಟ್ ಆಲೇವೆ ಚಾನಲ್ಗೆ ಕನೆಕ್ಟ್ ಆಲೆ ಒಂಜಿ ರೈಲು ಮೆಲ್ಲ ಬರ್ಪೇನು ಮಾರ್ ಮೂಲು ಒಂಜಿ 10 ನಿಮಿಷ ಮಾತ್ರ ಉಂತುಡು ಆಯ್ ಗೋಂಕುರ್ ಕಪ್ಪೆ ಆಯ್ ಪೆಂಗಿ ದೇ ಮೂಲ್ತುಲೆ ಅವ ರೈಲು ಮೂಲು ಒಂಚೂರು ಅರ್ಧ ಗಂಟೆ ಉಂತುಲಿ ತೋಜುದಾ ತೋಜು ನಿಕಲೆ ಬುಡಿ ಅವು ತೋಜಿ ಅವು ತೋಜು ನಿಕಲೆ ಮುಲೈ ಉಂತುದುಲ್ಲತೆ ಅರ್ಧ ಗಂಟೆ ಕುದಿ ಓಕೆ ಆಯ್ ಗೋಂಕೂರು ಕಪ್ಪೆ ಟುಮಾರೋ ಅಕ್ಕ ಉಂಟು ಮಂಜುನಾಥ ಲೈಕ್ ಕೂಡ ದೆಪ್ಪು ಬಂತು ಯಾನ್ ದೆಪ್ಪೆ ತಿಕ್ಕದನ್ನ ಪೈಪು ಹಾಂ ಓಲುಗು ವೆಳಿತ್ತೆ ಇತ್ತೆಲ್ಲಕ್ಕೊಂದು ಬತ್ತೆ ಅಲ್ಪ ರೈಲು ಬತ್ತನ ಅದಾದ ನಂಚಕ್ಕೆ ಮೂಲೆ ಕುಂತುದುಂಡು ತೂಲೆ ಪಂಡ ದಾದವು ತೂಜೆಗೆ ಅವು ದಾದಂದು ಗೊತ್ತಿಜ್ಜಿ ತೂರಿ ಬಂಡ ದಾದ ಬನ್ಯಾಯೆ ಹಿಂಗೆ ಅರ್ಥ ಇಜ್ಜಿ ಬಜೀಪ್ ದಾದೆ ಅರ್ಥ ಐಜಿ ಅವು ಕೆಲವುದ ಬೂಡುಂದೇ ಇದೇನು ಬೆಚ್ಚಲಕ್ಕ ಅವನಿ ಇಲ್ಲ ಆದಿತ್ತು ಅಂಚ ಹತ್ತು ಮಾರೆ ಅಕಲ್ ದಾದ ಬಂದ್ಪೇರ ಗೊತ್ತಿಜ್ಜಿ ಕೋಪರ್ ಗೊತ್ತು ಅಂಚ ಮಾತ ಪರ್ನಾಗ ಕರ್ನಾಟಕ ಸೋಜ ದಾದ ಹಲೋ ಅವು ಹತ್ತು ಮಾರೆ ರೈಲು ತೂಲೆ ಬಂಡಾರದೆ ಓ ಅಂಚನಾ ದಾದಂಡಕ ದಾಲ ಆತುಜಿ ನೆಟ್ವರ್ಕ್ ಪೋಂಡೆ ಇಚ್ಚಿ ಉಂಡು ನೆಟ್ವರ್ಕ್ ಉಂಡಪ್ಪ ಮಸ್ತುಂಡು ರೈಲು ಬತ್ತುಂಡು ಅವಳು ರೈಲು ಉಂಡು ಬಂಡಾಯನ ಉಂಡು ಅವಳು ಉಂತುದುಂಡಲೆ ಸತ್ಯ ಉಂತುದುಂಡು ತುದ್ದುಂಡು ಗೊತ್ತುಂಡೆ ರೈಲು ಮಸ್ತುಂಡು ಮಸ್ತಿಜ್ಜಿ ಒಂಜಿ ರೈಲು ಪುಡು ಉದ್ದುಂಡು ಮೂಲೆ ಉಂತುದು ನೆಂಗಲ ಗೇಟದವಳು ಇನ್ನಿದಾದ ಸಂಡೇ ಸ್ಪೆಷಲು ಇನ್ನು ಎಂಕ್ಲೆಗ್ ಕೋರಿ ಒಕ್ಕ ಯು ನೈಸ್ ಸ್ಮೈಲ್ ಯು ಅಕ್ಕ ಥ್ಯಾಂಕ್ ಯು ಇದು ಇಜ್ಜಿಂದಿನ ಗೀತ ನೆಟ್ವರ್ಕ್ ಹತ್ತು ಯಾವ ಭಾಷೆ ನಿಮ್ಮದು? ನಮ್ಮದು ಕರ್ನಾಟಕ ಮಂಗಳೂರು ಭಾಷೆ. ಕುಡ್ಲ ಹೇಳ್ತಾರಲ್ಲ, ಕುಡ್ಲ ಮಂಗಳೂರು ಭಾಷೆ ಆಯಿತಾ. ಕರ್ನಾಳಿ ಸಜ್ಜ ಇಲ್ಲಿ ಮುಲು ಉಂಡತೆ, ಇಲ್ಲಿ ಉಂಟಲ್ಲ ಕರ್ನಾಳಿ ಸಜ್ಜ. ಗೀತಾ ಪಿನ್ನ ಹಿಡಿ ಕೊಟ್ಟಿದ್ದೇನಲ್ಲ, ಅದಕ್ಕೆ ಕನೆಕ್ಟ್ ಆಗಿ ಆಯಿತಾ. ನಮ್ಮ ಮನೆ ಎದುರುಗಡೆ ರೈಲ್ ನಿಂತಿದೆ, ಯಾರಾದರೂ ನೋಡಿದ್ದೀರಾ? ಅಲ್ಲಿ ಉಂಟು, ನೋಡ್ತೀರಾ ನಿಲ್ಲಿ. ಆಗಲ್ಲ
ಕಾಣ್ತದ ಬಲ ಇದು ರೈಲ್ ನೋಡಿರಿ ಅಲ್ಲಿ ನಿಂತದ್ದು ಕಾಣ್ತದಲ್ಲ, ಅದು ಉದ್ದ ರೈಲು. ಅಲ್ಲಿ ಯಾರ ಇರ್ಬೋದಾ ಅಂತ ಸಂತೆ. ರೈಲ್ ಕ್ಲಿಯರ್ ಅದೇ, ಅವೇ ರೈಲ್ ನೋಡಿದಿರಾ? ನಮ್ಮ ಕುಡ್ಲದಕ್ಕಲು. ಓ ಇರ್ಲ ಕುಡ್ಲದಾರಾ ತೋರಿಸಿ. ಮೂಜಿ ಸಬ್ಬ ಅಂಡಕ್ಕ ಮುಜಾಂಡ. ಹಾಂ ಖಂಡಿತ ಉಜ್ಜುದು ಒಬ್ಬ ಹೇಳ್ತಾನೆ, ನಮ್ಮ ಊರೇ ಸುರತ್ಕಲ್. ಸ್ವಲ್ಪ ಅಂಡಕ್ಕ. ಓ ಅಂದ. ಓಕೆ ಓಕೆ. ಹಾಂ ಖಂಡಿತ ಉಜ್ಜುಲು. ನಿಮ್ಮ ಊರು? ಓಕೆ ಓಕೆ. ಓ ಇದೇಗ ಅಲ್ಪರ್ದೇ ಮಿಡ್ತಾರೆ ಟ್ರೈನಿಗೆ ಐಕೆ ಉಂತುದೀನಿ. ಬರ್ಪುಜಿ ಪಂಡೆ ಅಕಲ್ಲ ಪಂಡೆ ಮಾ ಬರ್ಪುಜಿ ನಿಕ್ಕುಲ್ ಪೋಲೆ ಪಂಡೆ ಆಂಡಲ್ಲ ಉಂತುದೇನು ಬಲೆ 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 ಬರ್ಪುಜಿ ಬಪ್ಪುಜಿ ಮುಲ್ಪನೆ ಪೋಲೆ. ಟುಮಾರೋ ಸಂಕ್ರಾಂತಿ ಅಕ್ಕ. ಓಕೆ ಸಂಕ್ರಾಂತಿ ಹೌದು ನಾಳೆ ಸಂಕ್ರಾಂತಿ. ಎಂಕ್ ಉಜ್ಜಿಂಡು ರೈಲು ಮನಗು ಕನ್ನಡ ಬೋರ್ಡಿಗೆ. ಆ ಜನಕ್ಕೆ ತೋಜಿ ಮಾರೆ ಕನ್ನಡಕ ಪಾಡ್ನಲ್ಲ. ಹೌಸ್ ಉಡುಪಿ ಅಕ್ಕ. ಒಂದ ಉಡುಪಿಯಾ? ಓಕೆ. ಹೌದಾ ಉಡುಪಿಯಾ? ಸೂರತ್ ಕಾಲ ಫಿಶ್ ಸೂಪರ್. ಸೂರತ್ ಕಾಲ ಮೀನು ಪೂರ ಸೂಪರ್ ಉಂಡು ಬರಂದಿಲ್ಲ ಅಂದ. ಎಂಕುಲು ಜಾಸ್ತಿ ಮೀನೇ ತಿನ್ಪುನ್ನೆಡೆ. ಯಾರದು ತಾಯಿ ತಂದೆ ಈರ್ದಾದೆ ಜಾಬು ಇತ್ತ ಜಾಬ್ ಇಜ್ಜಿ ಅನಿಲ್ಲತ್ತೆ ಅಲ್ಲ ತೂ ಒಂದು ಇಜ್ಜಾರ ಲೈವ್ ಮಲ್ಪುನ ಏರಾದ್ ಎತ್ತೀರು ಒಂಜಿ ಲೈಕ್ ಎನ್ನ ಗೊತ್ತು ಜಿಗೀತದಾದ ಸಮಸ್ಯೆ ಇರ್ನ ಮ್ಯಾನೇಜರ್ ಅತೀರು ಅನ್ನಂದೆ ಆ ಮ್ಯಾನೇಜರ್ ಹೋಯ್ತಾ ಇಲ್ಲಿ ಕಟ್ಟವ್ ನಾನ ಹಾಂ ಇಂಚಿ ಮಾರ ರೈಲು ಉಂಟು ತಿನ್ನೇಟೆ ಯಾ ಬರ್ಪುಜಿ ಪೋ ಮಾರ ಯಾ ಬರ್ಪುಜಿ ಯಾ ಬಂಡ ಬರ್ಪುಜಿ ಬಕಲ ಉಂಟುದೇ ರೈಲ್ ದಕ್ಕುಲು ಈರ ಪಡ್ಡ ಇಲ್ಲರ ಇರಿಗ ಉಮಿಲ್ ತುಚ್ಚುಡು ಬೋಡ ಉಮಿಲ್ ನಿಕಲೆ ಗೊಂತೆ ಕೊನಪರ ಮುಳ್ಳುಂಡು ರಾಸಿ ಉಮಿಲ್ போன்றேன் என் பண்டிச்சேன் என் பர்புஜிந்து போயிரு பிதண்டு ಸಮಸ್ಯೆ ಕನ್ನದ ಯುವರ್ ಸ್ಮೈಲ್ ನೈಸ್ ಯುವಕ ಥ್ಯಾಂಕ್ ಯು ರೈಲು ಪಿದ್ದಾಡು ಇದು ಗೊತ್ತುಂಡ ಹೆಂಚ ಗೊತ್ತು ಉಳ್ಳರ ಮಿನಿ ರೈಲು ಟೈರ್ ಪಂಚರ್ ಆದಿಪ್ಪೋಡು ಅಂದ ಅಲ್ಲಿ ಪೋಡು ದಾದ ಎದುರು ರೈಡ್ ಬರ್ತದೆ ಮರ ಪಟ್ಟಿ ಬಂಜಿ ಎಪ್ಪುನು ಇಲ್ಲ ಜಾಲ್ಡ್ ಬರು ಹಾಂ ಕಾ ಆರ್ನ್ ಮಾಡಿನತೆ ಅಂದು ಪಿದಾಂಡು ಟ್ರೈನ್ ಇದಾಡು ಓ ಉಂಡು ಅವು ಬರ್ಸ ಬರ್ತಿಲ್ಲಕ್ಕನದೆ ಬರ್ಸದ ಲಕ್ಕನೆ ಓಕೆ ಏತು ಗೊತ್ತಾಂಡು ಚಕ್ರದ ಗಾಲಿ ಪೋದಿಪ್ಪು ಚಕ್ರದ ಬಸ್ಸ ಮಾರ್ರೆ ಅದರ ದಾದಿ
ఎంగలిలో తలుపుదాకలు ఉండదు పూర చేయి తిరుగుతుంది ఎన్మరంటికి చెప్పిరు మాత ఈ అంకుల్ మాత్రం ఈత్ గంట ఆపిడి నేను చెప్పున్నలాగైతే లేట్ ఆపింది మారే యాన్ యూట్యూబ్ తూదు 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 చెప్పుని బొక్క అంచ గీత నిద్ర వరపుండా జేదర గీత ಈರು ಲೈವ್ಡು ತದ ಅన్ని ನೆನಪು ಜೀರ ಇಜ್ಜಿ ನೆಟ ನೆನಪುನಕ್ಕು ಲೇಜರು ಯೂಟ್ಯೂಬ್ ಮಂದಿ ಬಕ ನಮ್ಮ ಒಂದಕ್ಕೆ ಮಾತ ರೆಡಿ ಇಪ್ಪೋಡು ಗೊತ್ತಾನೆ ಅಂಚನ ಮಾತ ಇಲ್ಲಡ ಮಾತ ಉಪ್ಪಿಗೆ ಇತ್ತದು ಒಯ್ಕಲ ಸಮಸ್ಯೆ ಇಜ್ಜಿ ಪಂದನ ಮಾತ್ರ ನಮ್ಮ ಲೈವ್ಗೂ ಇದು ಅದಿಪ್ಪೋಡು ಇಜ್ಜಿನ ಪೊಕ್ಕಡೆ ವೇಸ್ಟ್ ಮಂತದಲ್ಲ ನೆಪ್ಪೇರು ಬಂತು ಎನ್ನ ಮಾಮಿನ ಇಲ್ಲದಲ್ಲ ರೈಲು ಪೋಪುಂಡು ಮುಲ್ಕಿಡು ಓ ಮಾಮಿನ ಇಲ್ಲ ಮುಲ್ಕಿಯಾ ಒಂಚ ಇದಕ್ಕೆ ಬೇತೆ ಬೇಲೆ ಇಜ್ಜಿ ಪಂತು ಅಕ್ಕಲಿಗೆ ಬೇಲೆ ಇಜ್ಜ ಮಂಡೆ ಕೋಸ್ಟಲ್ ತುಳುನಾಡು ಹಾಯ್ ಕೋಸ್ಟಲ್ ತುಳುನಾಡು ಕೋಸ್ಟಲ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಕೋಸ್ಟಲ್ ಒಂದು ಲೈಕ್ ಮೈ ವರ್ಕ್ ನೈಟ್ ಅಕ್ಕ ನೈಟ್ ಡ್ಯೂಟಿಯಾ ಕರ್ನಾಲ್ಗು ಕನ್ನಡ ಮರಾಠಿ ಬಂಗಾಳಿ ಇಂಗ್ಲೀಷ್ ಎಲ್ಲಿ ಮಿಕ್ಸ್ ನಿಮ್ಮ ಭಾಷೆ ಬಟ್ ಮಿಕ್ಸ್ ಫ್ರೂಟ್ ಜ್ಯೂಸ್ ಥರ ನಿಮ್ಮ ಭಾಷೆ ಅಂದರೆ ನನಗೆ ಎಂತ ಗೊತ್ತುಂಟ ಕನ್ನಡ ಮಾತಾಡಿದ್ರೆ ಕನ್ನಡದವರು ಮಾತಾಡಬೇಕು ನಮ್ಮ ಭಾಷೆ ತುಳು ಮಾತಾಡ್ತಾರಲ್ಲ ಅವರ ಹತ್ರ ಮಾತಾಡಬೇಕು ಹಿಂದಿಯವರು ಬಂದರೆ ಹಿಂದಿಯವರು ಮಾತಾಡಬೇಕು ಮುಸ್ಲಿಮ್ ಅವರಾದ್ರು ಬಂದರೆ ಮುಸ್ಲಿಮ್ ಅವರು ಬರ್ತಾರೆ ಹಾಗೆಯೇ ಮಾತಾಡೋದು ಒಂದು ಮಾತಾಡೋದೆ ಎಂಗೆಲ್ಲ ಬೇಲೆ ಜೀರೆಗಳ ಬೇಲೆ ಸರಿಯಾಡು ಲೈವ್ ಉಡ್ನೆಲ್ಲೊಂದಿಲ್ಲ ಕೊರಿಯ ಲೈಕ್ ಸತ್ಯ ಪನೋಡ ಕೋಸ್ಟಲ್ ಲೈಕ್ ಕೊಡ್ತಿದ್ದೀರಿ ಎಂಕ್ ಲೈಕ್ ಅವ್ರನ್ನ ಗೊತ್ತಾಪು ಬೈಜಿ ಬಕ ಕೊಡ್ತಾರ ಅಂತ ಎಂಕ್ ಲೇಟ್ ಬರ್ತೀನಿ ಅಂದು ಗೊತ್ತಿಜ್ಜಿ ಮಾತ್ರ ಯಾನ್ ಉಲ್ಲೆಕ್ಕ ಪಲ್ಲೆ ಮನುಡ ಗೀತ ಉಲ್ಲಾಲ್ಗೆ ಮನು ಗೀತ ಉಲ್ಲಾಲ್ ರೈಲ್ ರಡ್ಡು ಬತ್ತು ನಂದು ಚಾವ್ ಚಾವ್ ಬಾತ್ ಇರ್ನ ಪೂರ ಮಿಕ್ಸಿಂದ ಚೌ ಚೌ ಬಾತ್ ಗೀತಾ ಆಯಿ ಸತ್ಯ ಕೊರಿಯ ಆವಿಯೇ ಓಕೆ ನಂಬ್ಯ ಇದೀಗ ಏರು ಇದೀಗ ಮಿಯ ಪದ ರಿಲೇಟಿವ್ ಇಲ್ಲೇರಾ ಮಿಯಾ ಪದ ಬಂಡ ಮನು ಹಾಯಿಗೆ ಮಿಯ ಪದ ಬಂಡ ಇದಕ್ಕೆ ಅರ್ಥ ಐಜಿ ಶರಣ್ ಕುಮಾರ್ ಅರ್ಥ ಐಜಿ ಇಂಕ್ ದಾದ ಗೀತಾ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಅಕ್ಕ ಥ್ಯಾಂಕ್ ಯು ಕರ್ನಲ್ ಗುಡ್ ನೈಟ್ ಟೇಕ್ ಕೇರ್ ದೇವರಿಲ್ಲ ತುಳುನಾಡು ಹೇಳಿ ಓಕೆ ದೇವರಿಲ್ಲ ತುಳುನಾಡು ಹೇಳಿ ಯಾಕೆ ದೇವರಿಲ್ಲ ತುಳುನಾಡು ಹೇಳಬೇಕು ದೇವರಿದ್ದಾರೆ ಎಲ್ಲ ಕಡೆ ಸಹ ಹೊಸಂಗಡಿ ಉಲೈ ಹೆಜ್ಜಿ ಹೊಸಂಗಡಿ ಒಲ್ಪಾಂಡು ಗರ್ನಲ್ ಪುಡಾಂಡು ಹೊಸಂಗಡಿ ಓಲಾಂಡು ಹೊಸಂಗಡಿ ಪುದರ್ಕೆ ಅಂದ ಮಾರೆ ಹಿಂಗೆ ಅಲ್ಲಲ್ಲಿ ಪೇರ್ಲೆಲ್ಲ ವಿಜ್ಜೀರು ಹೊಸಂಗಡಿ ಒಲ್ಪ ಪಲ್ಲೆಗೆ ಹೆಂಗ ಪೂರ ತೂದೆ ಗೊತ್ತಿಜ್ಜೆ ಮಾರೆ ಹೊಸಂಗಡಿ ಒಮ್ಮಿಲ್ ತೂಲೆ ಮಾರೆ ಕುಲ್ದೆ ಚುಚ್ಚಿದೆ ಹೆಂಗೆ ಹೊಸಂಗಡಿ ಒಲ್ಪ ಅಕ್ಕ ಯಾನ್ಲಕ್ಕೆ ಅಂತೆ ಆ ಓಲೊಂದು ಗೊತ್ತಿಜ್ಜಿ ಅಮ್ಮ ಮಾರ ಗೊತ್ತಿಜ್ಜದ ಓಲೊಂದು ಒಂಚೂರು ಮಿಲ್ ಮಾರ ಚುನ್ನದೆ ಚಿ ತಲಪಾಡಿ ಮಂಜೇಶ್ವರ ಎಂಗ್ಲಿಗಿಜ್ಜಿ ಹೊಸಂಗಡ್ಡಿ ಏರ್ಲ ಎಂಕಲ್ಲ ರಿಲೇಷನ್ ತಗೊಳ್ಳಿ ಏರ್ಲಿ ಇಜ್ಜೇರಿ
ఎయ్యాడిడుల్లేరు బజ్లికేరుడులేరు బజ్లికేరుడు రిలేషన్ ఉల్లేరు ఇంకల్లా ಹಾಯ್ ಪಂಡರತೆ ಮನು ಐಕ್ ಹಾಯ್ ಪನ್ನಿ ನೋನು ದೇವ್ರು ಇಲ್ಲ ಅಂತ ತುಳು ಭಾಷೆಯಲ್ಲಿ ಅಂತ ಭಾಷೆಯಲ್ಲಿ ಹೇಳಿ ಅಲ್ಲಿ ಅಂತ ಓಕೆ ಫ್ರೆಂಡ್ಸ್ ದೇವೇರು ಇಜ್ಜೇರು ದೇವರಿಲ್ಲ ಅನ್ನೋದಕ್ಕೆ ತುಳುವಿನಲ್ಲಿ ದೇವರಿಜ್ಜೇರು ಅಂತ ದೇವೇರು ಇಜ್ಜೇರು ಇಜ್ಜೇರು ಅಂದರೆ ಇಲ್ಲ ದೇವರು ಅಂದರೆ ದೇವರು ಕೇರಳ ನಯನ ಗುಲಾಲ್ ಕೇರಳ ನಯನ ಗುಲಾಲ್ ಬತ್ತೇರು ಒಂಜಿ ಲೈಕ್ ಕೊರ್ಲೆ ಮೂಡಬಿದ್ರೆ ಕೈತಲ್ ತೋಜು ದೇವರಾಜೇರು ದೇವಿರಿಜ್ಜೇರು ಎಂದು ಪಂಡ್ರ ಬನ್ನಿ ಯಾನು ಉಮ್ಮಿಲೆನ್ನು ಕಡಪುಡುದೆ ಅಡೆಗು ಅಂದಿ ಎಕಡ್ಜಿ ಅಲ್ಲಿ ಕುಡುಂಜುರ ಇಲ್ಲ ಒಂಜಿ ಅಂಚೆ ದಿಂಚಿ ಬತ್ತಿನ ಉಡುಪಿನ ದಿಂಚಿ ಬತ್ತಿ ಇತ್ತ ಕುಡ್ಲಾರ್ದ ಅಂಚಿ పోಂದುಂಡು ದೇವೇರು ಇಜ್ಜೇರಿಗೆ ದೇವೇರು ಉಳ್ಳೇರಪ್ಪ ದೇವರ ಅರೆಕ್ಕಲಿಗೆ ಇಜ್ಜೇರು ಯಾನು ಉಮಿಲಿ ಇರಿ ಉಮಿಲಿ ನನಗೆ ಕಡಪುಡ್ತೀನಿ ಎಂದು ಗೊತ್ತಾಂಡೆ ಹಿಂಗೆ ಒಂಜಿ ಬತ್ತಿನ ಮಾರೆ ಒಂಜಿ ರಾಸಿ ಕೈಕು ಪೂರ ಚುಚ್ಚಿಲ್ಲತ್ತೇನು ಉಮಿಲಿ ಚುಚ್ಚಿದ ಆಂಡು ದೇವೇರು ಇಜ್ಜೆ ಇಜ್ರೆ ಇರುತ್ತು ಓಕೆ ಸೂಪರ್ ಅಕ್ಕ ಟಾಟಾ ಟಾಟಾ ಕರ್ನಲ್ ಬಾಯ್ ಬಾಯ್ ಗುಡ್ ನೈಟ್ ടേക്ക് കെയർ ഞാൻ വ്ലോഗ് പണ്ട ತೂಪು ಜರಿ ನಿಕುಲ್ ಮಾತ ಎನ್ನ ಚಾನೆಲ್ ದಕ್ಕುಲು ಎನ್ನ ಲೈವ್ ಬರ್ಪುನ ಕುಲ್ ಮಾತ ಎನ್ನ ವ್ಲಾಗ್ ತೂಪು ಜರ ಎಲ್ಲ ಗುಡ್ ಊದು ಬತ್ತಿ ಪೊತ್ತಾಲೆ ಕಂದಿಜ್ಜಿ ಊದು ಬತ್ತಿ ಖಾಲಿ ಆತಂದು ಓಲ ರಡ್ಡ್ ರೈಲು ಒಟ್ಟೊಟ್ಟಿಗೆ ಬರ್ಪುಂಡು ಅಂದು ಒಂಜಿ ಅಂಚಿ ಪೋಂಡು ಒಂಜಿ ಇಂಚಿ ಪೋಂಡು ಮಿಲ್ಲು ರೈಲ್ ತಡಿಕೆ ಪಾಡ್ಲಿ ಅವೇನು ಪತ್ತೆ ನೀರು ಬರ್ಪಾರ ಮೇಲೆ ಪತ್ತು ಕೊರ್ಲಿ ಆ ಪಾಡುವೆ ಹೊಡಿತಿನ ತಿಕ್ಕನ ಪಾಡ್ಲಿ ಅವೇನು ಪಾಡುಡು ದಿಜ್ಜಿ ನಮ್ಮ ಕೈಟ್ ಅವೇನು ಹಾಕಿನಾಗನೆ ಸೈಪುಂಡು ಸಂತೆ ರಾಸಿ ಇಲ್ಲ ದಿಕ್ಕಲೆ ನೆಟ್ಟು ತೋಜುಡಾಪು ನೆಟ್ಟಿನಿ ಎನ್ನ ತರ ತಲ್ಪ ರಾವು ಒಂದುಂಡು ವಾರೆ ಕಡುಪುರು ನೀವು ಮಿಲ್ಲನ್ ಅಜಂತ ನೆತ್ತಿಗೆ ದಿಗೋಡು ಏತು ರಾಸಿಂಡು ಕೂತುಂಡೆ ನೆಟ್ಟೆ ಮೂಲೆ ರಾವೊಂದುಂಡ ತಿಚ್ಚು ಹಿರೇನು ತುಯ್ಯರ ಟೈಮ್ ಇಜ್ಜಿ ಬೊಕ್ಕ ಐನಿಯಪ್ಪ ತೂಪುನಿ ಓವೇನಾ ವಿಡಿಯೋ ಊಟ ಮಾಡಿಲ್ಲ ಅವರು ಅಡಿಗೆ ಮಾಡಿಲ್ಲ ಟ್ರಾನ್ಸ್ಲೇಷನ್ ತುಳುನಾಡು ಭಾಷೆ ಲ್ಯಾಂಗ್ವೇಜ್ ಊಟ ಮಾಡಿಲ್ಲ ಅಡಿಗೆ ಮಾಡಿಲ್ಲ ಒನಸು ಮಲ್ತಿದ್ದಿಜ್ಜಿ ಅಡಿಗೆಲ್ಲ ಮಲ್ತಿಜ್ಜಿ ಒನಸು ಮಲ್ತಿಜ್ಜಿ ಅಡಿಗೆಲ್ಲ ಮಲ್ತಿದ್ದಿಜ್ಜಿ ಒನಸ್ಲ ಮಂದಿಜ್ಜಿ ಅಡಿಗೆಲ್ಲ ಮಲ್ತಿಜ್ಜಿ ಬಲ್ಲೆ ಪಾಡ್ದು ಪತ್ತೆರ ಪೂಜ ಬಲ್ಲೆ ಪಾಡ್ದು ಪತ್ತೆರ ಪುಂಡ ತುಕ ಎಂದು ಪೂರ ಮರ್ದು ಪಾಡ್ದು ಕೇರ್ಪೆ ಎಡ್ಡೆಂಡು ಪೂರ ಮರ್ದು ಪಾಡ್ದು ಕೇರ್ಪೆ ರಾಸಿಲ್ಲ ಈ ಚಿಟ್ಟೆ ಕೊಂಜಿಂದು ಮೀಲು ಬಂಡತ್ತ ಒಬ್ಬ ಈರುಳ್ಳಿ ಮತ್ತು ಹೈಡು ತಿನ್ನಕ್ಕೆ ಬತ್ತೊಂಜಿ ಪೂರ ಬತ್ತವ್ರ ಲೈಕ್ ಕೊರ್ಲೆ ತುಕ ಸಲ ಮಾಡುತ್ತಿಲ್ಲ ಒಂದ್ಸಲ ಮಾಡುತ್ತಿಲ್ಲ ಒಂದ್ಸಲ ಜಾಗ್ರತೆ ಇತ್ತೆ ಸಿಂಗಲಿ ಪುರ ಮಾರಿ ಓ ಸಿಗ್ಗೆಲ್ಲ దాదని మారి దాద బైదిన ఉమ్మిలి పండ ఉమ్మిలే బొక్క ఐటవు ఉండు దాలెజ్జి వన్స్ మోర్ ప్లీజ్
ಒನಸು ಮಂತದಿಜ್ಜಿ ಅಡಿಗೆ ಮಂತದಿಜ್ಜಿ ಅಡಿಗೆಲ್ಲ ಮಂತದಿಜ್ಜಿ ಒನಸಲ ಮಂತದಿಜ್ಜಿ ಓಕೆನಾ. ಓಕೆ ಗುಡ್ ನೈಟ್ ಅಂತ ಕೋಸ್ಟಲ್. ಓಕೆ ಬಾಯ್ ಗುಡ್ ನೈಟ್. ಊಟ ಆಯ್ತಕ್ಕ? ಊಟ ಆಗಲಿಲ್ಲ ಆಯ್ತಾ? ಎಂತ ಸೊಳ್ಳೆ ಮಾರಾಯರ, ಊಟ ಆಗಲಿಲ್ಲ, ಇನ್ನು ಆಗಬೇಕಷ್ಟೇ. ಲೈಕ್ ಕೊಡಿ ಆಯಿತಾ ರತ್ನಾಕರ್, ಒಂದು ಲೈಕ್ ಕೊಡಿ. ಸ್ಕ್ರೀನಿಗೆ ಡಬಲ್ ಟ್ಯಾಪ್ ಮಾಡಿ. ಓ ಗೀತಾ, ಗೀತಾ చెప్పునా? ಓ ಗೀತಾ, ಓ ಗೀತಾ, ಓ ಗೀತಾ. ಒಳ್ಳೆ ಅಕ್ಕ. ಜಾಗ್ರತೆ ಪೂರ ಒಮ್ಮೆಲೆ ಸೇರೋದು ಇರೋದು ತುಂಬ ಜಾಗ್ರತೆ. ಅಂಚದಾಲ ಕೊನ ಬುಜ್ಜಿ. ಓಕೆ ಬಾಯ್ ಗುಡ್ ನೈಟ್ ಜೆಪ್ರೆಸ್ ಸ್ವೀಟ್ ಡ್ರೀಮ್ಸ್. ಓಕೆ ಓಕೆ ಬಾಯ್. ಆಯ್ತಕ್ಕ. ಓಕೆ ಆಯಿತು. ಓಕೆ ಟೈಮ್ ಆಯಿತು, ಮಲಗಿ ನೀವು. ಟೆನ್ಸಸ್ ತುಳು ಭಾಷೆಯಲ್ಲಿ ಆವು ಟೈಮ್ ಆಂಡ್ ಜೆಪ್ಪುಲೆ. ಆವು ಟೈಮ್ ಆಂಡ್ ಜೆಪ್ಪುಲೇರು. ಅರ್ಥ ಆಯ್ತಾ? ಆವು ಟೈಮ್ ಆಂಡ್ ಜೆಪ್ಪುಲೇರು. ಐಕೊಂಜಿ ಬ್ಯಾಟ ತಿಕ್ಕುಡು ಉಮಿಲ್ದದೆ ಒಂದಿ ಇರು ಪನ್ನೆಡ್ಡ ಮಾರ್ರೆ ಚುಚ್ಚುಡು ರಾಸಿಲ್ಲ. ಓಕೆ ಇನ್ ಟೈಮ್ ಆಂಡ್ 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 ಬಾಯ್ ಬಾಯ್. ಗಂಟೆ ತಂದುಲೆ ತರಗುತ್ತು ನನ್ನ ಜಾಸ್ತಿ ಹೋಗಂಟೆ 10 ಕೈ ಬಾಯ್. ಹಾಂ ಓಕೆ ಟೈಮ್ ಆಂಡು ಜಪ್ಪಲೆ. ಓಕೆ ಸರಿನಾ? ಹಾಂ ಎಸ್ ಸರಿ ಅನ್ ಎಡ್ಡ ಉಂಡವು ಕನವಡು ಕನವಡು ತೂಕ ಕನಕ ಬ್ಯಾಟಿಂಗ್ ಚೆಂಚಮಂತ ಪಟ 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 ಅಡ್ಡ ಪೂರ ಹೋಗ್ಬುಂಡು. ಹಾಯ್ ಓಕೆ ಅಂಚನ ಬಾಯ್ ಗುಡ್ ನೈಟ್. ಗೀತಾ ಬಾಯ್ ಗುಡ್ ನೈಟ್. ಮನೋಗ ಬಾಯ್ ಅವೇ ಗುಡ್ ನೈಟ್. ಗಂಟೆ 10 ಗೊತ್ತಿಜ್ಜಿ. ಬಾಯ್ ಬಾಯ್ ಗುಡ್ ನೈಟ್. ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್. ಮಾತೇರಿಗ್ಲಾ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್. ಅವನು ಎಲ್ಲ ಬರ್ತಾನೆ ಓಕೆನಾ? ಪೂರ 0 0 0. ಓಕೆ ಎಲ್ಲ ಪಾತೆರಿಗ. ಓಕೆ ಬಾಯ್ ಬಾಯ್ ಎಲ್ಲ ಪಾತೆರಿಗ. ಓಕೆ ಓಕೆ ಗುಡ್ ನೈಟ್ ಮಾತೆರಿಗ್ಲ. 1 ಲೋಟ ನೀರು ಕೊಡಿ. ಟ್ರಾನ್ಸ್ಲೇಷನ್ ಒಂಜಿ ಲೋಟ ನೀರು ಕೊರ್ಲೆ ಕೊಡಿ ಅಂದರೆ ಕೊರ್ಲೆ. ಒಂದು ಹೇಳೋದಕ್ಕೆ ಒಂಜಿ ಲೋಟೆ ಅಂದರೆ ಲೋಟೆ ನೀರು ಕೊಡಿ. ಒಂಜಿ ಲೋಟ ನೀರು ಕೊರ್ಲೆ. ಒಂಜಿ ಲೋಟೆ ನೀರು ಕೊರ್ಲೆ. ಗುಡ್ ನೈಟ್ ಮಾತೇರಿಗ್ಲಾ. ಚಂದ್ರಕಾಂತ್ ನೀವೊಂದು ಲೈಕ್ ಕೊಟ್ಟಿಲ್ಲಲ್ಲ? ಚಂದ್ರಶೇಖರ್ ಲೈಕ್ ಕೊಡಿಲ್ಲ ಚಿಕ್ಕಲರ ಅಪ್ಪುಜಿ. ಓಕೆ ಓಕೆ ಟೀಚರ್ ಗುಡ್ ನೈಟ್ ಮಾತೇರಿಗ್ಲಾ. ಗೀತಾ ಓಕೆ ಗುಡ್ ನೈಟ್ ಬಾಯ್. ಟೇಕ್ ಕೇರ್ ಎಲ್ಲ ತೂಕ. ಓಕೆ ಬಾಯ್. ಹಾಂ ಒಂಜಿ ಲೋಟ ನೀರು ಕೊರ್ಲೆ. ಆಯ್
ಲೈಕ್ ಕೊಟ್ಟೆ, ತುಂಬ ತುಂಬ ಧನ್ಯವಾದ ನಿಮಗೆ. 40 ಆಯ್ತು, ಇದಕ್ಕೆ 40 ತನಕ ಲೈಕ್ ಮಾಡ್ಬೇಕಂತೇಳಿ ಕಾದು ಕೂತ್ಕೊಳ್ಳೋದು ಆಯ್ತು. ಲಾಸ್ಟ್ ನಿಮ್ಮದೊಂದು ಲೈಕ್ ಬಿತ್ತಲ್ಲ, 1,00,000 ಓಟಿಗೆ ಒಂದು ಆದರೆ ವಿನ್ ಆಗ್ತಾರಲ್ಲ, ಆ ಥರ ಆಯಿತು. ನೀವು ನನಗೆ ಲಾಸ್ಟ್ಗೊಂದು ಕೊಟ್ರಲ್ಲ, ಹಾಗೆ ಎಷ್ಟು ಉಮಿಲ ಇಲ್ಲಿ. ಓಕೆ ಬಾಯ್ ಬಾಯ್. ಓಕೆ ಬಾಯ್. ಥ್ಯಾಂಕ್ ಯು ಟೀಚರ್, ಗುಡ್ ನೈಟ್. ಓಕೆ ಗುಡ್ ನೈಟ್ ಟೀಚರ್. ಆಯ್ತು, ನಾಳೆಯಿಂದ ಕ್ಲಾಸ್ ಮಾಡ್ತೇನೆ ಆಯಿತಾ. ನೀವು ಲೈವಲ್ಲಿ ಬಂದು ಎಂತ ಬೇಕಾದರೆ ಕೇಳಿ, ಆನ್ಸರ್ ಮಾಡ್ತೀನಿ. ಆದರೂ ಒಂದು ಬ್ಯಾಡ್ ಕಮೆಂಟ್ಗೆ ನಾನು ಆನ್ಸರ್ ಮಾಡೋದಿಲ್ಲ ಆಯಿತಾ. ಒಳ್ಳೊಳ್ಳೆ ಮಾತಾಡಿದ್ರೆ ನಾನು ಆನ್ಸರ್ ಮಾಡ್ತೇನೆ. ಥ್ಯಾಂಕ್ ಯು ಟೀಚರ್. ನಾಳೆ ಪುಸ್ತಕ ತಗೊಂಡು ಬಂದು ಬರೆದೆಲ್ಲ ನಾನು ಕೊಟ್ಟದ್ದನ್ನೆಲ್ಲ ನಾಳೆ ನನಗೆ ಹೇಳಬೇಕಾಯ್ತಾ, ಕಲಿತು 2 ದಿವಸ ಬಿಟ್ಟು ಎಕ್ಸಾಮ್ ಮಾಡ್ತೇನೆ ಆಯಿತಾ. ಒಮ್ಮಿಲ್ಲ ರೈಲು ಬರ್ತೀನಿ, ನಾನು ಬರ್ತೀನಿ ಸಂತೆಯವು. ನೋ ಟೀಚರ್. ನಾನು ಇವತ್ತು ಹೇಳಿಕೊಟ್ಟದೆಲ್ಲ ನನಗೆ ನಾಳೆ ಡೈರೆಕ್ಟ್ ಎಲ್ಲ ಹೇಳಬೇಕಾಯ್ತಾ. ಹೇಳಿದೆ ಎಂತೆಲ್ಲ ಹೇಳಿದ್ದೇನೆ, ಹೋಮ್ವರ್ಕ್ ಎಲ್ಲ ಉಂಟಲ್ಲ, ಎಲ್ಲ ಮಾಡಿ ನಾಳೆ ನನಗೆ ತಂದು ತೋರಿಸ್ಬೇಕು ಎಂತೆಲ್ಲ ಮಾಡಿದ್ದೀರಿ ಅಂತ ಆಯಿತಾ. ಮತ್ತು 1-10 ಸರ್ತಿ ಬರೀರಿ ಆಯಿತಾ, ಹೋಮ್ವರ್ಕ್ ಆಗಿ ಚೆಂದ ಮಾಡಿ ಕಲೀರಿ ಆಯಿತಾ. ಎಕ್ಸಾಮ್ ಉಂಟು ಮಕ್ಕಳೇ, 100% ಪಾಸ್. ಓಕೆ ಟೀಚರ್, ಓಕೆ. ಅದಕ್ಕೆ ಹೇಳುದು ಪಾಸ್ ಆಗಬೇಕು ನೀವು. ನಿರಂಜನ್ ಪೂಜಾರಿ ಟೀಚರಿಯೇ ಅಂದು, ನಾನು ಟೀಚರಾ ಗೊತ್ತಿಲ್ಲವಾ ನಿನಗೆ? ಓ ನಿರಂಜನ್ ಪೂಜಾರಿ, ಗುರು ಕಾಣಿಕಿಲ್ವಾ? ಈಗಲ್ಲ ನೀವು ಗುರು ಕಾಣಿಕೆ ಲಾಸ್ಟ್ಗೆ ಕೊಡಿರಿ ಆಯಿತಾ ಎಲ್ಲ ಎಕ್ಸಾಮಲ್ಲಿ. ಇವಾಗ ಎಂಥದ್ದು ಎಕ್ಸ್ಪ್ರೆಸ್ ರೈಲ್ ಬಂತು ಈಗ, ಎಕ್ಸ್ಪ್ರೆಸ್ ರೈಲ್ ಗುರು ಕಾಣಿಕೆ ಮತ್ತೆ ಕೊಡುವವರು 1-10 ಸರಿ ಬರಿಬೇಕಾ ಅಂದರೆ. ಈಗ ಅವರು ನೀರು ಬೇಕಾ, ನೀರು ಬೋಡ ಅಂತ ಕೇಳಿದ್ರೆ ಅದನ್ನೊಂದು 10 ಸರ್ತಿ ಬರಿಬೇಕು. ಅವರಿಗೆ ತಲೆಗೆ ಹೋಗುದಿಲ್ಲ ಅಲ್ಲ, ಅದಕ್ಕೆ ತಲೆಗೆ ಹೋಗಿ. ನಿರಂಜನ್ ಲೈಕ್ ಕೊರಿಯರಾ? ನೀರಜ್ ಪೂಜಾರಿ, ತುಳುನಾಡು ಭಾಷೆ ಟೀಚರ್. ಹೌದು. ಗೀತ ಉಲ್ಲಲ್ಲ ನಾನಲ್ಲ ಪಾಪ ಲಾಸ್ಟ್ ಊಟಲ್ಲ ಒಂದು. ಓಕೆ, ಯಾನ ರಿಮೋ ಅನ್ಪೆ ಗೀತ ಅಂದೇನಾ ಎಲ್ಲ ಪಾಡ್ಗ. ಓಕೆ ಹಾಯ್. ಯಾನ್ ಪೋಪುನ ಮಾರೆಯ ನಿಖಲ್ ಬತ್ತಿನ ಲೈಕೆ ಕೊರ್ಪುಜೇರಿ ಖಾಲಿ ಹಾಯ್ ಕೊಯ್ ಪನ್ಪೇರು ಮಾರೆ. 2 ಜನ ಬತ್ತಿರು ಗೊತ್ತಿರು, ನಿರಂಜನ 42 ಆಯ್ತು ಅಕುಲ್ ಕೊರ್ಪುನೇ ಇಚ್ಚಿ ಲೈಕ್. ಓಕೆ ಬಾಯ್ ಬಾಯ್. ಗುಡ್ ನೈಟ್ ಮನು, ಗುಡ್ ನೈಟ್ ಗೀತಾ. ಚಂದ್ರಶೇಖರ್ ಟೀಚರ್, ನಿಮ್ಮ ನೇಮು ನಮ್ಮ ನೇಮು ಭಾರತಿ ಅಂತ, ಮತ್ತು ಚಾನಲ್ ನೇಮು ಕುಡ್ಲಬಿರುವ ಆಯಿತಾ. ಬಾಯ್ ಎಲ್ರಿಗೂ, ಗುಡ್ ನೈಟ್. ನಾನು ಮಲಗುದ, ತಲೆನೋವು ಆಗ್ತಾ ಉಂಟು ಟೀಚರಿಗೆ ತಲೆನೋವು ಉಂಟು. ನಾಳೆ ಬರುವ, ನಾಳೆ ಮಾತಾಡುವ ಆಯಿತಾ. ಗೀತಾ ಗುಡ್ ನೈಟು, ಗೀತಾ ಗುಡ್ ನೈಟು, ಮನು ಗುಡ್ ನೈಟು, ಚಂದ್ರಶೇಖರ ಗುಡ್ ನೈಟು, ಚಂದ್ರಾಸ ಗುಡ್ ನೈಟು, ಮಾತೇರಿಲ್ಲ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್. ಬಾಯ್, ಟೇಕ್ ಕೇರ್. ನಾನು ನಿಮ್ಮ ಸ್ಟೂಡೆಂಟ್, ಅದೇ ಹೇಳಿದಲ್ಲ ನೀವು ನನ್ನ ಸ್ಟೂಡೆಂಟ್ ಅಂತ. ನಾಳೆ ಬರುವಾಗ ಚೆಂದ ಮಾಡಿ ಓದಿ ಬನ್ನಿ ಆಯಿತಾ. ನಾಳೆ ನಿಮ್ಮ ಹತ್ರ ನಾನೆಲ್ಲ ಕ್ವಶನ್ ಕೇಳ್ತೇನೆ, ಆನ್ಸರ್ ಕೊಡಬೇಕು ನೀವು. ಎಂತೆಲ್ಲ ಹೇಳಿದರೆ ನಾಳೆ ನಿಮ್ಮ ಹತ್ರ ಕೇಳ್ತೇನೆ, ನನಗೆ ಹೇಳಿ ನೀವು ಎಂತೆಲ್ಲ ಅಂತ. ಬೇರೆ ಎಷ್ಟೋ ಸಹ ಕೇಳ್ತೇನೆ, ನೆನಪು ಮಾಡಿ ಹೇಳಬೇಕು ನನಗೆ ಆಯಿತಾ. ಮತ್ತೆ ಎಂತೆಲ್ಲ ಆಗ್ತದೆ ಅಂತ ನೋಡ್ತೇನೆ. ಓಕೆ ಬಾಯ್ ಬಾಯ್, ಗುಡ್ ನೈಟ್, ಟೇಕ್ ಕೇರ್.